ಅದೇ ರೀತಿ ಕುಡರ್ತಿ ಕಲಾವಿದೆ ಉಷಾ ಲಕ್ಷ್ಮಣ್ ಬೆಳ್ಳಿಪಾಡಿ ಇಂಕ್ಲಿನ ತಂಡದ ಗಾಯಕಿ, ಅದೇ ರೀತಿ ಕುಶಾಲಪ್ಪ ಗೌಡ ಉಪ್ಪಿನಂಗಡಿ ಮೇರ್ಲ ಇಂಕ್ಲಿನ ತಂಡದ ಕಲಾವಿದೆ ಯಾನ್ ನಿಕ್ಲಿನ ಮೊಕ್ಕೆದ ರಂಗಯ್ಯ ಬಲ್ಲಾಳ್ ಕೆದಂಬಾಡಿ ಬೀಡು ಇಂಗ್ಲ ಈ ಸಂಯೋಜನೆದ ಸುಸ್ವರ ಮೆಲೋಡಿಸ್ ಉಪ್ಪಿನಂಗಡಿ ತಂಡದ ಈ ಒಂದು ಭಕ್ತಿ ಭಾವ ಸಂಗಮ ಕಾರ್ಯಕ್ರಮನು ಪ್ರಾರಂಭ ಮಲ್ಪೆರ ನಿಕ್ಲಿಡ ಅನುಕೇನೊಂದು ಒವೇ ರೀತಿಯ ಒಂಜಿ ಕಾರ್ಯಕ್ರಮ ಅವಡೊಂದಂಡ ವಿಘ್ನ ನಿವಾರಕ ಶ್ರೀ ಮಹಾಗಣಪತಿನ ಅನುಗ್ರಹ ಬೋರ್ಡುಗೆ ಈ ಕ್ಷೇತ್ರಡು ನಿಲಯನಂಚಿನ ಶ್ರೀ ನಾಗದೇವಿಯರ್ನ ಸಹೋದರಿ ಶ್ರೀ ಮಹಾಗಣಪತಿನ ಅನುಗ್ರಹನು ಬೇಡೊಂದು ಈ ಪೊರ್ಲುದ ಲೇಸಡು ಶ್ರೀ ಮಹಾಗಣಪತಿನ ಪದದೊಟ್ಟಿಗೆ ಈ ಕಾರ್ಯಕ್ರಮದ ಈ ಲೇಸನ್ ಉದೀಪನ ಮಲ್ತೊಂದುಲ್ಲ ಸುಸ್ವರ ಮೆಲೋಡಿಸ್ ಉಪ್ಪಿನಂಗಡಿ ತಂಡದ ನಿಖಿಲ ಮೋಕ್ಯದ ಆಶೀರ್ವಾದ ಚಪ್ಪಾಳೆದ ಆಶೀರ್ವಾದದ ಮೂಲಕ सुराग्रगण्य कुजनारण्यज्वलत्पावक प्रब्रूयात् तव विक्रमं भुवि कविः को वा अमरो वा दिवि
सुदृप्तं भवान् विप्रोघप्रिय सुप्रभाव समरे क्रीडन् अजेषीत् द्विषम् सुपराय शुभकाय सुपराय शुभकाय सुपराय
ನಮ್ಮ ಮಾತೆರ್ಲೈನಿ ಕೊಡ್ದುಲ್ಲ ಇನಿತ ಲೇಸದ ಪುರ್ಲುದ ಕಾರ್ಯಕ್ರಮ ಇನಿ ರಡ್ಡನೇ ದಿನದ ಕಾರ್ಯಕ್ರಮ ಮುಂಜಿನ ದಿನದ ಕಾರ್ಯಕ್ರಮ ಪುರ್ಲುಡೆ ನಡತೊಂದುಂಡು ಇದು ಪೊರ್ತು ಮಣಿಕರ ಶಾಲೆದ ಜೋಕಲ್ನ ವೈವಿಧ್ಯಮಯ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ತೂತ ನನ್ನ ದಮ್ಮು ಗೊಂಜಾತ್ ಪೊರ್ತು ಒಂಜಿ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಆಪುನಾಡೆ ಮುಟ್ಟ ಈ ಸುಸ್ವರ ಮೆಲೋಡಿಸದ ಭಕ್ತಿ ಭಾವ ಸಂಗಮ ಕಾರ್ಯಕ್ರಮ ಮೂಡ್ದು ಬರೆಯರಂಡು ಐದು ಬುಕ್ಕ ಸಭಾ ಕಾರ್ಯಕ್ರಮ ಆಯಿ ಕೂಡಲೇ ಈ ಒಂಜಿ ಕಾರ್ಯಕ್ರಮ ನಾಟಕ ಆಪುನಾಡೇಟ ಮುಂದುವರಿಯರಂಡು ದಯದೀದು ದೂರ ದೂರ ಇತ್ತರಂಚಿನ ಕಲಾಭಿಮಾನಿ ಭಕ್ತಾಭಿಮಾನಿ ಬಂಧುಲು ಈ ಕ್ಷೇತ್ರದ ಕಾರ್ಯೋಡು ಪಾಲು ಪಡೆದು ಶ್ರೀ ದೇವೇರ ಕೃಪೆಗೆ ಅನುಗ್ರಹಗೂ ಪಾತ್ರವಾಡೊಂದು ವಿನಂತಿ ಮಲ್ತೊಂದೊಟ್ಟಿಗೆ ಎಂಕ್ಲಿನ ಪೊರ್ಲುದ ಕಾರ್ಯಕ್ರಮನು ಶ್ರೀ ಮಹಾಗಣಪತಿನ ಸುಗುಪುದೊಟ್ಟಿಗೆ ಪ್ರಾರಂಭ ಮಲ್ತೊಂದುಲ್ಲ ನಿಖಿಲ್ನ ಪ್ರೀತಿದ ಪ್ರೋತ್ಸಾಹದ ಚಪ್ಪಾಳೆದ ಆಶೀರ್ವಾದ ಹಲೋ ಚೆಕ್ ಹರಿ ಓಂ रत्नगर्भगणपतिं समाश्रयामि सततं पुत्नवचनगीयमान निजचरित्रवैभवम् तुमुलयेश शेखरं प्रणवमयस्वरूपिणम् शिवसुतं मे भवदमखिल भुवनमङ्गलप्रदम् ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪ ಲಂಬೋದರನೆ ವಿದ್ಯೆಗೆ ಅಧಿಪತಿ ನೀನೆ ಹೇ ಗಜಮುಖನೆ ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪ ಲಂಬೋದರನೆ ವಿದ್ಯೆಗೆ ಅಧಿಪತಿ ನೀನೆ ಹೇ ಗಜಮುಖನೆ ತುಂಬುರು ನಾರದ ವಂದಿತ ವಿಘ್ನನಾಶನೆ ತುಂಬುರು ನಾರದ ವಂದಿತ ವಿಘ್ನನಾಶನೆ ಹೇರಂಬ ಗಣಪತಿಯೇ ನಿನಗೆ ವಂದನೆ ಹೇರಂಬ ಗಣಪತಿಯೇ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ
सूक्ष्मनेत्र एकदन्त शूर्पकर्णने डमरुगहस्तस्सु पुत्र मुक्तिदातने सूक्ष्मनेत्र एकदन्त शूर्पकर्णने डमरुगहस्तस्सु पुत्र मुक्तिदातने कश्यपादि मौनिहृदय कमलवासने कश्यपादि मौनिहृदय कमलवासने आनंद गणपतिये निनगे ವಂದನೆ ಆನಂದ ಗಣಪತಿಯೇ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ ಸೊಲ್ಮೆಲು ಕಲಾಭಿಮಾನಿ ಬಂಧುಲೆ ನಿಕ್ಲ ಮೋಕದ ಪ್ರಸಾದ ಚಪ್ಪಾಳೆ ಎಂಕ್ಲೆಗೆ ಆಶೀರ್ವಾದದ ರೂಪಡಿ ಇಪ್ಪಡು ಪನ್ಪುರಂಚನ ಅಂಗಲಾಪದೊಟ್ಟಿಗೆ ಈ ಪೊರ್ಲುದ ಲೇಸನು ಇನ್ನಿತ ಮೂಜನೇ ದಿನತ ಬಯ್ಯದ ಪೊರ್ತುದ ಈ ಪೊರ್ಲ ಕಂಡದ ಪೊರ್ತುಡು ನಿಕ್ಲಿನ ಮಾತೆಲ್ಲ ಈ ಕಾರ್ಯಕ್ರಮಗೂ ಉಡಲೋರ್ಮೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಸ್ವಾಗತ ಮಲ್ತೊಂದು ನನ್ನ ದುಂಬುದ ಒಂಜಿ ಸುಮಧುರ ಗೀತೆ ಪುತ್ತೂರು ತಾಲೂಕುದ ಹಿರಿಯ ಕಲಾವಿದೆ ಪುನೀತ್ ಆರ್ಕೆಸ್ಟ್ರಾ ನೆತ್ತ ಹಿರಿಯ ಕಲಾವಿದೆ ಆರ್ಯಭಟ ಪ್ರಶಸ್ತಿ ವಿಜೇತ ಕಲಾವಿದೆ ಎಂಕ್ಲನ ಈ ತಂಡದ ಬೆನ್ನೆಲುಬಾದ ಈತನಂಚಿನ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ಕಲಾವಿದೆ ಚಂದ್ರಶೇಖರ್ ಹೆಗಡೆ ಪುತ್ತೂರು ಮೇರ್ನ ಒಂಜಿ ಸುಮಧುರ ಧ್ವನಿಟು ಶ್ರೀ ದೇವರನ ಸುಗಿಪು ಬಂಧುಳೆ ಈ ಒಂಜಿ ತಿಂಗಳು ತುಳುನಾಡೋರ್ಮೆ ಬ್ರಹ್ಮ ಕಲಶೋತ್ಸವ ಉಚ್ಚಯದ ಪೊರ್ಲು ಓಲು ಪೂಂಡಲ ನಮ್ಮ ಪೇಪರ್ಡ್ ಮೀಡಿಯಾಡು ತೂವೊಂದುಲ್ಲ ಶ್ರೀದೇವರನ ಬ್ರಹ್ಮ ಕಲಶೋತ್ಸವ ಕಾರ್ಯಕ್ರಮ ದಾಯಪಂಡ ಈ ಒಂಜಿ ತುಳುನಾಡು ಇನಿ ಹಿಂದೂ ಸಾಮ್ರಾಜ್ಯದ ಉನ್ನತಿಗೆ ಕಾರಣ ಆದುಂಡು ಪನ್ಪುಣೆಕ್ ಶ್ರೀ ದೇವರನ ಸಾನ್ನಿಧ್ಯ ವೃದ್ಧಿದ ಬ್ರಹ್ಮ ಕಲಶೋತ್ಸವ ಉಚ್ಚಯಗಳು ನಡತೊಂದುಂಡು ಈ ನಮ್ಮ ಜೀವನಡು ಈ ಕ್ಷೇತ್ರದ ಬ್ರಹ್ಮ ಕಲಶವನ್ನು ತೂಪುನಂಚಿನ ಒಂಜಿ ಪುಣ್ಯದ ಭಾಗ್ಯ ನಂಗೆ ಒದಗದಿಂದಾಂಡ ನಮ್ಮನ ಜೀವನ ಸಾರ್ಥಕ ಆನಂದ ಲೆಕ್ಕ ಅಂಚಿತ್ತಿನ ಈ ಪುಣ್ಯದ ಕಾರಣಿಕದ ಕ್ಷೇತ್ರ ಶ್ರೀ ನಳಿಲದ ಸುಬ್ರಹ್ಮಣ್ಯನ ಸನ್ನಿಧಿಡು ನಾವು ಮಾತೆಲ್ಲ ಸೇರ್ದ ನಿಕ್ಲಿಗೆ ಶ್ರೀ ದೇವರ ಅನುಗ್ರಹ ಸದಾ ಇಪ್ಪಡು ಪನ್ಪುಲಂಚಿನ ಹಾರೈಕೆದೊಟ್ಟಿಗೆ ನನ್ನ ದುಂಬುಗು ಚಂದ್ರಶೇಖರ್ ಹೆಗಡೆ ಪುತ್ತೂರು. ಹಲೋ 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 ನಂದಿನಿ ಕಟಿಯಲ್ಲಿ ಕುಳಿತಿಹ ಚೆಲುವೆ ಮುಡಿಯೇ ಹೂಮಾಲೆ ಆಯೇ ಮುಡಿಯೇ ಹೂಮಾಲೆ ನಂದಿನಿ ಕಟಿಯಲ್ಲಿ ಕುಳಿತಿಹ ಚೆಲುವೆ ಮುಡಿಯೇ ಹೂಮಾಲೆ ಆಯೇ ಮುಡಿಯೇ ಹೂಮಾಲೆ ಮುಡಿಯೇ ಹೂಮಾಲೆ
ಮನೋಹರಿ ಚಂದಿರ ಮುಡಿಯ ಬ್ರಹ್ಮ ಕುಂತಲೆ ಚಂದಿರ ಮುಡಿಯ ಬ್ರಹ್ಮ ಕುಂತಲೆ ಮಲ್ಲಿಗೆ ಸಂಪಿಗೆ ಜಾಜಿ ಸೇವಂತಿಗೆ ಪಾದಡಿ ತಾವರೆ ಸುರಗಿ ಕೇದಗೆ ಮಲ್ಲಿಗೆ ಸಂಪಿಗೆ ಜಾಜಿ ಸೇವಂತಿಗೆ ಪಾದಡಿ ತಾವರೆ ಸುರಗಿ ಕೇದಗೆ ಮುಡಿಯೇ ಹೂಮಾಲೆ ತಾಯೇ ಮುಡಿಯೇ ಹೂಮಾಲೆ ನಂದಿನಿ ಕಟಿಯಲ್ಲಿ ಕುಳಿತಿಯ ಚೆಲುವೆ ಮುಡಿಯೇ ಹೂಮಾಲೆ ತಾಯೇ ಮುಡಿಯೇ ಹೂಮಾಲೆ ಮುಡಿಯೇ ಹೂಮಾಲೆ ಶಂಖಚಕ್ರಧರೆ ಪಂಕಜಲೋಚನೆ ಶಂಖಚಕ್ರಧರೆ ಪಂಕಜಲೋಚನೆ ಅಂದುಗೆ ಝಣರವ ಸುನಾದ ರಂಜಿನಿ ಅಂದುಗೆ ಝಣರವ ಸುನಾದ ರಂಜಿನಿ ಮರುಗ ಮಲ್ಲಿಗೆ ಜಾಜಿ ಸೇವಂತಿಗೆ ತುರಗಿ ಪಾದದಿ ತಾವರೆ ಸಂಪಿಗೆ ಮರುಗ ಮಲ್ಲಿಗೆ ಜಾಜಿ ಸೇವಂತಿಗೆ ಸುರಗಿ ಪಾದದಿ ತಾವರೆ ಸಂಪಿಗೆ ಮುಡಿಯೇ ಹೂಮಾಲೆ ತಾಯೇ ಮುಡಿಯೇ ಹೂಮಾಲೆ ನಂದಿನಿ ಕಟಿಯಲ್ಲಿ ಕುಳಿತಿಯ ಚೆಲುವೆ ಮುಡಿಯೇ ಹೂಮಾಲೆ ತಾಯೇ ಮುಡಿಯೇ ಹೂಮಾಲೆ ಮುಡಿಯೇ ಹೂಮಾಲೆ ಪಟ್ಟೆ ಪೀತಾಂಬರ ಪುಟ್ಟ ಸುಕುಮಾರಿ ಪಟ್ಟೆ ಪೀತಾಂಬರ ಪುಟ್ಟ ಸುಕುಮಾರಿ ದಿಟ್ಟ ಕಂಗಳ ಬೆಡಗ ಲಾವಣ್ಯ ಮಂಜರಿ ದಿಟ್ಟ ಕಂಗಳ ಬೆಡಗ ಲಾವಣ್ಯ ಮಂಜರಿ ಜಾಜಿ ಜವನ ಮಲ್ಲಿಗೆ ಸಂಪಿಗೆ ತಾಳೆ ಪಾದರಿ ಮಾಗಣೆ ನೈದಿಲೆ ಜಾಜಿ ಜವನ ಮಲ್ಲಿಗೆ ಸಂಪಿಗೆ ತಾಳೆ ಬಾದರಿ ವಾಗಣೆ ನೈದಿಲೆ ಮುಡಿಯೇ ಹೂಮಾಲೆ ತಾಯೇ ಮುಡಿಯೇ ಹೂಮಾಲೆ ನಂದಿನಿ ಕಟಿಯಲ್ಲಿ ಕುಳಿತಿಯ ಚೆಲುವೆ ಮುಡಿಯೇ ಹೂಮಾಲೆ ತಾಯೇ ಮುಡಿಯೇ ಹೂಮಾಲೆ ನಂದಿನಿ ಕಟಿಯಲ್ಲಿ ಕುಳಿತಿಯ ಚೆಲುವೆ ಮುಡಿಯೇ ಹೂಮಾಲೆ ತಾಯೇ ಮುಡಿಯೇ ಹೂಮಾಲೆ ಮುಡಿಯೇ ಹೂಮಾಲೆ ಸುಮಧುರ ಸ್ವರಟು ಶ್ರೀ ದೇವಿ ಬ್ರಹ್ಮರಾಂಬರಿನ ಸುಗಿಪು ಮಲ್ತನಂಚಿನ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ಕಲಾವಿದೆ ಚಂದ್ರಶೇಖರ್ ಹೆಗಡೆ ಪುತ್ತೂರು ಆರ್ಯಂಕ್ಲಿನ ತಂಡದ ಒಂಜಿ ಹಿತೈಷಿ ಎಂಕ್ಲನ ಪ್ರೀತಿದ ಚಂದ್ರಣ್ಣಗೆ ಉಡಲಿಂಜಿ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಬಂದುಳೆ ಮೂಜಿನೇ ದಿನದ ಈ ಪೊರ್ಲಕಂಡದ ಕಾರ್ಯಕ್ರಮ ಸೇರಿದಂಚಿನ ಮಾತ ಕಲಾಭಿಮಾನಿಗಳನ್ನ ಪ್ರೋತ್ಸಾಹದ ಚಪ್ಪಾಳೆ ಈ ಒಂದು ಎಲ್ಲಿಯ
ಕಲಾವಿದರ ಮಿತಿ ಇಪ್ಪಡು ಪಂತು ನಂಚಿನ ಭಿನ್ನಪನು ಮಲ್ತೊಂದು ನನ್ನ ದುಂಬುಗೆ ಎಂಕ್ಲ ತಂಡದ ಕುಡರ್ತಿ ಗಾಯಕಿ ತುಳು ರಂಗಭೂಮಿ ಕಲಾವಿದೆ ಅದೇ ರೀತಿ ಚಂದ್ರಶೇಖರ್ ಮಂಗಳೂರು ಮಂಗಳಾದೇವಿ ಮೇರ್ನ ಸಂಗೀತ ಗುರುಕುಲ್ನ ಗರಡಿಡು ಪಳಗುಂದಿಪ್ಪು ನಂಚಿನ ಒಂಜಿ ಕಲಾವಿದೆ ಎಂಕ್ಲ ತಂಡದ ನಿರ್ದೇಶಕಿಲಾರು ವೈಶಾಲಿ ಎಂ ಕುಂದಾರು ಬೇರೆ ಹಿಡ್ದು ಒಂಜಿ ಈಶ್ವರನ ಸುಗಿಪು ನೀಡು ಶಿವ ನೀಡದಿರು ಶಿವ. ಹರಿ ಓಂ. ಒಂಜಿ ತುಳುನಾಡುದ ಕಾರ್ಣಿಕ ದೈವ ಕೊರಗಜ್ಜನ ಒಂಜಿ ಸುಗಿಪು ಎಂಕ್ಲಿನ ತಂಡದ ಕುಡರ್ತಿ ಗಾಯಕಿ ಉಷಾ ಲಕ್ಷ್ಮಣ ಬೇಲಿಪಾಡಿ ತುಳು ರಂಗಭೂಮಿ ಕಲಾವಿದ ಎತ್ತಿತ್ತೊಂದು ಒಂಜಾತೆ ಸಂಗೀತ ಕಾರ್ಯಕ್ರಮಗಳು ಪಾಲ್ಪಡೆ ಒಂದು ಇವನು ಪೊರ್ಲುದ ವೇದಿಕೆಡು ನಿಕ್ಲ ದಂಬು ಜಾನ ರಂಗಯ್ಯ ಬಲ್ಲಾಳ್ ಕೆದಂಬಾಡಿ ಬೀಡು ನಿಕ್ಲ ಮೊಕ್ಕೆದ ಪ್ರೋತ್ಸಾಹದ ಚಪ್ಪಾಳೆದ ಮೂಲಕ ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ ಕೊರಗತನಿಯ ಕೊರಗತನಿಯ ಆನದೇವರೆ ಬಲ್ಪುದಾರ
ಬಾನ ದೇವರ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಾಗೆ ಏಳು ಕೊಪ್ಪ ಕಡತ್ ಬತ್ತದ ಕಾಣಿಕ ಮೆರೆಯ ಪತ್ತಿ ದಂಟೆನು ನೆಲಕ್ಕೆ ಊರ್ದು ಕಪಟನು ಕೆರಿಯ ಪತ್ತು ಎಸಳೆ ಪುರ್ಪ ಪತ್ತದ ಸುಗಿ ಪೊಡು ನಿನನೇ ಪತ್ತು ಎಸಳೆ ಪುರ್ಪ ಪತ್ತದ ಸುಗಿ ಪೊಡು ನಿನನೇ ಎನ್ನ ಉಸುಳುಡು ನಿನ್ನ ಪಾದನ ಧ್ವನಿಪುಂಡು ನಿಜನೇ ಕೊರಗತನಿಯ ಕೊರಗತನಿಯ ಬಾನದೇವರ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾನ ದೇವರ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಾಗೆ ಕಪ್ಪುರಂಗಡು ಮುಗುರು ತೆಲಿಕೆಡು ನಲಿಪು ನಾ ಪುರ್ಲು ಬೀಡ ಚಕ್ಕುಲಿ ಅಸರು ಅಗೆಲು ಕಾಪು ನಾನಿರಲು ಕಡೆ ಕನ್ನಡ ಕೊಡಿ ದುಃಖ ದೆಪ್ಪುನಗ ಬರುವ ಕಡೆ ಕನ್ನಡ ಕೊಡಿ ದುಃಖ ದೆಪ್ಪುನಗ ಬರುವ ಕೊಂಡಿನಾಲೈ ದುಂಡೆಡಾನಗ ಉತ್ತರ ಕೊರುವ ಕೊರಗತನಿಯ ಕೊರಗತನಿಯ ಬಾನದೇವರ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾನ ದೇವರ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಾಗೆ ತುಳುವ ನಾಡ ಧರ್ಮ ತೊಡರೆ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ ತುಳುವ ನಾಡ ಧರ್ಮ ತುಡರೆ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ ಕೊರಗತನಿಯ ಕೊರಗತನಿಯ ಬಾನದೇವರ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾನ ದೇವರ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಾಗೆ ಥ್ಯಾಂಕ್ ಯು ನಿಖಲ ಪ್ರೋತ್ಸಾಹದ ಚಪ್ಪಾಳೆ ಆಶೀರ್ವಾದ ಈ ಒಂದು ಎಲ್ಲ ಕಲಾವಿದರಿಗೆ ನನ್ನ ದುಂಬಗ ಒಂಜಿ ಶಿವನ ಗೀತೆ ವೈಶಾಲಿ ಎಂ ಕುಂದರಂಬೇರೆ ಹಿಡ್ದೆ ಒಂಜಿ ಮಾಹಿತಿ ವಾಹನ ಮಾಲಕರಡು ಒಂಜಿ ಮಾಹಿತಿ ಅಲ್ಪ ವೇದಿಕೆದ ಮುಂಭಾಗಡು KA 210818 ಒಂಜಿ ಆಲ್ಟೋ ಕಾರ್ ಶಿವ ನೀಡದಿರು ಶಿವ ನೀಡು ಶಿವ ನೀಡದಿರು ಶಿವ ಬಾಗುವುದು ನನ್ನ ಕಾಯ
ಶಿವ ನೀಡದಿರು ಶಿವ ಬಾಗುವುದು ನನ್ನ ಕಾಯ ನೀಡು ಶಿವ ನೀಡದಿರು ಶಿವ ಬಾಗುವುದು ನನ್ನ ಕಾಯ ನಾನೇಕೆ ಅಂಜಲಿ ನೀ ನನ್ನ ಅಂಬಲಿ ನೀಡು ಶಿವ ನೀಡದಿರು ಶಿವ ಬಾಗುವುದು ನನ್ನ ಕಾಯ ಶೃಂಗಾರ ಕೃತಕ ಬಂಗಾರ ಕ್ಷಣಿಕ ಬಾಳಲ್ಲಿ ಬಡಿವಾರವೇಕೆ ಶೃಂಗಾರ ಕೃತಕ ಬಂಗಾರ ಕ್ಷಣಿಕ ಬಾಳಲ್ಲಿ ಬಡಿವಾರವೇಕೆ ನೀನಿಟ್ಟ ಕಾಯ ನೀನಿಟ್ಟ ಕಾಯ ನಿನ ಕೈಲೆ ಮಾಯ ಆಗೋದು ಹೋಗೋದು ನಾ ಕಾಣೆನೆ ನೀಡು ಶಿವ ನೀಡದಿರು ಶಿವ ಬಾಗುವುದು ನನ್ನ ಕಾಯ ನಾನೇಕೆ ಅಂಜಲಿ ನೀ ನನ್ನ ಅಂಬಲಿ ನೀಡು ಶಿವ ನೀಡದಿರು ಶಿವ ಬಾಗುವುದು ನನ್ನ ಕಾಯ ಮಾಳಿಗೆ ಕೊಟ್ಟರು ಮರದಡಿಗೆ ಇಟ್ಟರು ನಾನಂತೂ ನೀ ನನ್ನಲಾರೆ ಮಾಳಿಗೆ ಕೊಟ್ಟರು ಮರದಡಿಗೆ ಇಟ್ಟರು ನಾನಂತೂ ನೀ ನನ್ನಲಾರೆ ಸಾರಂಗ ಮನಗೆ ಸಾರಂಗ ಮನಗೆ ನೂರಾರು ಬಯಕೆ ಮುಂದಿಟ್ಟು ರಮಿಸೋದು ನಾ ಕಾಣೆನೆ ನೀಡು ಶಿವ ನೀಡದಿರು ಶಿವ ಬಾಗುವುದು ನನ್ನ ಕಾಯ ನಾನೇಕೆ ಅಂಜಲಿ ನೀ ನನ್ನ ಅಂಬಲಿ ನೀಡು ಶಿವ ನೀಡದಿರು ಶಿವ ಬಾಗುವುದು ನನ್ನ ಕಾಯ ಬಾಗುವುದು ನನ್ನ ಕಾಯ ಬಾಗುವುದು ನನ್ನ ಕಾಯ ಥ್ಯಾಂಕ್ ಯು ಹರಿ ಓಂ ಹರಿ ಓಂ ಹರಿ ಓಂ ಹರಿ ಓಂ ಹರಿ ಓಂ ಹರಿ ಓಂ ಓಕೆ ಹರಿ ಓಂ ಹರಿ ಓಂ ಹರಿ ಓಂ ಹರಿ ಓಂ ಹರಿ ಓಂ ಶ್ರೀ ಶಿವನ ಒಂಜಿ ಸುಗುಪುದೊಟ್ಟಿಗೆ ಈ ಪೊರ್ಲುದ ಲೇಸಿನ ದುಮ್ಮುಕು ನೈನಂಚಿನ ಎಂಕ್ಲೆನ್ ತಂಡದ ಗಾಯಕಿ ವೈಶಾಲಿ ಎಂ ಕುಂದರ ಮೇರೆಗೆ ಉಡಲಿಂಜಿಸಲನ್ನು ಸಂದಾಯ್ತು ಮಲ್ತಂದು ನನ್ನ ದುಂಬುದ ಒಂಜಿ ರಾಘವೇಂದ್ರ ಸ್ವಾಮಿನ ಒಂಜಿ ಸುಗಿಪು
ಕುಶಾಲಪ್ಪ ಗೌಡ ಒಪ್ಪಿನಂಗಡಿ ಬೇರೆಡ್ದು. Hello, check. ದಿನಕರನುದಿಸಿದನು ಧರೆಯೊಳಗೆ, ದಿನಕರನುದಿಸಿದನು, ದಿನಕರನುದಿಸಿದನು ಧರೆಯೊಳಗೆ, ದಿನಕರನುದಿಸಿದನು. ದಾನವ ಕುಲದಲ್ಲಿ ಶೋಣಿಯೊಳಗೆ, ದಾನವ ಕುಲದಲ್ಲಿ ಶೋಣಿಯೊಳಗೆ, ದಿನಕರನುದಿಸಿದನು ಧರೆಯೊಳಗೆ, ದಿನಕರನುದಿಸಿದನು, ದಿನಕರನುದಿಸಿದನು ಧರೆಯೊಳಗೆ, ದಿನಕರನುದಿಸಿದನು. ಪ್ರಹ್ಲಾದನಾಗಿ ಅವತಾರ ಮಾಡಿ ಸತತ ಹರಿಯ ನುತಿಸಿ, ಪ್ರಥಮ ಪ್ರಹ್ಲಾದನಾಗಿ ಅವತಾರ ಮಾಡಿ ಸತತ ಹರಿಯ ನುತಿಸಿ, ಮತಿಹೀನನಾದ ತಂದೆಗೆ ನರಹರಿ ರೂಪವ, ಮತಿಹೀನನಾದ ತಂದೆಗೆ ನರಹರಿ ರೂಪವ ರತಿಯಿಂದ ತೋರಿದ ಪ್ರಹ್ಲಾದರಾಯರೆಂಬೋ, ದಿನಕರನುದಿಸಿದನು ಧರೆಯೊಳಗೆ, ದಿನಕರನುದಿಸಿದನು, ದಿನಕರನುದಿಸಿದನು ಧರೆಯೊಳಗೆ, ದಿನಕರನುದಿಸಿದನು. ವ್ಯಾಸಮುನಿಯ ಎನಿಸಿ ಸೋಸಿಲಿಂಗ ವಾಸವನುತನ ಬದಿಸಿ, ವ್ಯಾಸಮುನಿಯ ಎನಿಸಿ ಸೋಸಿಲಿಂಗ ವಾಸವನುತನ ಬದಿಸಿ, ದಾಸನೆಂದು ಮೆರೆದ ನವ ಬೃಂದಾವನದಿ, ದಾಸನೆಂದು ಮೆರೆದ ನವ ವೃಂದಾವನದಿ, ಸೋಸಿಲಿ ಕರೆದರೆ ವಾಸ ಮಾಡುವುದಕ್ಕೆ, ದಿನಕರನುದಿಸಿದನು ಧರೆಯೊಳಗೆ, ದಿನಕರನುದಿಸಿದನು, ದಿನಕರನುದಿಸಿ
ದೀಸಿದನು ಧರೆಯೊಳಗೆ ದಿನಕರನು ದೀಸಿದನು. ತುಂಗಭದ್ರೆಯ ತೀರದಿ ಮಂಗಳ ವರಮಂತ್ರಾಲಯ ಸ್ಥಳದಿ, ತುಂಗಭದ್ರೆಯ ತೀರದಿ ಮಂಗಳ ವರಮಂತ್ರಾಲಯ ಸ್ಥಳದಿ, ಅಂಗಜ ಪಿತನಮ್ಮ ಐಹೊಳೆ ವೆಂಕಟನ, ಅಂಗಜ ಪಿತನಮ್ಮ ಐಹೊಳೆ ವೆಂಕಟನ ಕಂಗಳಿಂದ ಕಂಡೆ ಗುರು ರಾಘವೇಂದ್ರನೆಂಬೋ ದಿನಕರನು ದಿಸಿದನು ಧರೆಯೊಳಗೆ ದಿನಕರನು ದಿಸಿದನು. ದಿನಕರನು ದಿಸಿದನು ಧರೆಯೊಳಗೆ ದಿನಕರನು ದಿಸಿದನು. ದಾನವ ಕುಲದಲ್ಲಿ ಕ್ಷೋಣಿಯೊಳಗೆ, ದಾನವ ಕುಲದಲ್ಲಿ ಕ್ಷೋಣಿಯೊಳಗೆ ದಿನಕರನು ದಿಸಿದನು ಧರೆಯೊಳಗೆ ದಿನಕರನು ದಿಸಿದನು. ದಿನಕರನು ದಿಸಿದನು ಧರೆಯೊಳಗೆ ದಿನಕರನು ದಿಸಿದನು. ದಿನಕರನು ದಿಸಿದನು ಧರೆಯೊಳಗೆ ದಿನಕರನು ದಿಸಿದನು. ಸುಲ್ಮೆಲು ಕುಶಾಲಪ್ಪ ಗೌಡ ಅಂಬೇರಿಗೆ ಸೇರ್ದಿನ ಕಲಾಭಿಮಾನಿಗಳ ಪ್ರೀತಿದ ಪ್ರೋತ್ಸಾಹದ ಚಪ್ಪಾಳೆ ಇವನ್ ಎಲ್ಲಿಯ ಕಲಾವಿದರಿಗೆ ನಿಕ್ಲಿನ ಆಶೀರ್ವಾದ ದೈದೀತು ಚಪ್ಪಾಳೆದ ಮೂಲಕ ಎಂಕ್ಲಿನ ಪ್ರೋತ್ಸಾಹ ಮಲ್ಪಡೊಂದು ವಿನಂತಿ ಮಲ್ತನೊಟ್ಟಿಗೆ ನನ್ನ ದುಂಬುಗೊಂಜಿ ಭಾವಗೀತೆದ ಮೂಲಕ ನಿಕ್ಲಿನ ಮನರಂಜಿಸಿರೋಲ್ಲರ ಎಂಕ್ಲಿನ ತಂಡದ ಹಿರಿಯ ಗಾಯಕರು ಎಂಕ್ಲಿನ ಅತಿಥಿ ಗಾಯಕರು ಚಂದ್ರಶೇಖರ್ ಹೆಗಡೆ ಪುತ್ತೂರು ಒಂಜಿ ಭಾವಗೀತೆ ಭಕ್ತಿ ಭಾವ ಸಂಗಮ ಪನ್ಪುನಂಚಿನ ಪುದರ್ಡು ಈ ಒಂಜಿ ಲೇಸಿನ ಎಂಕ್ಲ ಮೂಲ ಮಲ್ತೊಂದುಲ್ಲ ನೀಲ ಗಗನದೊಲು ಮೇಘಗಳ ಪನ್ಪುನಂಚಿನ ಒಂಜಿ ಪೊರ್ಲ ಕಂಠದ ಗೀತೆಯನ್ನು ನಿಕ್ಲೆ ಇದೆರಡು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ಕಲಾವಿದೆ ಚಂದ್ರಶೇಖರ್ ಹೆಗಡೆ ಪುತ್ತೂರು. ಹಲೋ ಹಲೋ ಮುದದಿಂದ ನಿನ್ನ ಕೊಂಡಾಡುವೆ ಕೊಂಡಾಡುವೆ ಮಧುರ ವಿಘ್ನೇಶ ದೇವ ಜಗದೀಶ ಮಧುರ ವಿಘ್ನೇಶ ಮಧುರ ವಿಘ್ನೇಶ ಆ
ನೀಲ ಗಗನದೊಳು ಮೇಘಗಳ ನೀಲ ಗಗನದೊಳು ಮೇಘಗಳ ಕಂಡಾಗಲೇ ನಾಟ್ಯವ ಕವಿಲು ಗೈಯುತ್ತಿದೆ ನಾಟ್ಯ ಗೈಯುತ್ತಿದೆ ನೋಡ ನೋಡ ನೀಲ ಗಗನದೊಳು ಮೇಘಗಳ ನೀಲ ಗಗನ
ಶಂಕರ ನಾದ ಶರೀರ ಪರ ವೇದ ವಿಹಾರ ಹರ ಜೀವೇಶ್ವರ ಶಂಕರ ಶಂಕರ ಶಂಕರ. ಥ್ಯಾಂಕ್ ಯು ನಿಖಲ ಮೊಕ್ಕದ ಚಪ್ಪಾಳೆ ಈ ಒಂದು ಎಲ್ಲಿಯ ಕಲಾವಿದಗೆ ಪ್ರೋತ್ಸಾಹದ ಆಶೀರ್ವಾದ ಸುಸ್ವರ ಮೆಲೋಡಿಸ್ ಉಪ್ಪಿನಂಗಡಿ ತಂಡದ ಈ ಒಂದು ಎಲ್ಲಿಯ ಕಾರ್ಯಕ್ರಮ ಭಕ್ತಿಭಾವ ಸಂಗಮ ಕಾರ್ಯಕ್ರಮದ ಮುಂದುವರಿಸ ಒಂದು ಪುಣ್ಯದ ರಂಗಮಂಚ ಮೇಲೆ ಧಾರ್ಮಿಕ ಲೇಸೆ ಸ್ವಾಮೀಜಿನ ಅನುಗ್ರಹಗಳು ಗಣ್ಯಾತಿ ಗಣ್ಯರ ಸಮ್ಮುಖಗಳು ಉಳಿಯಾದ ಕುರಿತು ನಲವತ್ತೈದು ಸಮಯದವರ ಈ ಕಾರ್ಯಕ್ರಮಗಳು ಸಭಾ ಕಾರ್ಯಕ್ರಮ ಆಯ್ಕೆ ನಾಟಕ ಪ್ರಾರಂಭ ಮಾತನಾಡಿಬಿಟ್ಟ ಮುಂದುವರಿಸುವುದು ಸಂಘಟನೆಯನ್ನ ವಿನಂತಿಯಾದಲ್ಲಿ ದೈಹಿಕ ಕಲಾವಿದರಿಗೆ ಸಹಕರಿಸುವುದು ಈ ಮೊದಲು ಈಗ ಭಿನ್ನ ಮತ್ತೊಂದು ಈಗ ಈ ಸುಸ್ವರ ಮೆಲೋಡಿಸ್ ತಂಡದ ಇದು ಪೊರ್ತುಮುಟ್ಟ ಭಕ್ತಿ ಭಾವ ಸಂಗಮ ಪರಪಿನಚ್ಚಿನ ಪೊರ್ಲುಗಡ್ಡದ ಭಕ್ತಿ ಕಾರ್ಯಕ್ರಮ ನಡಪದೊಕರು ನಚ್ಚಿನ ಸುಸ್ವರ ಮೆಲೋಡಿಸ್ ಉಪ್ಪಿನಂಗಡಿ ನಿರ್ದೇಶನ ರಂಗಯ್ಯ ಬಳ್ಳಾಲ್ ಕೆದಂಬಾಡಿ ಬೀಡು ಈ ಒಂಚಿ ಕಾರ್ಯಕ್ರಮದ ಪ್ರಾಯೋಜಕತ್ವ ವಹಿಸಿನ ಡಾಕ್ಟರ್ ವೀಣಾ ಸಂತೋಷ್ ರೈ ನೈಲೂರು ಮಕ್ಕಳಿಗೆ ಅರ್ತಿಪಿರ್ತಿದ ಸೊಲ್ಮೆನ ಸಂದೈತ ಮಲ್ತೊಂದುಲ ಸುಸ್ವರ ಮೆಲೋಡಿಸ್ ಉಪ್ಪಿನಂಗಡಿ ತಂಡಗ ಶ್ರೀ ಕ್ಷೇತ್ರದ ವತಿರ್ದು ಉಡಲ್ ದಿಂಜಿನ ಸೊಲ್ಮೆನ ಸಂದೈತ ಮಲ್ತೊಂದುಲ ನನ್ನ ದುಮ್ಮುಗು
ಧಾರ್ಮಿಕ ಸಭೆ ತಾಟನೆ ಆವೊಂದುಂಡು ಕೆಲವೇ ಪೊರ್ತುಡು ವೇದಿಕೆಡು ಪರಮ ಪೂಜ್ಯ ಸ್ವಾಮೀಜಿಲನ ದಿವ್ಯ ಉಪಸ್ಥಿತಿರು ಬತ್ತು ಸೇರಿನಂಚಿನ ಮಲ್ಲ ಬಿನ್ನೇರನ ಉಪಸ್ಥಿತಿರು ಸಭಾ ಕಾರ್ಯಕ್ರಮ ಕೆಲವೇ ಪೊರ್ತುಡು ಒಂಜಿ ಪ್ರಕಟಣೆ ಸುಧೀರ್ ಕಟ್ಟಪುಣಿ ಅಂಚನೆ ಶ್ರೀ ಪದ್ಮನಾಭ ಶೇರಿಗಾರ ಅರಿಯಡ್ಕ ದಯಮಲ್ತದ ಓಲಿತ್ತನಲ್ಲ ವೇದಿಕೆದ ಮುಂಭಾಗಡು ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಹಲೋ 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 ಧಾರ್ಮಿಕ ಸಭೆ ಆರಂಭ ದೂರಡಿತನ ಮಾತ ಭಗವದ್ಭಕ್ತರು ವೇದಿಕೆದ ಮುಂಭಾಗಡು ಬರ್ತದೆ ವೇದಿಕೆದ ಮುಂಭಾಗಡು ಬತ್ತ ಆಸೀನರ ಬಂದು ವಿನಂತಿ ಮಾಡ್ತಂದಿಲ್ಲ ಪರಮ ಪೂಜ್ಯ ಸ್ವಾಮೀಜಿನ ಆಗಮನ ಆಗ್ತದೆ ಶಿಕ್ಷಕರಿಗೆ ರಚನೆ ಮಲ್ಲಬಿನ್ನರಾದ ಮಾತೆಲ್ಲ ವೇದಿಕೆದ ಮುಂಭಾಗಡು ಆಸನ ಮಾಡ್ತಾರೆ ಕೆಲವೇ ಬರ್ತದೆ ಧಾರ್ಮಿಕ ಸಭೆ
ಕಲಿಯುತ್ತಿದೆ ಮಲ್ಲ ಬಿನ್ನೆರಾದ ಪಾಲ್ಗೊಳ್ಳುವಂಚಿನ ಶ್ರೀ ಸಮನೂರು ಸಿದ್ದಾರಮರೈ ಸಂಚಾಲಕರು ವಿದ್ಯಾರಶ್ಮಿ ವಿದ್ಯಾಸಂಸ್ಥೆ ಸಮನೂರು ಶ್ರೀ ಪ್ರಸಾದ್ ಮುನಿಯಂಗಳ ಭಕ್ತಿ ಶಿಲ್ಪಿ ಶ್ರೀ ಅರುಣಕುಮಾರ್ ಪುತ್ತಿಲ ಬಿಂದು ಮುಖಂಡರು ಪುತ್ತೂರು ಶ್ರೀ ರಾಧಾಕೃಷ್ಣ ಆಳ್ವ ಸಾಜ ಮಾಜಿ ಅಧ್ಯಕ್ಷರು ಸ್ಥಾಯಿ ಸಮಿತಿ ತಾಲೂಕು ಪಂಚಾಯತ್ ಪುತ್ತೂರು ಶ್ರೀ ಚಂದ್ರಹಾಸ ರೈ ಅಧ್ಯಕ್ಷರು ಕೋಟಿ ಚೆನ್ನಯ್ಯ ಕಮಲ ಸಮಿತಿ ಪುತ್ತೂರು ಶ್ರೀ ರಘುನಾಥ್ ರೈ ನಡುಕೂಟೇಲು ಶ್ರೀ ಬೂಡಿಯಾರು ರಾಧಾಕೃಷ್ಣ ರೈ ಉದ್ಯಮಿ ಪುತ್ತೂರು ಶ್ರೀ ರಾಮದಾಸ ರೈ ಅಧ್ಯಕ್ಷರು ಶ್ರೀ ಕೃಷ್ಣ ಭಜನಾ ಮಂದಿರ ಗೌಡಿಚಾರು ಶ್ರೀ ಶಿವಪ್ರಸಾದ್ ಶೆಟ್ಟಿ ಕಿನಾರ ಉದ್ಯಮಿ ಪುತ್ತೂರು ಶ್ರೀ ಶಿವನಾಥ್ ರೈ ಮೇಗಿನಗುತ್ತು ಅಧ್ಯಕ್ಷರು ಜೀರ್ಣೋದ್ಧಾರ ಸಮಿತಿ ಸರ್ವೇಶ್ವರ ಸುಬ್ರಹ್ಮಣ್ಯ ದೇವಸ್ಥಾನ ಶ್ರೀ ಹರಿಕೃಷ್ಣ ಭಟ್ ಪಾಲ್ತಾಡು ಅಂಚನೆ ಶ್ರೀ ಎ.ಕೆ. ಜಯರಾಮ್ ರೈ ಕಾರ್ಯಾಧ್ಯಕ್ಷರು ಕರ್ನಾಟಕ ಪಬ್ಲಿಕ್ ಸ್ಕೂಲ್ ಟಿಯು ಈತ ಜನ ಮಲ್ಲ ಬಿನ್ನೇರನ ಪರಮ ಪೂಜ್ಯ ಸ್ವಾಮೀಜಿಯವರ ಒಟ್ಟಿಗೂ ಬ್ರಹ್ಮ ಕಲಶೋತ್ಸವದ ಸದಸ್ಯರು ಸೇರಿದು ವೇದಿಕೆಗೆ ಆಮಂತ್ರಣ ಆತ್ಮೀಯವಾದ ಸ್ವಾಗತ ಮಲ್ಪಡ ಬಂದ ವಿನಂತಿ ಮಲ್ತೊಂದಲ್ಲ ಸೇರಿನಂಚಿನ ಮಾತ ಭಗವದ್ಭಕ್ತರನ್ನ ಉಪಸ್ಥಿತಿರು ಪರಮ ಪೂಜ್ಯ ಸ್ವಾಮೀಜಿಲ ಅಂಚನೆ ಎನಿತ್ತಲೇ ಹೆಸರು ಪಾಲು ಪಡೆಯ ಪ್ರಂಚನ ಮಲ್ಲ ಬಿನ್ನೇರನ ಬ್ರಹ್ಮ ಕಲಶೋತ್ಸವದ ಸಮಿತಿಯ ಮಾತ ಸದಸ್ಯರು ವೇದಿಕೆಗಳಿಗೆ ತಂದು ಬರಡು ಬಂದು ಪ್ರೀತಿಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲೆ ಬ್ರಹ್ಮ ಕಲಶೋತ್ಸವದ ಮೂಜಿನೇ ದಿನದ ಧಾರ್ಮಿಕ ಸಭೆ ಇನಿತ್ತ ಧಾರ್ಮಿಕ ಸಭೆತ ದಿವ್ಯ ಉಪಸ್ಥಿತಿ ಆಶೀರ್ವಚನ ಮಲ್ಪರಪ್ಪನಂಚಿನ ಪರಮ ಪೂಜ್ಯ ಶ್ರೀ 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 ರಾಜಶೇಖರಾನಂದ ಸ್ವಾಮೀಜಿ ವಜ್ರದೇಹಿ ಮಠ ಗುರುಪುರ ಅಂಚನೆ ಧಾರ್ಮಿಕ ಸಭೆತ ಗುರುಕಾರ್ಮೆನ ವಹಿಸಾರೆಪ್ಪನಂಚಿನ ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಮಲ್ಲ ಬಿನ್ನೆರಾದ ಇನಿತ್ತ ವೇದಿಕೆಡು ಪಾಲ್ಪಡೆಯರೆಪ್ಪನಂಚಿನ ಸವಣೂರು ಸೀತಾರಾಮರೈ ಪ್ರಸಾದ್ ಮುನಿಯಂಗಳ ಅರುಣ್ ಕುಮಾರ್ ಪುತ್ತಿಲ ರಾಧಾಕೃಷ್ಣ ಆಳ್ವ ಸಾಜ ಚಂದ್ರಹಾಸ ರೈ ಶಿವರಾಮ್ ಆಳ್ವ ರಘುನಾಥ್ ರೈ ನಡುಕೂಟೇಲು ಬೂಡಿಯಾರ್ ರಾಧಾಕೃಷ್ಣ ರೈ ರಾಮದಾಸ ರೈ ಶ್ರೀ ಶಿವಪ್ರಸಾದ್ ಶೆಟ್ಟಿ ಕಿನಾರ ಶಿವನಾಥ್ ರೈ ಮೇಗಿನಗುತ್ತು ಹರಿಕೃಷ್ಣ ಭಟ್ ಪಾಲ್ತಾಡು ಶ್ರೀ ಎ.ಕೆ. ಜಯರಾಮ್ ರೈ ಮಗಳಿನ ಮಾತೆರೆಲ್ಲ ಬ್ರಹ್ಮ ಕಲಶೋತ್ಸವದ ಸಮಿತಿದ ಗುರುಕಾರ್ಯಗಳು ವೇದಿಕೆಗಲೆ ತಂದು ಬರಡು ಪಂದ ವಿನಂತಿ ಮಲ್ತೊಂದಿಲ್ಲ ಕಣ್ಣಿಗೆ ಹಾಕೊಂಡು ಲೈಟ್ ಸರಿ ಒಂಜಿ ಪ್ರಕಟಣೆ ಸುಧೀರ್ ಕಟ್ಟಪುಣಿ ದಯಮಲ್ತದ ಒಲಾಂಡಲ ಇತ್ತಲ್ಲ ವೇದಿಕೆದ ಮುಮ್ಮಗಡು ಬರೋಡು ಪಂದು ವಿನಂತಿ ಮಲ್ತೊಂದುಲ್ಲೆ ಸುಧೀರ್ ಕಟ್ಟಪುಣಿ ಒಲಾಂಡಲ ಇತ್ತಿರನಲ್ಲ ದಯಮಲ್ತದ ವೇದಿಕೆಗ ಮುಂಬಾಗಡು ಬರೋಡು ಪಂದು ವಿನಂತಿ ಮಲ್ತೊಂದುಲ್ಲ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ವಿಘ್ನಂ ಕುರುಮೇ ದೇವ ಸರ್ವ ಕಾರ್ಯೇಷು ಸರ್ವದ ಆನೆ ಮೊನೆದ ಗಣಪತಿ ದೇವರನ್ನು ನೆನವರಿಕೆ ಮಲ್ತೊಂದು ಕ್ಷೇತ್ರದ ಆರಾಧ್ಯ ದೇವರನ್ನು ಮನಸಾರೆ ಸುಗಿತೊಂದು ಎನಿತ್ತ ಶ್ರೀ ಕ್ಷೇತ್ರದ ಮೂಜನೇ ದಿನದ ಧಾರ್ಮಿಕ ಸಭೆ ಆರಂಭ ಮರ್ಪಣ ಪೊರ್ತು ಬಂದಲೆ ಸೂರ್ಯ ದೇವೇರ ಕಡಲಡು ಕಂತದು ಬಾನರಂಗ ಜಿಂಜಿದ ಚಂದ್ರ ದೇವೇರನು ಬಾನಡು ತೂವೊಂದು ಪುನ ಪೊರ್ತು ಬಂದಲೆ ಬಡಕಾಯಿಡು ಸುವರ್ಣ ಸುದೆ ತೆನ್ಕಾಯಿಡು ಚಂದ್ರಗಿರಿ ಸುದೆ ಪಡ್ಡಾಯಿಡು ಅರಬ್ಬಿ ಕಡಲ ಮೂಡಾಯಿಡು ಅಡ್ಡಬುರೊಂದು ಪುನ ಸಹ್ಯಾದ್ರಿ ಘಟ್ಟ ನೆತ್ತ ನಡುಟು ಪುನ ಕಲೆ ಕರ್ಣಿಕದ ನಗ ನಿಲೆತ ಪಂಚವರ್ಣದ ಪುಣ್ಯದ ನಾಡು ನಮ್ಮ ತುಳುನಾಡು ಬಂದಲೆ ತಾರೆ ಕಂಗದ ಪಚ್ಚೆ ಹುಲಿ ಬೈಲ ಮಜಲದ ಕೈತ ಸಿರಿ ಪಚ್ಚೆ ಪಜಿರದ ಜರೆ ತಾರೆ ಸೀರೆ ತುತ್ತೊಂದು ಸಿಂಗಾರ ಪಿಂಗಾರ ಐತ ಒಂದು ಮಲ್ಲಿಗೆ ಪೂತ ಕಮ್ಮೆನ ಬರೊಂದು ನಿತ್ಯ ಸುಮಂಗಲಿಯಾದ ಮೆರವಂದು ಪುಣ ಪೆರ್ಮೆದ ನಾಡು ಪಂಡಾವು ನಮ್ಮ ತುಳುನಾಡು ಈ ತುಳುನಾಡದ ಮಾತ ತುಳುವ ಬಂದಲೆಗ ಇನಿತ ಮೂಜನೆಯ ದಿನದ ಧಾರ್ಮಿಕ ಸಭೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ವೇದಿಕೆಡು ಪಾಲು ಪಡೆಯನಂಚಿನ ಮಲ್ಲ ಬಿನೆರೆನು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಸುರುಕಾದು ಒವೇ ಒಂಜಿ ಲೇಸು ಶುರುವಾಡು ಪಂದಾಂಡ ದೇವೇರನ ಸುಗಿಪು ನಮಕ್ ಬೋಡು ದೇವರನ ಆಶೀರ್ವಾದ ನಮಕ್ ಬೋಡು ಅಂಚಾದ ಕಾರ್ಯಕ್ರಮ ಪ್ರಾರ್ಥನೆ ದೊಟ್ಟುಗು ಸುರು ಮಲ್ಪರ ಅನ್ವಿತಾ ರೈ ವಿ ಅಂಚನೆ ಸಾನ್ವಿ ಜೆ ರೈ ಮಗಳೇನು ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲೆ ದೇವೇರನ ಸುಗಿಪಿ ದೊಟ್ಟುಗು ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಬಂದು ಅನ್ವಿಕಾ ಅಂಚನೆ ಸಾನ್ವಿ ಜೆ ರೈಗೆ ಪ್ರೀತಿಪೂರ್ವಕ ವೇದಿಕೆಗೆ ಆಹ್ವಾನ ಮಲ್ತೊಂದಲೆ ಮಹಾಗಣಪತಿಂ महागणपतिं मनसा स्मरामि महागणपतिं मनसा स्मरामि महागणपतिं मनसा स्मरामि वसिष्ठवामदेवादिवन्दितमहागणपतिम्
ದೇವರನ ಸುಗುಬಿದೊಟ್ಟಿಗೂ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರನಂಚಿನ ಅರ್ವಿಕಾ ವೀರೆ ಹಂಚನೆ ಸಾನ್ವಿ ಜೇರೆ ಮೇಕಳಿಗೆ ಸೊಲ್ಮೆನ ಸಂದೇತ ಮಲ್ತೊಂದು ವೇದಿಕೆಡು ಪಾಲಪಡೆಯನಂಚಿನ ಪರಮ ಪೂಜ್ಯ ಸ್ವಾಮಿಲೇನು ಅಂಚನೆ ಮಲ್ಲ ಬಿನ್ನರಾದ ಪಾಲಪಡೆಯನ ಮಾತ ಬಿನ್ನೆರೆಂಡ್ಲ ಕಾರ್ಯಕ್ರಮಗ ಮೋಕೆಡು ಎದುಕೊರೋಣ ಪೊರ್ತು ಈಯೊಂಜಿ ಸೇರಣಂಚಿನ ಮಲ್ಲ ಬಿನ್ನೆರೆಂಡು ಅಂಚನೆ ಸ್ವಾಮಿಲೇನು ಕಾರ್ಯಕ್ರಮಗ ಆತ್ಮೀಯವಾದ ಸ್ವಾಗತ ಮಲ್ಪಡುವ ಪಂದು ಬ್ರಹ್ಮಕಲಶೋತ್ಸವ ಸಮಿತಿದ ಗುರುಕಾರರಾಯನಂಚಿನ ಸಂತೋಷ್ ಕುಮಾರ್ ರಾಯ್ ನಳಿಲು ಮೇರೆನು ಪ್ರೀತಿಪೂರ್ವಕವಾದ ವೇದಿಕೆಗೆ ಆಹ್ವಾನ ಮಲ್ತೊಂದಲೆ ಸೇರಣಂಚಿನ ಮಾತ ಬಿನ್ನೆರಣಂಚನೆ ಪರಮ ಪೂಜ್ಯ ಸ್ವಾಮೀಜಿಲೇನು ಆತ್ಮೀಯವಾದ ಸ್ವಾಗತ ಮಲ್ಪನಂಚಿನ ಪೊರ್ತು ಸಂತೋಷ್ ಕುಮಾರ್ ರಾಯ್ ನಳಿಲು ಬ್ರಹ್ಮಕಲಶೋತ್ಸವ ಸಮಿತಿದ ಗುರುಕಾರ್ಯರು. ನಮ್ಮ ಬ್ರಹ್ಮಕಲಶೋತ್ಸವದ ಈ ಮೂರನೇ ದಿನದ ಒಂದು ನಮ್ಮ ಸಭಾ ಕಾರ್ಯಕ್ರಮ ಉಳ್ಳ ನಮ್ಮ ಶ್ರೀ ಕ್ಷೇತ್ರ ನಳಿಯಲು ಪನ್ಪುಣ ಪುದರ್ ಜಿಂಜ ಸಮಯದ್ದು ದುಂಬುದ ಪುದರತ್ತೆ ಇತ್ತೀಚೆಗೆ ಸುಮಾರು ಒಂದು 25 ವರ್ಷದ నుంచి ಈ ನಳಿಯಲು ಶ್ರೀ ಸುಬ್ರಹ್ಮಣ್ಯ ದೇವರನ ಪುದರ್ ನಿಜವಾತಲ ನಮ್ಮ ಮಾತ ಊರುಡ್ಲಕ್ಕೆ ಏನೊಂದಿಲ್ಲ ಬಂಡ ಈ ಕ್ಷೇತ್ರದ ಮಹಿಮೆ ಎಂಚೈತಿನ ಬಂಡ ಒಂಜಿ ಕಾಲೋಡು ಒಂಜಿ ಗುಹೆತ್ತ ರೂಪೊಡಿತ್ತಿನ ಅಂಚಿನ ಈ ಕ್ಷೇತ್ರ ಇನಿ ಗುಹೆಡ್ದು ಅವು ವಿದಾಯಿ ಬರ್ತದೆ ನಮ್ಮ ಇಡೀ ಊರಿಗೆ ಬೆಳಕನ್ನು ಕೊರ್ನಂಚಿನ ಕ್ಷೇತ್ರ ಅಂಚನೆ ನಮ್ಮ ಊರು ಮಾತ್ರತ್ತೆ ಪರ ಊರು ಉಡ್ಲ ಈ ಕ್ಷೇತ್ರ ಪುದರ್ ಪಡೆದು ಬರ್ತನಂಚಿನ ಕ್ಷೇತ್ರ ಇನ್ನಿತ ಈ ಬ್ರಹ್ಮಕಲಶೋತ್ಸವದ ಸಂಭ್ರಮನು ನಮ್ಮ ಮಾತ ಆನಂದಿಸ ಹೊಂದುಲ್ಲ ಈ ಕ್ಷೇತ್ರಗೂ ಮಸ್ತ್ ಜನ ಕೊಡುಗೆ ಮಂತ್ರಿನಕ್ಲು ಒಳ್ಳೆಯರು ಅಂಡ ಇನಿ ಈ ಬ್ರಹ್ಮಕಲಶೋತ್ಸವನು ನಮ್ಮ ಹೆಮ್ಮೆಡು ಇಂಥ ಈ ಸಭಾ ಕಾರ್ಯಕ್ರಮವನ್ನು ತೂವಂದುಲ್ಲ ಅಂಚನೆ ಇನ್ನಿತ ಈ ಸಭಾ ಕಾರ್ಯಕ್ರಮಟು ಆಶೀರ್ವಚನ ಮಲ್ಪೆರ ಒಳ್ಳೆಯರು ಪರಮ ಪೂಜ್ಯ ಶ್ರೀ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ವಜ್ರದೇಹಿ ಮಠ ಗುರುಪುರ ಮಂಗಳೂರು ನಮ್ಮ ಯಾನ್ ಸುಮಾರು ಸರ್ತಿ ಒಂಜೇ ವೇದಿಕೆಟ್ ಸ್ವಾಮೀಜಿನೊಟ್ಟಿಗೆ ಇತ್ತೆ ಆ ಸಮಯಡು ಯಾನ್ ಏಪಲ ಎನ್ನೊಂದಿತ್ತೆ ವಜ್ರದೇಹಿ ಸ್ವಾಮಿಗಳು ಒಂಜಿ ದಿನಾಂಡ್ಲ ನಳಿಯಲು ಕ್ಷೇತ್ರಗೂ ಬರೋಡು ಪನ್ಪುಣ ಏನೊಂದು ಆಸೆ ಇತ್ತಂಡು ಇನಿ ಆ ಆಸೆ ನೆರವೇರ್ತಂಡು ಇನಿ ಈ ಕ್ಷೇತ್ರಗೂ ಆರ್ನ ಪಾದಾರ್ಪಣೆ ಆತಂಡು ಅಂಚನೆ ಇನಿ ಈ ಕ್ಷೇತ್ರಗೂ ಬರ್ತದೆ ನಮ್ಮೊಟ್ಟಿಗೆ ಇನಿ ವೇದಿಕೆಟ್ ಆ ಸಿನರಾತೇರಿ ಆರೇನು ಈ ಕ್ಷೇತ್ರದ ಪರವಾದಲ ನಮ್ಮ ಮಾತ ಭಕ್ತರನ ಪರವಾದಲ ಯಾನಾರೇನು ತುಂಬ ಹೃದಯದ ಸ್ವಾಗತವನ್ನು ಬಯಸಿದೆ. ಅಂಚನೆ ನಮ್ಮ ಇನ್ನಿತ್ತ ಅಧ್ಯಕ್ಷತೆಯನ್ನು ವಹಿಸವನ್ನಂಚಿನ ಶಕು ಅಕ್ಕ ಪುದರ್ ಶಕುಂತಲಾ ಟಿ ಶೆಟ್ಟಿಂದು ಪಂಡನ್ಲ ಎಂಕ್ಲೆಗ್ ಎಂಕ್ ಆರ ಅಕ್ಕ ಅಂಚ ಆರು ನಳಿಯಲು ಕ್ಷೇತ್ರದ ಅಭಿವೃದ್ಧಿಗೆ ಒಂಜಿ ಬುನಾದಿ ಮಲ್ತನಂಚಿನ ಅಕ್ಕ ಒಂಜಿ ಟೈಮ್ ಸಮಯಡು ಈ ಕ್ಷೇತ್ರಗೂ 7 ಕಿಲೋಮೀಟರ್ ದೂರೋಡು ಮಲ್ಲ ಒಂಜಿ ಗುಡ್ಡೆದ ಉಳಾಯಿಡೆ ರಸ್ತೆ ಮಲ್ತೊಂದು ಈ ಕ್ಷೇತ್ರನು 2004 ಬ್ರಹ್ಮಕಲಶೋತ್ಸವ ಮಲ್ಪನ ಸಂದರ್ಭ ಆಂಡ ಅಕ್ಕ ಶಕು ಅಕ್ಕ ಏಪ ಶಾಸಕೆ ಆದ ಪುತ್ತೂರುಗೂ ಬತ್ತೆರ ಆನಿ ಈ ಕ್ಷೇತ್ರ ಆ ದೇವಿರೇ ಆರೆನ್ ಲೆತ್ತೊಂದು ಬತ್ತನಂದು ತೋಜುಂಡು ಈ ಕ್ಷೇತ್ರಗೂ ಬತ್ತನಾರು ಅಕ್ಕ ಇಡೀ ಈ ಕ್ಷೇತ್ರಗೂ ಒಂಜಿ ಎದುರಿರ್ದ ಬೆಲ್ಲಾರೆ ಕುಂಬ್ರ ಈ ರಸ್ತೆದ ಒಂಜಿ ಮೇಯ್ನ್ ರೋಡ್ ಹೊಡ್ದು ಒಂಜಿ ಈ ರಸ್ತೆನ ಕನೆಕ್ಟ್ ಮನ್ಪೊಡಾಂಡ ಅಕ್ಕನ ಮಹಾಮಲ್ಲ ಕೊಡುಗೆ ಈ ಕ್ಷೇತ್ರಡು ಕರಿನ ಈ ಅಶೋಕ್ ರೈಕ್ಲು ಬರ್ತದೆ 20 ಲಕ್ಷದ ಕೊಡುಗೆ ಕೊರ್ದಿತ್ತೇರಲ್ಲ ಐಕ್ ದುಂಬಾಯಿನಂಚಿನ ಸುಮಾರು 1 ಕಿಲೋಮೀಟರ್ ಜಾಸ್ತಿದ ಕಾಂಕ್ರೀಟ್ ಅಥವಾ ಡಾಮರೀಕರಣ ಅಂಚನೆ ಮಲ್ಲ ತೋಡುಗು ಬ್ರಿಡ್ಜಿ ಎಲ್ಲೆ ತೋಡುಗು ಮೋರಿ ಎಂಚಿನ ಕೇಂಡಲ ಅಕ್ಕ ಇಜ್ಜಿಂದ ಬಂತಿಜೀರು ಅಂಚಿನ ಒಂಜಿ ನಮ್ಮ ಅಕ್ಕ ಇನಿ ಬರೋಡು ಅಕ್ಕ ಇರು ಸಂಪೂರ್ಣ ಇನಿ ಎಂಕಲ್ನ ವೇದಿಕೆ ಇತ್ತದು ಈರು ಈ ಅಧ್ಯಕ್ಷತೆಯನ್ನು ವಹಿಸದು ಎಂಕ್ಲಿಗೆ ಮಾತ ಈರು ಪ್ರೀತಿದ ಅಕ್ಕ ಇನಿ ಬರೋಡೊಂದು ಪಂಡದಾರನು ಕೇನೊನ್ನಗ ಆರು ಬಾರಿ ಸಂತೋಷೋಡು ಆರು ಒಪ್ಪುದು ಆರು ನಮ್ಮೊಟ್ಟಿಗೆ ಉಳ್ಳೇರು ಆರೇನು ನಮ್ಮ ಭಕ್ತಾಭಿಮಾನದ ಪರವಾದಲ ಕ್ಷೇತ್ರದ ಪರವಾದಲ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುವೆ.
ಸವಣೂರು ಸೀತಾರಾಮ್ ರೈಕಲ್ ಬಂಡ ಏರೆಗಳ ಗೊತ್ತಿಜ್ಜಂದ ನಕಲೆ ಇಜ್ಜಿ ಕೇವಲ ನಮ್ಮ ಪುತ್ತೂರು ಸುಳ್ಯ ತಾಲೂಕತ್ತೆ ಇಡೀ ನಮ್ಮ ಕರ್ನಾಟಕ ರಾಜ್ಯಡಿ ಸವಣೂರು ಸೀತಾರಾಮ್ ಪಂಡ ಮಾತೆರೆಗಳ ಗೊತ್ತಿತ್ತಿನಾರು ಆರು ಧಾರ್ಮಿಕ ಕ್ಷೇತ್ರುಡು ಮಹಾನ್ ಕೆಲಸ ಮಲ್ತನಂಚಿನಾರು ಸುಮಾರು ದೇವಸ್ಥಾನಲೇಡು ಪೂರ ಆರು ಜೀರ್ಣೋದ್ಧಾರ ಬ್ರಹ್ಮಕಲಶೋತ್ಸವದ ಅಧ್ಯಕ್ಷರು ಗೌರವ ಅಧ್ಯಕ್ಷರು ಪೂರ ಆದ ಕೆಲಸ ಮಲ್ತನಂಚಿನ ಮಹಾನ್ ವ್ಯಕ್ತಿ ಆರು ವಿದ್ಯಾಸಂಸ್ಥೆಗಳೇಟು ಆರು ವಿದ್ಯಾಸಂಸ್ಥೆಲೇನು ನಡಪ ಒಂದು ಐಟು ಬಡವರಿಗೆ ಏತೋ ಪಾಪದ ಜೋಕುಲಿಗಾರು ಫ್ರೀಯಾತ ವಿದ್ಯಾ ಕೊರನಂಚಿನ ವ್ಯಕ್ತಿ ಆರು ಆರ್ನ ಪ್ರಾಯರ್ದರು ಹೆಚ್ಚಿನ ಕೆಲಸ ಮಾಲ್ತನಂಚಿನ ಒಂಜಿ ಎಂಕಲ್ನ ಸವಣೂರು ಸೀತಾರಾಮ ರೈಕಲು ಒಂಜಿ ಸಮಯಟು 2004 ಬ್ರಹ್ಮಕಲಶದ ಸಮಯಟು ಯಾನಾರೇನ ಅಧ್ಯಕ್ಷತೆ ಆದ ಇರು ಬರೋಡೊಂದು ಕೆನ್ನಾಗ ಯಾನ ನಾವೂರು ದೇವಸ್ಥಾನದ ಅಧ್ಯಕ್ಷತೆ ಉಳ್ಳೆ ಮರೆ ಅವಳ ಬ್ರಹ್ಮಕಲಶ ಏನು ಎಂಚ ಬರ್ಪುನಂದು ಅಪ್ಪ ಯಾನು ಒಂಜಿ ಪಾತೆರ ಬಂಡೆ ಅಣ್ಣ ಈರು ಬತ್ತಜಿಂದ ಈರೇನು ಏರ್ಲ ಪನೆಯರು ಎಂಕ್ಲೇನು ಪನ್ವೇರು ಸವಣೂರು ಸೀತಾರಾಮ ರೈಕ್ಲೇನು ಎತ್ತಿಜೀರು ನಲಿಯಲ್ಲಿ ದಕ್ಕಲೆಂದು ಅಂಚಿನ ಅಪವಾದ ಎಂಕ್ಲೆ ಬರ್ಪುನಣ್ಣ ಇರು ಬರೋಡಿ ಪಣ್ಣಗಾರ ಆ ಸಮಯಟ್ಲ ನಡತ್ತೊಂದು ಬತ್ತದು ಸುಮಾರು 2 ಕಿಲೋಮೀಟರ್ ನಡತ್ತೊಂದು ಬರ್ಪುನ ಸಂದರ್ಭಡು ಬತ್ತದು ಈ ಕ್ಷೇತ್ರದ ಭಾಗವಹಿಸಿನಾರು ಇನ್ನಿಲ್ಲ ಆರು ಸಮಯಗೂ ಸರಿಯಾದ ಆರು ಸಭಾ ಕಾರ್ಯಕ್ರಮಡು ಭಾಗವಹಿಸವನು ಆರ್ನ ಪದ್ಧತಿ ಆಂಡಲ ಯಾನು ಆರಡು ಒಂಜಿ ಬೇಡೊಣ್ಣಾಗ ಆವು ಮರ ಈ ಪೋಡಿ ಪೋಡಿಸಿ ಯಾನು ಉಳ್ಳೆ ನಿನ್ನೊಟ್ಟಿಗೆ ಪಂಡದಾರಿನಿ ನಮ್ಮ ವೇದಿಕೆ ಉಳ್ಳೇರು ನಿಜವಾದ್ರೆ ನಂಗೆ ಮಾತೆರೆಗಳ ಸಂತೋಷ ಆರೇನು ಈ ಭಕ್ತಾದಿನ ಪರವಾದಲ ಅಂಚನೆ ಕ್ಷೇತ್ರದ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುವೆ ಅರುಣ್ ಕುಮಾರ್ ಪುತ್ತಿಲ್ಲ ಅಂದ ಪಂಡ ಮಾತೆರೆಗಳ ಗೊತ್ತುಂಡು ಆರೆ ಧಾರ್ಮಿಕ ಕ್ಷೇತ್ರಡು ಅಂಚನೆ ಪುತ್ತೂರದ ಮಾತ ಜವನೇರಿಪ್ಪಡು ಪ್ರಾಯದಕ್ಕಲಿಪ್ಪಡು ಮಾತೆರ್ನ ಬಾಯಿಡ್ಲ ಇಪ್ಪುನ ಅರುಣ್ ಕುಮಾರ್ ಪುತ್ತಿಲ ಪಂಡ ಆರೆ ಇನಿ ಓ ಹಂತಡು ಉಳ್ಳೇರಂದೇ ನಂಗೆ ಪಣಿಯರ ಸಾಧ್ಯ ಇದ್ದಿ ಆತೆ ಮಿತ್ತದು ಉಳ್ಳೇರು ಆರೆ ಮಾತ ಇಡೀ ಹಿಂದೂ ಧರ್ಮದ ಮಾತರೆಲ್ಲ ಒಗ್ಗಟ್ಟು ಮಾಡ್ತೊಂದು ಹಿಂದೂ ಧರ್ಮದ ರಕ್ಷಣೆಗೋಸ್ಕರ ಹೋರಾಟ ಮಾಡ್ತೊಂದು ಆರು ಮಾತೆರೆಲ್ಲ ಒಟ್ಟುಗೂಡಿಸುವಂತು ನಮ್ಮ ಇಡೀ ಹಿಂದೂ ಧರ್ಮದ ಒಂದು ಆರು ಮುಖಂಡರಾದ ಇನಿ ನಮ್ಮೊಟ್ಟಿಗೆ ಉಳ್ಳೇರು ಆರೇನು ಯಾನು ಪ್ರೀತಿಡು ಈ ಕ್ಷೇತ್ರದ ಭಕ್ತಾಭಿಮಾನ ಪರವಾದಲ ಅಂಚನೆ ಕ್ಷೇತ್ರದ ಮಾತ ಪರವಾದಲ ಯಾನು ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುವೆ ರಾಧಾಕೃಷ್ಣ ಆಳ್ವೇರು ಬಾರಿ ಕೈತಲದ ಸಂಬಂಧಿ ಯಾರು ಬಾರಿ ಹಿಂಗೆ ಏನ ಪ್ರೀತಿದ ರಾಧಾಕೃಷ್ಣ ಆಳ್ವೇರು ಆರೆ ಏತ್ ಒಂಜಿ ಎಲ್ಲ ಒಂಜಿ ಕೆಲಸವನ್ನು ಏತ್ ಮುತುವರ್ಜಿ ವಹಿಸೋಪೇರು ಬಂಡ ಎಂಕ ಆರೆಗೆ ಈ ಬ್ರಹ್ಮಕಲಶದ ಆಮಂತ್ರಣ ಕೊರೆಯಿತ್ತಂಡು ಅಂಚಾರಿಗೆ ಫೋನ್ ಮಲ್ತನಾಗ ಸಂತಸಣ್ಣ ಈರೇ ಏಪ ಬರ್ಪರು ಬಂಡ ಯಾನ್ ಕಾಪೆ ಪಂಡತ್ ಆರೇ ಫೋನ್ ಮಂತ್ ಒಂಜಿ ಗಂಟೆ ಕಾತದೆ ಈ ಒಂಜಿ ಆಮಂತ್ರಣ ಆರು ದೆತೊಂತು ಆತಲ ಒಂಜಿ ಸಿಂಪಲ್ ಆತ ನಮ್ಮೊಟ್ಟಿಗೆ ಇಪ್ಪನಾರು ಆರು ರಾಜಕೀಯ ಕ್ಷೇತ್ರೊಟ್ಲ ಕೃಷಿ ಕ್ಷೇತ್ರೊಟ್ಲ ಮಲ್ಲ ಪುದರ ಪಡೆ ಐನಾರು ಆರು ಇನಿ ನಮ್ಮೊಟ್ಟಿಗೆ ಕ್ಷೇತ್ರದ ಈ ಧಾರ್ಮಿಕ ಸಭೆಟ್ ಉಪಸ್ಥಿತಿ ಉಳ್ಳೇರು ಆರೇನು ಯಾನು ಈ ಕ್ಷೇತ್ರದ ಪರವಾದಲ ಭಕ್ತಾಭಿನ ಪರವಾದಲ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುವೆ ಚಂದ್ರದಾಸ ರೈಕಲ್ ಮಾತೆರೆಗಳ ಗೊತ್ತುಂಡು ಚಂದ್ರದಾಸ ರೈಕಲ್ ಬಂಡ ಉಪ್ಪಿನ ಅಂಗಡಿ ಚಂದ್ರದಾಸ ರೈಕಲ್ ಬ್ಯಾಂಕ್ ಚಂದ್ರದಾಸ ರೈಕಲ್ ಅಂಚಿನ ಸುಮಾರು ಪುದಾರಿತ್ತಲ್ಲ ಇನಿ ಆರೆ ಕೋಟಿ ಚೆನ್ನಯ ಕಂಬಳ ಸಮಿತಿದ ಅಧ್ಯಕ್ಷರಾದ ಐನ್ ಯಶಸ್ವಿಯಾದ ನಡಪ ಒಂದು ಬತ್ತನ ಅಂಚಿನ ಚಂದ್ರದಾಸನ್ನಿ ಯಾನ ಆರೇನು ಅಣ್ಣೆಂದೆ ಪನ್ಪುನ ಆರು ವಾ ಒಂಜಿ ಕೆಲಸ ಇತ್ತಂಡಲ್ಲ ಚಂದ್ರಸಣ್ಣ ಇಂಚಂದು ಪಂಡ ಆರು ಐಕೆ ಏಪೋಲ ನಮ್ಮೊಟ್ಟಿಗೆ ಇತ್ತನಾರು ಆರೇನು ಯಾನು ಪ್ರೀತಿಪೂರ್ವಕವಾದ ಇದೀಗ ಬರ ಪಣ್ಣಗಲಾರು ಒತ್ತೊಂದೇರು ಅಂಚನೆ ಈ ವೇದಿಕೆ ಉಳ್ಳೇರು ಆರೇನು ನಮ್ಮ ಮಾತ ಭಕ್ತಾಭಿನ ಪರವಾದಲ ಕ್ಷೇತ್ರದ ಪರವಾದಲ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುವೆ ಬುಡಿಯರು ಅದನ್ನೇ ಇನಿಕೋಟೆದ ಒಂದು ಅತ್ತೆ ಆರೆ ಎಂಕ್ಲೆಡ್ದು ಮಸ್ತ್ ಸೀನಿಯರ್ ಆರ್ನೇ ಬಿಲ್ಡಿಂಗ್ ಇಟ್ಟು ಎಂಕ್ಲ ಶಾಲೆ ಪೋಯಿನಾಕಲು ಆರು ಆ ಕಾಲೋಡೆ ಎಂಕ್ಲ ಶಾಲೆ ಪೋನಾಗ ಬಿಲ್ಡಿಂಗ್ ಇಟ್ಟು ಬತ್ತಂಡು ಆರು ಒಂಜಿ ಅರ್ಧ ದಿನ ಎಂಕ್ಲೊಟ್ಟಿಗೆ ಇಪ್ಪೆರುಂಡು ಆರು ಅಪ್ಪಗನೆ ಬಾರಿ ಎಂಕ್ಲೆಗೊಂಜಿ ಆರು ಗುರುಕುಲ್ನ ಲೆಕ್ಕನೆ ಅಂಚಿನ ರಾಧನ್ನೇ ಇನಿ ನಮ್ಮ ಕ್ಷೇತ್ರಕ್ಕೆ ಆಗಮಿಸದಿರಿ ಆರ್ಲ ಸುಮಾರು ಧಾರ್ಮಿಕ ಕ್ಷೇತ್ರದಲ್ಲಿಟ್ಟು ಕೆಲವು ದೇವಸ್ಥಾನದಲ್ಲಿಟ್ಟು ಗೌರವ ಅಧ್ಯಕ್ಷ ಆದ ಕೆಲಸ ಮಾಡ್ತಂದುಳ್ಳೇರು ಅಂಚನೆ ರಾಜಕೀಯ ಕ್ಷೇತ್ರದೊಳ್ಳೇರು ಆರೇನು ಯಾನು ಈ ಕ್ಷೇತ್ರದ ಪರವಾದ ಭಕ್ತಾಭಿನ ಪರವಾದಲ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುವೆ ರಾಮದಾಸ್ ರೈಕಲ್ ಆರೆ ಅಧ್ಯಕ್ಷರು ಶ್ರೀಕೃಷ್ಣ ಭಜನಾ ಮಂದಿರ ಕೌಡಿಚಾರದ
ಆರ್ನ ಅಧ್ಯಕ್ಷತೆ ಈ ಶ್ರೀಕೃಷ್ಣ ಭಜನಾ ಮಂದಿರದ ಸಂಪೂರ್ಣ ಜೀರ್ಣೋದ್ಧಾರ ಅದು ಯಶಸ್ವಿಯಾದ ಇನ್ನು ಬ್ರಹ್ಮ ಕಲಶ ಮಾಡ್ತದೆ ಇನಿ ಆರು ಬ್ಯಾಂಕ್ದ ಉದ್ಯೋಗಿ ಆದಿತ್ತಂಡಲ ಇನಿ ಈ ಕಾವು ಜಾಗೆಟ್ ಆರು ಒಂಜಿ ಯಶಸ್ವಿಯಾದ ಒಂಜಿ ಧಾರ್ಮಿಕ ಕ್ಷೇತ್ರನು ಮುಂದುವರಿಸೈನಾರು ಆರಲ ಇನಿ ನಮ್ಮ ಕ್ಷೇತ್ರದ ಧಾರ್ಮಿಕ ಸಭೆಟ್ ಆಸೀನರಾದುಳ್ಳೇರು ಆರೇಳ್ನ ಯಾನು ತುಂಬು ಹೃದಯದ ಸ್ವಾಗತನು ಬಯಸುವೆ. ಶಿವನಾಥ್ರೈ ಮೇಗಿನ ಗೊತ್ತು ಆರೆ ನಂಗೆ ಸದ್ಯ ಕೇನ್ನಾಕ್ಲಿಗೆ ಒಂಜಿ ಆರು ಹೊಸ ಜನಾಂದಾವು ಅಂಡ ಆರೆ ಸರ್ವೇ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಅಧ್ಯಕ್ಷರಾದಿತ್ಯರು ಜೀರ್ಣೋದ್ಧಾರ ಸಮಿತಿದ ಆರೆ ಕೇವಲ ವಾಟ್ಸಪ್ಪುಡು ಕಡಪುಡ್ದೆ ಎತ್ತೋ ಕೋಟಿ ದೇವಸ್ಥಾನಕ್ಕೂ ಆರೆ ಸಂಗ್ರಹ ಮಾಡ್ತಾನಂಚಿನ ವ್ಯಕ್ತಿ ಆರನ ಗ್ರೂಪುಡು ಯಾನ ಉಳ್ಳೆ ಪ್ರತಿ ಸತ್ತಿಲ ಆರನ ಗ್ರೂಪುಡು ಯಾನು ತೋಂದಿಪ್ಪು ಆರು ದಾದ ಆ್ಯಕ್ಟಿವಿಟೀಸ್ ಮಲ್ಪೇರಿಂದು ಅಂಚ ಆರೇನು ಈ ಕ್ಷೇತ್ರಕ್ಕೆ ಬರೋಡು ಈ ಕ್ಷೇತ್ರಡು ಆರ್ಲ ತೂವೋಡು ಆರ್ನ ಸಲಹೆ ಎಂಕ್ ಬೋರ್ಡ್ ಹಾಕೊಂಡು ಅನ್ಪಣ ಒಂಜಿ ಎನ್ನ ಆಸೆ ಇತ್ತಂಡು ಅಂಚ ಆರೇನು ಯಾನು ಈ ಕ್ಷೇತ್ರಕ್ಕೆ ಬರ್ರೆ ಬಂತೀನಿ ನಮ್ಮ ಧಾರ್ಮಿಕ ಸಭೆಟ್ಟು ಆಸೀನರಾತುಳ್ಳೇರು ಆರೇನು ಯಾನು ಭಕ್ತಾಭಿಲ್ನ ಪರವಾದಲ ಕ್ಷೇತ್ರದ ಪರವಾದಲ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸುವೆ. ಎ.ಕೆ. ಜಯರಾಮ್ ರೈಕ್ಲು ನಮ್ಮ ಭಾರಿ ಆತ್ಮೀಯರು ನಮ್ಮ ಊರ್ದಾರಿ ಆರೆ ಧಾರ್ಮಿಕ ಕ್ಷೇತ್ರಗಳೊಳ್ಳೇರು ಕೆಯ್ಯರು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ತೆಟ್ಲ ಅಂಚನೆ ಆರು ಮಲ್ಲ ಕೃಷಿಕರು ಅವತ್ತಂದೆ ಆರು ಕಾರ್ಯಾಧ್ಯಕ್ಷರು ಕರ್ನಾಟಕ ಪಬ್ಲಿಕ್ ಸ್ಕೂಲ್ ಕೆಯ್ಯೂರ್ದ ಅಂಚನೆ ಆರು ರಾಜಕೀಯವಾದಲ ಒಂಜಿ ಮಲ್ಲ ವ್ಯಕ್ತಿ ಆರು ಇನಿ ನಮ್ಮ ಕ್ಷೇತ್ರಕ್ಕೆ ಆಗಮಿಸದಿರಿ ಆರೆಲ್ನ ನಮ್ಮ ಭಕ್ತಾಭಿಲ್ನ ಪರವಾದಲ ಅಂಚನೆ ಕ್ಷೇತ್ರದ ಪರವಾದಲ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸುವೆ. ಅಂಚನೆ ನಮ್ಮ ಕ್ಷೇತ್ರಗೂ ನಮ್ಮ ಊರಿಗೂ ಮುಳು ಭಟ್ರಿಂದ ಅನ್ಪಣಕ್ಲು ಏರ್ಲ ಇಜ್ಜಂಡು ಇಲ್ಲಲು ಈ ಊರುಡೆ ಇಜ್ಜಿ ಒಂಜಿ ಇಲ್ಲಲ್ಲ ಇಜ್ಜಿ ಅಂಚಿನ ಸಂದರ್ಭಟು ಎಂಕಲ್ನ ಹರಿಕೃಷ್ಣ ಭಟ್ರೇನು ಈ ಊರಿಗೂ ಒಂಜಿ ದೇವೇರೇ ಒಂಜಿ ಭಟ್ರು ಬೋರ್ಡು ಒಂಜಿ ಬ್ರಾಹ್ಮಣನ ಅನ್ಪಣ ಒಂಜಿ ಸಂಸಾರ ಮುಳು ಬೋರ್ಡು ಪಂಡತು ಆರೇನು ಲೆತ್ತೊಂದು ಬರ್ತದೇರು ಆರು ಅಂಚನೆ ಆರು ಎಂಚ ದೇವೇರ್ ಲೆತ್ತ ಬರ್ತಾರೆ ಅಂಚನೆ ಎಂಕ್ಲೆಗ್ಲ ಆರು ಒಂಜಿ ದೇವೇರ್ನೆಲ್ಲ ಕಣ್ಣೇರು ಆರು ಎಂಕ್ಲ ಒಟ್ಟಿಗೆನಿ ಏಪಲ ಮಾತ ಕ್ಷೇತ್ರದ ಕೆಲಸಗಳ ಆನಿಡ್ದು ಇನಿ ಮುಟ್ಟಲ ಆರು ಒಂಜಿ ಬತ್ತದು ಎಂಕ್ಲ ಒಟ್ಟಿಗೆ ಇಪ್ಪೇರು ಎಂಕ್ಲೆ ಬಾರಿ ಇಡೀ ಊರ್ದಕ್ಲೆಗ್ ಬಾರಿ ಒಂಜಿ ಸಂತೋಷ ಆರು ಇತ್ತಂಡ ಆರೇನು ತೂನಗನೆ ಖುಷಿ ಎಂಕ್ಲೆಗ್ ಅಂಚಿನ ಹರಿಕೃಷ್ಣ ಭಟ್ ಇನಿ ವೇದಿಕೆ ಉಳ್ಳೇರು ಆರೆನ್ನ ಯಾನ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸುವೆ. ಅವೇ ರೀತಿ ರಘುನಾಥ್ ರೈಕಲ್ ನಡುಗುಟ್ಟೆಲು ಪಂಡ ಹಿರಿಯ ವ್ಯಕ್ತಿ ಆರು ರಾಜಕೀಯ ಕ್ಷೇತ್ರೊಟ್ಲ ಪಂಚಾಯತ್ ಅಧ್ಯಕ್ಷ ಪುರಾದ ಪಡೆಯಿನಾರು ಅಂಚನೆ ಆರು ಧಾರ್ಮಿಕ ಕ್ಷೇತ್ರೊಟ್ಲ ಅಂಚನೆ ಊರುಡು ಮಾತರ್ನೊಟ್ಟಿಗಿಲ್ಲ ಎಡ್ಡೆ ರೀತಿ ಜೀವನ ಮಂತೊಂದಿಪ್ಪುನಂಚಿನ ಎಂಕಲ್ನ ರಘುವಣ್ಣಿ ಆರು ನಮ್ಮ ಮಾತ ಕೆಲಸಗಳ ಎನಕ್ಕೆ ತೀರ್ಜಿನ್ಲ ಅವು ಮಾರೆ ಏನು ಬರ್ಪೆ ಪಂಡದಾರ್ ನಮ್ಮೊಟ್ಟಿಗೆ ಉಳ್ಳೇರು ಆರೇನಿ ಈ ಧಾರ್ಮಿಕ ಸಭೆಟ್ ಉಪಸ್ಥಿತಿ ಉಳ್ಳೇರು ಆರೇನ ಯಾನು ಮಾತನ್ನ ಪರವಾದಲ ಕ್ಷೇತ್ರದ ಪರವಾದಲ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸುವೆ. ಅಂಚನೆ ನಮ್ಮ ಇನಿತ್ತ ಸಭೆಗೆ ಗಣ್ಯರು ಮಾತ ಗಣ್ಯರ್ಲ ಬತ್ತದು ಕೊಳ್ಳುದೇರು ಅಂಚನೆ ಭಕ್ತಾಭಿಮಾನ ಕೊಳ್ಳುದೇರು ಅಂಚನೆ ಭಕ್ತ ಬಂಧುಲು ಮಾತಾ ಈ ಕ್ಷೇತ್ರದ ಈ ಇನಿತ್ತ ಧಾರ್ಮಿಕ ಸಭೆಗೆ ಹಾಜರಿತ್ತನಂಚಿನ ಮಾತೆರೆಲ್ಲ ಯಾನ ಈ ಕ್ಷೇತ್ರದ ಪರವಾದ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸುವೆ. ಅವೇ ರೀತಿ ಪತ್ರಕರ್ತರ ಅಂಚನೆ ಪೊಲೀಸ್ ವಿಭಾಗದ ಕ್ಲಿಪ್ಪು ಅತ್ತಂಡ ನಮ್ಮ ಈ ಕ್ಷೇತ್ರಗ ಬತ್ತಿಚ್ಚಿನ ಮಾತೆರೆಲ್ಲ ಏನು ವೈದಿಕ ಕೆಲಸ ಮಾಡ್ತೊಂದಿತ್ತನಂಚಿನ ನಮ್ಮ ಮಾತೆರೆಲ್ಲ ಯಾನು ಮಾತ ಒರಿಯನ್ಲ ಬುಡಂದೆ ಮಾತೆರೆಲ್ಲ ಯಾನು ತುಂಬು ಹೃದಯದ ಸ್ವಾಗತನು ಮಾಡ್ತೀವಿ. ಜೈ ಹಿಂದ್. ವೇದಿಕೆಡು ಪಾಲ್ಪಡೆಯಂಚಿನ ಪರಮ ಪೂಜ್ಯ ಸ್ವಾಮೀಜಿ ನಂಚನೆ ಮಲ್ಲ ಬಿನ್ನೇರಿನ ಅರ್ತಿಪಿಡ್ತಿಡು ಮೋಕೆಡು ಇದಕ್ಕೊಂದಂಚಿನ ಬ್ರಹ್ಮ ಕಲಶೋತ್ಸವದ ಗುರುಕಾರ್ಯರಾಯನ ಸಂತೋಷ್ ಕುಮಾರ್ ರೈ ನಳಿಲ ಮೇರೆಗಳ ವೇದಿಕೆಯಲ್ಲಿ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಅರಿಗಳ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದು ನನ್ನದುಂಬುಗು ವೇದಿಕೆಡು ಪಾಲ್ಪಡೆಯನ ಎನಿತ ಮೂಜನೇ ದಿನದ ಬ್ರಹ್ಮ ಕಲಶೋತ್ಸವ ಉಚ್ಚಯಾಗ ಆಶೀರ್ವಚನ ಮಲ್ಪರ ಬತ್ತಿನಂಚಿನ ಪರಮ ಪೂಜ್ಯ ರಾಜಶೇಖರಾನಂದ ಸ್ವಾಮೀಜಿ ವಜ್ರದೇಹಿ ಮಠ ಗುರುಪುರ ಮೇರೆಗೆ ಅರುಣ್ ರೈ ದಂಪತಿಲು ವೇದಿಕೆಗೆ ಬತ್ತದು ಮಾನಾದಿಗೆ ಅರೆಗೆ ಪರಮ ಪೂಜ್ಯ ಸ್ವಾಮೀಜಿಲೆಗೆ ಮಾಲೆ ಪಾಡದು ಈ ಒಂಚಿ ಕಾರ್ಯಕ್ರಮಕ್ಕೆ ಫಲಪುಷ್ಪನ ಕೊರದು ಮೋಕೆಡು ಎದುಕು ನೋಡು ಪಂದು ವಿನಂತಿ ಮಲ್ತೊಂದಿಲ್ಲ ಸರ್ವ ಭಕ್ತಾಭಿಮಾನಿಗಳ ಪರವಾದ ರಾಜಶೇಖರಾನಂದ ಸ್ವಾಮೀಜಿ ವಜ್ರದೇಹಿ ಮಠ ಗುರುಪುರ ಅಯೋಧ್ಯದ ಪ್ರಾಣ ಪ್ರತಿಷ್ಠೆದ ಪ್ರೊತ್ತುಡು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಹಿಡಿದು ಮಾತೆರಗಳ ಪ್ರತಿನಿಧಿಯಾದ ಪರಮ ಪೂಜ್ಯ ಸ್ವಾಮೀಜಿಗಳು ಅಯೋಧ್ಯದ ಪ್ರಾಣ ಪ್ರತಿಷ್ಠಿತದ ಪೊರ್ತುಡು ಅಯೋಧ್ಯ ರಾಮ ಮಂದಿರಡು
ಪ್ರತಿನಿಧಿಸ್ತೇನಂಚಿನ ನಮ್ಮ ಪರಮ ಪೂಜ್ಯ ಸ್ವಾಮೀಜಿಲು ನಿತ್ಯ ನಮ್ಮ ಕಾರ್ಯಕ್ರಮದ ಆಶೀರ್ವಚನ ಮಲ್ಪುನ ಪುಣ್ಯ ಪನ್ಪುಣಂಚಿನ ಪಾತೆರನು ಈ ಒಂಚು ವೇದಿಕೆಡು ಬಂದುಲೆ ಅಂಚನೆ ವೇದಿಕೆಡು ಪಾಲು ಪಡೆಯಿನ ಮಾತ ಮಲ್ಲ ಬಿನ್ನೆರೆನ್ಲ ಶಾಲು ಪಾಡದು ಮಾನಾದಿಗೆಡು ಮೋಕೆಡು ಎದುಕು ನೋಡು ಪನ್ನದು ಉಮೇಶ್ ನಾಯ್ಕ್ ಮರುವೇಲು ಅಂಚನೆ ರಮಣಾಥ್ ಪೂಜಾರಿ ಬೊಳಿಯಾಲ ಮುಕ್ಲೇನು ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಉಮೇಶ್ ನಾಯ್ಕ್ ಮರುವೇಲು ಅಂಚನೆ ರಮಣಾಥ ಪೂಜಾರಿ ಬೊಳಿಯಾಲ ವೇದಿಕೆಗೆ ಬತ್ತದು ಇನಿತ್ತ ವೇದಿಕೆಡು ಮಲ್ಲ ಬಿನ್ನೆರಾದ ಪಾಲು ಪಡೆಯಿನ ಮಾತ ಬಿನ್ನೆರೆಗಳ ಶಾಲದ ಮಾನಾದಿಗೆದ ಮೂಲಕ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಮಲ್ಪಡು ಅಗ್ಲೇನು ಮೋಕೆಡು ಎದುಕು ನೋಡು ಪಂದು ಪ್ರೀತಿಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲೆ ಉಮೇಶ್ ನಾಯ್ಕ್ ಮರುವೇಲು ಅಂಚನೆ ರಮಣಾಥ್ ಪೂಜಾರಿ ಬೊಳಿಯಾಲ ವೇದಿಕೆಗೆ ಬರಡು ವೇದಿಕೆಡು ಪಾಲು ಪಡೆಯಿನ ಮಾತ ಮಲ್ಲ ಬಿನ್ನೆರೆಲ್ಲ ಶಾಲದ ಮಾನಾದಿಗೆ ಉಮೇಶ್ ನಾಯ್ಕ್ ಮರುವೇಲ್ ಅಂಚನೆ ರಮಣಾಥ್ ಪೂಜಾರಿ ಈ ಒಂಜಿ ಕಾರ್ಯಕ್ರಮ ನಡಪಾದು ಕೊರಡು ಪಂದು ವಿನಂತಿ ಮಲ್ತೊಂದುಲ್ಲೆ ವೇದಿಕೆಯಲ್ಲಿ ಪಾಲು ಪಡೆಯಿನ ಇನಿತ್ತ ಶ್ರೀಕ್ಷೇತ್ರದ ಭಕ್ತಿರು ಅಂಚನೆ ಕಾರ್ಯಕ್ರಮದ ಲೆಪ್ಪೋಲೆಗೆ ಬತ್ತು ಸೇರೊಂದಿನ ಮಾತ ಮಲ್ಲ ಬಿನ್ನೆರೆಗಳ ಶಾಲು ಮಾನಾದಿಗೆ ಪಾಡದು ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಎನಿತ ಕಾರ್ಯಕ್ರಮದ ನೇರ ಪ್ರಸಾರದ ಮಲ್ತೊಂದಿಪ್ಪುನಂಚಿನ ಮಾಧ್ಯಮ ಮಿತ್ರರೆಗಳ ಅಂಚನೆ ಲೇಸರ ಪಾಲು ಪಡೆಯಿನ ಮಾತ್ಯ ಪ್ರತಿನಿಧಿ ಬಂಧುಲೆಗಳ ಆತ್ಮೀಯವಾದಿ ಅಂಚು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದಿಲ್ಲ ಸೇರಿನಂಚಿನ ದೂರಡಿತನ ಮಾತ ಭಕ್ತಾಭಿಮಾನಿಗಳಿಗಂಚಿ ಸೂಚನೆ ಕೊರೊಂದಿಲ್ಲ ದಯಮಲ್ತದ ಪಿದೈಡಿತನ ಮಾತಿರ್ಲ ವೇದಿಕೆದ ಮುಂಭಾಗಡು ಬತ್ತ ಆಸೀನರಾವಡು ನನ್ನ ದುಂಬುಗು ನಮ್ಮ ಮಾತ ಕಾತೊಂದಿಪ್ಪುನು ಪರಮಪೂಜ್ಯ ಸ್ವಾಮೀಜಿರಣ ಆಶೀರ್ವಚನ ಐನಡಿದಾರ ಮಾತಿರ್ಲ ಬತ್ತದ ವೇದಿಕೆದ ಮುಂಭಾಗಡು ಬತ್ತದ ಆಸೀನರಾವಡು ಪಂದ ವಿನಂತಿ ಮಲ್ತೊಂದಿಲ್ಲ ಪರಮಪೂಜ್ಯ ಸ್ವಾಮೀಜಿರಣ ಅಂಚನೆ ಮಲ್ಲಬಿನೇರನು ಶಾಲು ಪಾಡದು ಆತ್ಮೀಯವಾದ ಸ್ವಾಗತ ಮಲ್ತನಂಚಿನ ಮಾತೆರಿಗಳ ಸೊಲ್ಮೇಲನ ಸಂದಾಯ್ತ ಮಲ್ತೊಂದು ನನ್ನ ದುಂಬುಗು ಇನಿತ ಮೂಜನೇ ದಿನದ ಬ್ರಹ್ಮ ಕಲಶೋತ್ಸವದ ಉಚ್ಚೆಯಗ ನಮಕ್ ಆಶೀರ್ವಚನ ಕೊರ್ರ ಬತ್ತನಂಚಿನ ಗುರುಪುರ ವಜ್ರದೇಹಿ ಮಠದ ಪರಮ ಪೂಜ್ಯ ರಾಜಶೇಖರಾನಂದ ಸ್ವಾಮೀಜಿಲು ಸೇರಣಂಚಿನ ಮಾತ ಭಕ್ತಾಭಿಮಾನಿಲೆಗ್ ಆಶೀರ್ವಚನದ ಮದಿಪು ಕೊರಡು ಬಂದು ಪರಮ ಪೂಜ್ಯ ಸ್ವಾಮೀಜಿಲಡ ನಟ್ಟೊಂದುಲೆ हरिः ओम नतोऽस्म्यहं त्वाकिल हेतुहेतुं नारायणं पूरुषमध्यमव्ययं यन्नाभिजातादरविन्दकोशात् ब्रह्माविरासीद्यत एष लोकः जयत्युजोक्षेण सुखात्मबिम्बः स्वैश्वर्यकान्तिप्रततः सदोदितः स्वभक्तसन्तापदुरिष्टहन्ता रामावतारो हरिरीशचन्द्रमाः यत्र यत्र रघुनाथकीर्तनं तत्र तत्र कृतमस्तकाञ्जलिं भाष्पवारि परिपूर्णलोचनं मारुतिं नमत राक्षसान्तकम् अनवध्यात्मचारित्र्यं वादिखद्योतभास्करं विद्यामान्यगुरुं वन्दे विद्याविद्योतभास्वरं जय श्रीराम जय श्रीराम जय श्रीराम हरिगुरुभ्यो नमः नाळील सुब्रह्मण्य देवस्थानದ ಬ್ರಹ್ಮಕಲಶದ ಸುಸಂದರ್ಭದ ನಮ್ಮ ಮಂತ ಉಲ್ಲ ದೇವರಿಗೆ ಬ್ರಹ್ಮಕಲಶ ಅಂದುವರ ಇಂಚ ಯೋಚನೆ ಮಲ್ತಡ ಜಗತ್ತಿನ ಕಾಪುನ ದೇವರಿಗೆ ಜಗತ್ತದ ಸರ್ವತ್ರ ತೊಂದರೆಯನ್ನು ಪರಿಹಾರ ಮಲ್ಪುನ ದೇವರಿಗೆ ಇಂಚ ಒಂಜಿ ಬೋಡ ಸಾಮಾನ್ಯವಾದ ಜ್ಞಾನಿಲು ದಾದ ಪನ್ಪೇರು ಎಂದು ಕೆಂಡ 84 ಲಕ್ಷ ಇರವಿ ಯೋನಿಗಳಲ್ಲಿ ಶ್ರೇಷ್ಠವಾಗಿರುವಂತಹ ಜನ್ಮ ಮಾನವ ಜನ್ಮ ಅಂತ ಪನ್ಪೇರು. ಈ ಮನುಷ್ಯ ಜನ್ಮದ ಉದ್ದೇಶದಾದ ಸಾಫಲ್ಯದಾದ ಮನುಷ್ಯ ಜನ್ಮ ಸಾಫಲ್ಯಂ ಕೇವಲಂ ಧರ್ಮ ಸಾಧನಂ ಪಂದು ಶಾಸ್ತ್ರ ಪಣ್ಣನ್
ಮನುಷ್ಯ ಜನ್ಮ ತಿಕ್ಕದನ ಉದ್ದೇಶದಾದಕೆಂಡ ಧರ್ಮ ಸಾಧನೆ ಮನ್ಪೆರೆ ಅಪಕ ಧರ್ಮ ಬಂಡದಾದ ಈ ಪ್ರಶ್ನೆ ನಮಕ್ ಮಾತ್ರ ತಿಕ್ಕದಿನ ಅಂತ ಯಕ್ಷಗಳ ತಿಕ್ಕದಿನ ಯಕ್ಷೆಲ್ಲ ಯುಧಿಷ್ಠಿರಡ ಬೋಧಕೇನುವೆ ಕಿಂ ಪುರುಷೇ ನೈವತೀನ್ ಈ ಪುರುಷಾರ್ಥ ವೈಟ್ ಬರ್ಪುನಿ ಶಾಸ್ತ್ರ ಪನ್ಪುಂಡು ಧರ್ಮ ಪನ್ಪುನ ಪುರುಷಾರ್ಥದ ಒಂಜಿ ಭಾಗ ಅವು ಬಹಳ ಶ್ರೇಷ್ಠವಾಯಿನವು ಬಹಳ ಎತ್ತರವಾಯಿನವು ಆ ಎತ್ತರವಾಯಿನ ಪುರುಷಾರ್ಥನ ಸಂಪಾದನೆ ಮಲ್ಪೋಡು ಅಪಗ ಓಳು ಉಂಡು ಓಳು ಸಿಕ್ಕುಂಡು ಐಕ್ ಯುಧಿಷ್ಠಿರೆ ಅರ್ಥಾತ್ ಧರ್ಮರಾಯೇ ಪನ್ಪೆ ಅವು ನಮಡನೇ ಉಂಡು ಅವು ಒಳ್ಳೆ ತಿಕ್ಕುಜಿ ಕಿರಾಯಿಗೆ ಕೊರ್ನ ಅಂಗಡಿ ಇರ್ದೆಲ್ಲ ಕನೆ ಆಪುಜಿ ಕಾಸು ಕೊರ್ದು ಅಂಗಡಿ ಇರ್ದಿದ್ದೆ ತೊಂದ್ರೆಗಿಲ್ಲ ಆಪುಜಿ ನಮನ ದೇಹದ ಉಲಯ ಒಂಜಿ ಅಂಗಡಿ ಉಂಡು ಆ ಅಂಗಡಿ ಹಿಡಿಕೆ ನೋಡೈನು ಅಪ್ಪನಿಗೆ ಆ ಅಂಗಡಿನ ಓಲು ನಾಡುನು ಆ ಅಂಗಡಿ ದೇಹದ ಉಲಯ ಇದೆ ಉಂಡು ನಾಡ ಆ ಅಂಗಡಿ ನಾಡುನು ಇಂಚ ಕೂಡ ಯಕ್ಷೆ ಪ್ರಶ್ನೆಗೆ ಎನ್ನಾಗ ಧರ್ಮರಾಯವರ ವಿಚಲಿತಾಪಿ ಆ ಅಂಗಡಿ ನೆಂಚ ನಾಡುನು ನಮಕ್ಲಂಚೆನೆತ ಒಂಜಿ ಊರಿಗೆ ಪೋನಾಗ ಇತ್ತೆ ಮಾತ ಗೂಗಲ್ ಮ್ಯಾಪ್ ಡೆವಲಪ್ ಆತನು ದುಂಬುಡು ಮಾತ ಗಾಡಿ ಉಂತಾವನು ರಿಕ್ಷಾ ಸ್ಟ್ಯಾಂಡ್ ಅಲ್ಪ ರಿಕ್ಷಾದ ಕಳ್ಳಕ್ಕೇನು ಇದನ್ನ ತಾದಿನ ಪೋಪುನಾರಡಕ್ಕೇನು ಇಂಚೆಂಚ ಪೋಡು ದೂರ ಬೋಡು ಆರು ಒಲ್ತಾರನ್ನು ಗೊತ್ತಿಪ್ಪುಜಿ ನಮಕ್ ಒಟ್ಟು ತಾದಿಗೆ ನೋಡ ಆರಡ ಆರು ಒಲ್ತಾರನ್ನು ಗೊತ್ತಿದ್ದಿ ಆರು ಮನ್ ಪೇರ್ ಮೇ ये गाँव का नहीं है मैं बाहर से आया ಅಪ್ಪ ನಮಕ್ ದಾಲ ಮನಸ್ಸಿಗೆ ಆಪುಜಿ ಶೇ ಪಕ್ಕಡೆ ಉಂಟಾದ ಮೇರಡಕ್ಕೆ ಎಂಡಾತ ನಮ್ಮ ಏರನ್ನು ಗೊತ್ತಿಜ್ಜಾತ ಅಂಚದಾಲ ಆಪುಜಿ ಕೂಡ ಪ್ರಯತ್ನ ಅನ್ಪುವ ಎದುರಡಿ ಏರು ತಿಕ್ಕುವೇರನ್ನು ಎದುರಡಿ ತಿಕ್ಕಿನಗಳಲ್ಲಕ್ಕೇನು ಹೆಂಗೆ ಇಂಚೆಂಚೆ ಪೋಡು ಆತಾದೀನ್ ಓ ಈರ್ ತತ್ತದ ಬತ್ತಾರ 2 ಕಿಲೋಮೀಟರ್ ಎದುರು ಬತ್ತಾರ ನನಗೆ ಈ 2 ಕಿಲೋಮೀಟರ್ ಪಿರಬೋಡು ಅಪಗ ಛೇ ಅವನು ನಮ್ಮ ಕಟ್ಟ ಹೊಡುತ್ತೇನತ ಶೇ 2 ಕಿಲೋಮೀಟರ್ ಎದುರು ಬತ್ತ ಐಟ್ಲದಾಲ ಟೆನ್ಷನ್ ಆಪುಜಿ ಯುಧಿಷ್ಠಿರೇ ಪನ್ಪಿ ಈ ಉಲೈದ ಅಂಗಡಿ ಪಂಡ ಓಲು ಹೊಂದ್ಕೊಂಡ ಅವರ ಕಣ್ಣು ಮುಚ್ಚೋಡು ಅವೇನು ಬಹಳ ಅರ್ಥವತ್ತ ಅದು ಭಾಗವತಡು ಶುಕ ಮಹರ್ಷಿಲು ಪನ್ಪೇರ ಪರೀಕ್ಷಿತ ಮಹಾರಾಜ ಕಿಮಲಭ್ಯಂ ಭಗವತಿ ಪ್ರಸನ್ನೆ ಶ್ರೀನಿಕೇತನ ತದಾಪಿ ತತ್ಪರಾರಾಜನ್ನ ಹಿಮಾಂಚಂತಿ ಕಿಂಚನ ಈ ಓಲೋಲು ದಾಯಿಗೆ ನಾಡುವ ವರ ಕಣ್ಣು ಮುಚ್ಚಿ ಆ ಉಳೈದ ಕಣ್ಣು ತೆರೆಯರೇ ಅನ್ನಿಕ್ ಅನುಗ್ರಹ ಅನುಪುವೆ ಪರೀಕ್ಷಿತ ಉಳೈ ಪೋಲ ನಮಕ್ ಜ್ಞಾನಿಲು ಪಂಡಿಲ್ಲವೇ ಉಳೈಡು ತೇರಿಲ್ಲ ನಿನ್ನೆ ನಿನ ನೀ ತೇರಿಲ್ಲ ಧರ್ಮ ಸಾಧನೆ ಮಲ್ಪೆರೆ ದಾದ ಉಂಡು ಧರ್ಮ ಏವ ಹತೋಹಂತಿ ಧರ್ಮೋ ರಕ್ಷತಿ ರಕ್ಷಿತ ಅಂದಿಂಚ ಒಂಜಿ ಸುಭಾಷಿತ ಅವೇನು ಅವೇ ರಕ್ಷಣೆ ಮಲ್ತವ ನೋಡಿಗೆ ನಮ್ಮ ಪಶುನು ತುಯ್ಯಾಡ ಪಶು ಗಬ್ಬಗೆ ಬೈದಂಡು ಇನಿಯೇ ಎಲ್ಲ ಕಂಜಿ ಪಾಡ್ರೆಗುಂಡು ಅವು ತೆರಿದಿನ ಅಕ್ಲಿಗೆ ಮಾತ್ರ ಗೊತ್ತವೇನು ಸರಿಯಾದ ಜಾಗದ ಕಟ್ಟದ ಬಾಂಡ ಅವು ಕಜೇಲ್ ತಿನ್ಪುಜೀನ್ ಸಾಮಾನ್ಯವಾದ ಗುಡ್ಡೆಗೆ ಬುಡುಪನಾಗ್ಲಿಕ್ಕೆ ಅವು ಮಾತ್ರ ವಿಷಯ ಇಜ್ಜಿ ಐನ ಮೇರೆ ಕಡಪುಂಡು ಗುಡ್ಡೆಡ ಅವು ಕಂಜಿ ಪಾಡ್ದಂಡು ಕಂಜಿನ ನಮ್ಮ ಪಸೊಂದು ಬತ್ತ ಕಜೆಲ್ಲ ಅವೇ ತಿಂತಂಡು ದಾದ ಅರ್ಥ ದುಂಬಗೈಟ್ ಗಬ್ಬ ಬುಳೆ ಪೂಜಾ ಅಂದಕೇಂಡ ಗಬ್ಬ ಬುಳೆ ಪುಂಡು ಪ್ರಶ್ನೆದಾಲ ಇದ್ದಿ ಗಬ್ಬ ಬುಳೆ ಪುಂಡು ವಿಷಯ ಇಂಚ ಉಂಡು ಪೇರು ಬಂತೆ ಕಮ್ಮಿ ಕೊರ್ಪುಣಿಗೆ ಐಕೆ ದಾದ ಐಕುವಂತೆ ತಂಪುಗು ದಾದ ಅಂಡಲ್ಲ ಕರ್ಕೊಂಬಿಡ ಬಾಡ್ಲೆ ಕೊಚ್ಚಿದ ಕರ್ಕೊಂಬಿಡ ಬಾಡ್ಲೆ ವಿಷನ್ ಹೀರದ ದಕ್ಕೊಂಡು ತುಲೆ ಇಂಚಿತ್ತಿನ ಸ್ಥಿತಿ ಇಲ್ಲ ನಮಗೆ ಹಿರಿಯಾಕಲ್ ಕಲ್ಪಾದೇರು ಅರ್ಥಾತ್ ಧರ್ಮ ಸಾಧನೆ ಮಲ್ಪೆರೆ ಪುನ ಈ ಕ್ಷೇತ್ರ ಓ ಈ ದೇಹ ಪನ್ಪುನ ಒಂಜಿ ಕ್ಷೇತ್ರ ಆ ಕ್ಷೇತ್ರನ ಪರಾವಲಂಬನ ಸೂತ್ರದ ಪ್ರಕಾರ 16 ವರ್ಷದ ಆಯುಸ್ಸನ್ನು ಗಟ್ಟಿ ಮಲ್ಪುನ ಒಂಜಿ ಕ್ಷೇತ್ರ ಕೊಡ್ತೇರು ನಮಕ್ ಅಂಚಿತ್ತಿನ ಒಂಜಿ ಕ್ಷೇತ್ರಡ್ ಭಗವಂತಗ ಒಂಜಿ ಸ್ವರೂಪದ ಆಲಯ ಕಟ್ಟಿದು ಅವಳು ಧರ್ಮ ಸಾಧನೆ ಮಲ್ಪೋಡು ಅಪಕ ಧರ್ಮ ಪಂಡದಾದ ಕೂಡ ಜಿಜ್ಞಾಸೆ ನಮ ದಾದ ದೆತೊಂದ ಅಪ್ಪೆ ನಮಕ್ ಈ ಭೂಮಿ ಬಂದಾಗ ಒಂಜಿ ಶ್ವಾಸ ಕೊರ್ತಾಲ್ ಶ್ವಾಸ ಕೊರ್ದಾಲ್ ಅಪೇಕ್ಷೆ ಮಲ್ತದಲ್ಲ ಅಪ್ಪೆ ಅವು ಶಕ್ವ ಕಲಾದಿಪ್ಪು ಆರ್ಲ ಒಂಜಿ ಅಪ್ಪೆ ಒಂಜಿ ಸಮಯದಾರ್ ಜಗತ್ತಿಗೆ ಅಪ್ಪೆ ಆ ರೀತಿ ತಿನ್ನಾರು ಎಂಗಲ ಊರುಡ್ಲ ಬತ್ತಿದ್ದು ಆರು ಓಟಿಗೆ ಬೆಂತಿನಾರು ಪಂಡ ಆರು ಓಲ್ಪೋಯರಡಲ್ಲ ಶಕ್ವಕ್ಕ ಬತ್ತಿಯರು ಬಂಡ ಒಂಜಿ ರೀತಿಯೇ ಬೇತೆ ಆ ರೀತಿದ ಒಂಜಿ ಚುರುಕುತನಾರ್ನ ಅಪ್ಪೆ ನಮಗೆ ಜನ್ಮ ಕೊರ್ನಾಗ ನಂಗೊಂದು ಶ್ವಾಸ ಕೊಡ್ತಾಲ್ ಆ ಶ್ವಾಸ ಒಲ್ತು ಬೈದೀನಿ ಅವು ಅಪ್ಪೆಡ್ದು ಬೈದೀನಿ ದೇಗಕ್ಕೆ ಎಂಡ ಕರುಳ ಬಳ್ಳಿದ ಗಂಟು ತೂಲೆ ಆ ಕರುಳ ಬಳ್ಳಿದ ಗಂಟು ಏಪಗಲ ಗಿಚ್ಚಾರ ಸಾಧ್ಯ ಇಜ್ಜಿ ಡಾಕ್ಟರ್ ಲವಿನ್ ಕಟ್ಮನ್ ಬುಜೇರು ಡಾಕ್ಟರ್ ಕಟ್ಮನ್ ಬುನು ಬೊಕ್ಕ ಸುರು ಆ ಗರ್ಭವತ್ ಬಾಲೆ ಬತ್ತಂಡ ಆ ಬಾಲೆನು ಕೊನೋದು ಅಪ್ಪೇನ ತಿಗಲೆಗೆ ಬಾಡ್ಡು ಅಪಗಲ ನಾಳ ಕಟ್ಟಾಬುಜಿ
ತುಲೆ ಆ ಶ್ವಾಸ ಬಳ್ಳಿ ಅರ್ಥಾತ್ ಆ ಕರುಳೆ ಬಳ್ಳಿಡು ಕೊರ್ತನ ಈ ಜನ್ಮ ಅಪ್ಪೆ ಬನ್ಪಾಲ್ ಬಲೆ ಒಂದೇನು ಸಾರ್ಥಕ್ಕೆ ಮನ್ಪೋಡು ಮಗ ಈ ದಾದಾಳ್ನ ಒಂದು ಸಾಧನೆ ಮನ್ಪು ದಾದಾಂಡಲ್ಲಿ ಒಂದು ಸ್ಥಿತಿಗೆ ಪೋಲ ನಮಕ್ ಮಾತ ಇತ್ತೆ ದಾದಾಪುಣ್ಣು ಕೆಂಡ ಸುರುಚಿ ಬೋರ್ಡು ಸುನೀತಿ ಬೊರ್ಚಿ ನಮಕ್ ಟೇಸ್ಟ್ ಬೋರ್ಡ್ ಎಡ್ಡೆ ಟೇಸ್ಟ್ ಬೋರ್ಡ್ ಅವು ಜಂಕ್ ಫುಡ್ಡು ಇನ್ನಿದ್ದೆಲ್ಲೆಗೆ ಸೈಪುಂಡು ಆಯ್ತು ಕ್ಯಾನ್ಸರ್ ಬರ್ಬುಂಡು ಭಕ್ತಂಡಲ ಮಲ್ಲೆತ್ತೆ ಪಾಡ್ದೇರೆ ಸಿಗರೇಟ್ ಸ್ಮೋಕಿಂಗ್ ಈಸ್ ಇಂಜೂರಿಯಸ್ ಟು ದ ಹೆಲ್ತ್ ಅಂಡಲ ಒಯ್ಪುನಗಲೇ ಕಮ್ಮಿ ಆದಿಜಿ ಗೊತ್ತುಂಡವು ಒಯ್ಪು ಏರು ಈ ಜಂಕ್ ಫುಡ್ ಅವರ ದೇಹ ಹಾಳಾಪುಂಡು ಗೊತ್ತುಂಡು ಆಂಡಲ ಜಂಕ್ ಫುಡ್ ಬೋರ್ಡ್ ನಗ ಈ ಟೇಸ್ಟ್ ಅವರ ಆ ನೀತಿನ ಬುಡೊಂದು ಬತ್ತ ನಮ್ಮ ಬಾಲಕ ಧ್ರುವಗ ಅಪ್ಪೆ ಪಂಡಲ್ ಈ ಅಪಯನ ತೊಡೆಟ್ಟು ಕುಲ್ಲೊಡಾಯಿ ನಮಗೆ ಎತ್ತ ಮಗ ಈ ದೇವರನ್ನ ತೊಡೆಟ್ಟು ಕುಲ್ಲೊಡಾಯಿ ನಮಗೆ ನಿನ್ನಡ ಆ ಜ್ಞಾನ ಉಂಡು ನಿನ್ನಡ ಆ ತಾಕತ್ತುಂಡು ನಿನ್ನಡ ಆ ಶಕ್ತಿ ಉಂಡು ಮಗ ಅವನ ಅಧ್ಯಯನ ಮಲ್ಪುಲ ಅಪಗ ಮಗೆ ಕೆಂಡೆ ಧ್ರುವೆ ಅಮ್ಮ ಐನು ಓಲು ಸ್ಟಡಿ ಮನ್ಬೋಡಿ ಅನ್ ಓಡೆ ಪೋಡು ತುಲ ಮಗ ದೂರಡು ಒಂಜಿ ಕಾಡ್ತೋಜುಂಡು ಇಂಚಿನ ಪೋಲ ದುಮ್ಮು ಪೋಲ ಇತ್ತೆ ಪಂಡೇರತ ನಳಿಲಿಗೆ ಬಂದಾಗ 3-4 ಕಿಲೋಮೀಟರ್ ಬರೋಡು ತಾದಿಜ್ಜಿ ಸಕ್ವಕ್ಕಡ ಪಂಡ ಆರೊಂಜಿ ಮಾರ್ಗ ಮಂತು ಕೊರಿಯೇರು ಅವರ್ನ ಕರ್ತವ್ಯ ಆರು ಶಾಸಕೀಯ ಆದಿತ್ಯರು ಒಲ್ತಾಂಡಲ ಅನುದಾನ ಕ್ರೋಢೀಕರಣ ಮಂತದ ಮಾರ್ಗ ಮಂತು ಕೊರೋಡು ಇನ್ಯಾರ ಪುದರ್ ಮೂಲ ಶಾಶ್ವತವರಿ ತೂಲೆ ಐನ ಸಂತೋಷ್ ರೈಕಲ್ ಬಾರಿ ಮೊನ್ನೆ ಅರಲಾದ ಬಂಡೇರಿ ಎಂಕ್ಲೆಗೆ ಅಕ್ಕ ಕೊರ್ತೀರಿ ಎಂಕ್ಲೆಗೆ ಆರ ಅಕ್ಕ ಅನ್ನು ಆ ಸಂದರ್ಭಡ್ಲ ಆ ತಾದಿನು ತೊಜಪಾದ ಕರುಳ ಬಳ್ಳಿ ಆ ವಾಸನೆಯನ್ನು ಕೊರ್ನಾಗ ಸುನೀತಿ ಪಂಡಲ್ಲಿ ಈ ತಾದಿಡು ಪೋಡು ಮಗ ಎದುರುಡು ಒಂಜಿ ಕಾಡು ತಿಕ್ಕೊಂಡು ಓಲು ನಿಕ್ಕು ದೇವರ ತಿಕ್ಕುವೇರಿಂದ ಮನಸ್ಸಿಗೆ ಬತ್ತನ ಮಗ ಅವಳು ಕುಲ್ಲು ಧ್ರುವೆ ಪೋದು ಒಂಜಿ ಜಗಡು ಕುಲ್ಲಿಯೇ ಧ್ಯಾನ ಮಲ್ಪೇರ ಶುರು ಮಲ್ತಿ ಬಾಲೆಗೆ ಧ್ಯಾನ ಪಂಡದಾದ ಗೊತ್ತಿಜ್ಜಿ ಕಣ್ಣು ಮುಚ್ಚಿಂದ ಪೂರ ತೋಜುಂಡು ಮನ್ಪುನ ಭಾವ ಉಂಡು ಈ ನಿಕ್ಕಲ ನಮ್ಮ ಜೋಕ್ಲಿನ ದೇವರನ ಪ್ರತಿನಿಧಿಲು ಒಂದು ಪನ್ಪ ದೇಗ ಎಡ್ಡೆ ಹೋವು ಹಾಳು ಹೋವು ಗೊತ್ತಿಜ್ಜಿ ನಮ್ಮ ಪಣ್ಣೇನು ಬಾಲೆ ಮಲ್ಪುಂಡು ನಮನ ನಡವಳಿಕೆಯನ್ನು ಬಾಲೆ ಕಲ್ಪುಂಡು ಈ ನಮನ ನಡವಳಿಕೆಯನ್ನು ಕಲ್ಪುನಾಗ ಅಪ್ಪೆ ಪನ್ಪೋಲು ಸುನೀತಿ ಪನ್ಪುನ ಎಡ್ಡೆ ನೀತಿ ಬಾಲೆಡ ಬರಡು ಮಲತಾಯಿ ಸುರುಚಿ ಎಡ್ಡೆ ಟೇಸ್ಟ್ ಆ ಟೇಸ್ಟ್ ಮುಖ್ಯ ಅತ್ತ ಐಕ್ ಪನ್ಪೇರಿ ಇತ್ತೆ ಮಾತ ಬೆಳವಣಿಗೆಗೆ ಬೈದನು ಇಲ್ಲದ ಆಹಾರ ಎಡ್ಡೆ ಇಲ್ಲದ ಮಂತನ ಫುಡ್ಡೇ ತಿಲ್ಲೆ ಅವು ಶರೀರನ ಕಾಪಾಡುಂಡು ಇದ್ದಿನ ಅಂಡ ಶರೀರ ಒಂಜಿ ಕಾರ್ಖಾನೆದ ಲೆಕ್ಕ ಆಪುಂಡು ಆ ಕಾರ್ಖಾನೆದ ಲೆಕ್ಕ ಶರೀರನ್ ದಿವಡೆ ಅವಿನೊಂಜಿ ದೇವಾಲಯದ ಲೆಕ್ಕ ದಿಲೆ ದೇವರಿಗೆ ದಾದ ಕೊರಡು ಬನ್ಪುನ ನಮ್ಮ ಗೊತ್ತುಂಡು ಗೊತ್ತಿಪ್ಪೋಡು ಬನ್ಪೇರು ಪರ್ಂದು ತಾರೈನಿ ಇಲ್ಲಲ್ದ ಕಣತಾಡ ತಾರೈ ಪರ್ನು ಕೊನು ಪೋಪು ನಿಂದು ಏರ್ಲ ಬನ್ಪುಜೇರು ದೇವರಿಗೆ ಹಣ್ಣು ಕಾಯಿ ಕೊನು ಪೋಪು ನೀವು ಅನ್ಪೇರು ದೇವರ ಹಣ್ಣು ಕಾಯಿನ ಸಮರ್ಪಣೆ ಮಂದಿ ಬೊಕ್ಕವು ಪ್ರಸಾದ ರೂಪವಾದ ನಮಗ ಬತ್ತನ ಬಂಡ ಬದುಕದ ಭಾಗ್ಯ ತೆರೇನು ಒಂದು ಅರ್ಥ ಇಂಚಿತ್ತಿನ ಮಂಜಿ ಸ್ವರೂಪಡು ನಮ ಹಿರಿಯಾಕಲು ಆ ಧರ್ಮ ಸಾಧನೆಗೋಸ್ಕರ ಇಂಚಿನ ಕ್ಷೇತ್ರಲೇ ನಮಗೆ ಬುಡ್ದು ಬೋತೇರು ಐಕ್ 16 ವರ್ಷಗೊರ ಚೈತನ್ಯ ಕೊರಡು ಬಂಡೇರು ಅಪಗ ಚೈತನ್ಯ ಕ್ಷೀಣ ಅವರ ಕಾರಣದಾನೆ ಮನುಷ್ಯ ಮಾತ್ರಡ ತಯಾರಾಯಿನ ಸುವಸ್ತುಲು ದಾದ ಉಂಡು ಕ್ಷೀಣಾಪುಣು ಪ್ರಕೃತಿ ನಿಮಿತ್ತವಾದ ಬತ್ತನ ವಸ್ತುಲು ಕ್ಷೀಣ ಅವರ ಸಾಧ್ಯನೇ ಇಜ್ಜಿ ಗಂಧದ ಮರ ಏತ್ ಪರತ್ತಾಣ ಆತ ಪರಿಮಳ ಜಾಸ್ತಿ ತೂಲೆ ನಿಕಲು ಎಳತ್ ಗಂಧದ ಮರ ಕೊಣಲೆ ತಿಕ್ಕಲೆ ಪರಿಮಳ ಬರಡು ಇದ್ದಿ ಸುಮಾರು ಒಂಜಿ 300 ವರ್ಷ ಮಿತ್ತದ ಮರ ಅಂತೂಲೆ ತೇಲೆ ತಿರುಳು ಎಂಚ ಉಂಡು ತೂಲೆ ಅಪನಗ ಅವು ಏತ್ ಪ್ರಕೃತಿದ ಸುವಸ್ತು ಅವು ಏತ್ ಪರತ್ತಾಂಡ ಐಕ್ ಚೈತನ್ಯ ಜಾಸ್ತಿ ಅಣ್ಣ ನಮ ಸೃಷ್ಟಿ ಮನ್ಪುವ ತೂಲೆ ಐಕ್ ಚೈತನ್ಯ ಕಮ್ಮಿ ಭಗವಂತನ ಕಲ್ಲನ್ಪುನೇನು ಶಿಲ್ಪಿ ಸೃಷ್ಟಿ ಮಂತೆ ಮರನಿ ನಮಕ್ ಶ್ರೀರಾಮ ಮಂದಿರ ಪ್ರತಿಷ್ಠಾನ್ ನಮ್ಮ ಪೋಯಿನೇರ್ದಾವರ ಬಹಳ ಮುಟ್ಟಡ ಅನುಭವ ಆ ಸ್ವಾಮಿನ ಕಣ್ಣು ತೂನಾಗ ಸಾಮಾನ್ಯ ನಮ್ಮನ್ನ ಹಿರಿಯಾಕಲ್ನ ಕಣ್ಣು ತೂಲೆಕಾಪುಣ್ ಅವು ಕಣ್ಣು ಬುಲಾಯಿಲೆಕ್ಕಲಾಪುಣ್ ಕಣ್ಣು ಮುಚ್ಚಿಲೆಕ್ಕಲಾಪುಣ್ ಅವು ನಿಗಲು ಗುರುವಾಯೂರು ಪೋಲೆ ಅವಲ್ಲ ಅವೇ ಲಕ್ಷಣ ತಿರುಪತಿಗೆ ಪೋಲೆ ಅವಲ್ಲ ಅವೇ ಲಕ್ಷಣ ಅರ್ಥಾತ್ ಅಯೋಧ್ಯೆಗೆ ಪೋಲೆ ಅವಲ್ಲ ಅವೇ ಲಕ್ಷಣ ಅನ್ನಗ ಆ ಮೂರ್ತಿನ ತೂನಾಗ ನಮಗೆ ದಾದ ಭಾವ ಬರ್ಪುಂಡು ದೇವರೇನು ತುಯಿನ ಭಾವ ಬರ್ಪುಂಡು ದೇವರೇ ಅನಂತುಯೇರು ಈ ಭಾವ ಬರೋಡು ನಮಕ್ ದೇವರನ್ನ ಮೂರ್ತಿನ ತುಂಡ ದೇವರಿ ಅನಂತುಯೇರು ಬನ್ಪುನ ಭಾವ ಬರೋಡು ಯದ್ಭಾವಂ ತದ್ಭವತಿ ವಿಷ್ಣು ಸಹಸ್ರನಾಮಡ್ ಭೀಷ್ಮಾಚಾರ್ಯರು ಪನ್ಪುನ ಪಾತೆರ ದಾದ ದೇವರ ನಡೆ ಈ ಪೋಯಡ ದೇವರ್ ನಿನ್ನ ತುಯ್ಯರ್ ಪನ್ಪುನ ನಿಗ್ ಗೊತ್ತಾವಡು ಅವು ನಿನ್ನ ಉಲೈ ಬರೋಡು ದೇವರೇನಂತುಯೇರು ನಮ್ಮನ ಕೈ ಒಡೆ ಬೋಪುಣು ಪಕ್ಕ ಹಾಟಿಗೆ ಬೋಪುಣು
ಅರ್ಥ ತಿಗಲೆಗೆ ಬೋಪುಂಡು ತಿಗಲೆಡು ಉಂದು ನಮ್ಮ ಕೈ ಮುಗಿವ ಶಾಸ್ತ್ರ ಬೇತೆ ಬಂದ್ಬುಂಡು ಕೈ ಎಂಚ ಮುಗಿಯೋಡು ಬಂಡ ಅವು ಹಣಕ್ಕೆ ಹುಬ್ಬುದ ನಡುಟಿ ಹೆಬ್ಬೆರಳಂದಿದ್ದು ಬಿರಲ್ಲೇನು ಮಿತ್ತುಕೊನೋದು ಹಣಕ್ಕೆ ಟಚ್ ಆಪುಲೇಕ ದೇವರೇ ಕೈ ಮುಗಿಯೋಡು ಅಂತ ಪನ್ಪೇರು ಶಾಸ್ತ್ರ ಬಂದ್ಬುಂಡು ಅವು ದೇಗ ಬಂದ್ಬುಂಡು ಒಂದು ಕೇಂದ್ರ ನಮನ ಉಲೈ ಒಂದು ವೈಬ್ರೇಷನ್ ಉಂಡು ನಮನ ಉಲೈ ಒಂದು ವಿದ್ಯುತ್ ಕಾಂತೀಯ ಶಕ್ತಿ ಉಂಡು ಅವು ದೇವರೇ ಕನೆಕ್ಟ್ ಆವುಡು ಅವಲಿ ಪುನಃ ಆ ವಿದ್ಯುತ್ ಆಘಾತದ ಲಹರಿಲು ವೈಪುನಗ ಕಿರು ಬೆರಳು ವೈಪೋಡಿಗೆ ಕನಿಷ್ಠ ಬೆರಳು ಅನ್ಪನಮ್ಮ ಈ ಕಿರು ಬೆರಳು ಇರ್ದವು ಅಟ್ರಾಕ್ಷನ್ ಆವುಡು ಅಟ್ರಾಕ್ಷನ್ ಆದ ಉಂಗುರ ಬೆರಳಿಗೆ ಬರೋಡು ಮಧ್ಯದ ಬೆರಳಿಗೆ ಬರೋಡು ತೋರು ಬೆರಳಿಗೆ ಬರೋಡು ಅವೆಡ್ದು ಬೊಕ್ಕ ಹೆಡ್ಗೆ ಬರೋಡು 5 ಬೊಕ್ಕ ಹೆಬ್ಬೆರಳಿಗೆ ಬರೋಡು ಆ ಹೆಬ್ಬೆರಳು ಓಲಿಪ್ಪುಂಡು ನಮ್ಮನ ಹುಬ್ಬುದ ಮಧ್ಯ ಅರಿಪ್ಪುಂಡು ಪ್ರಾರ್ಥನೆ ಮಲ್ಪುನಾಗ ಈ ರೀತಿ ಪ್ರಾರ್ಥನೆ ಮನ್ಪೋಡು ಬಂದ್ಪೇರು ದೇಗ ಮೂಲ ಆಜ್ಞಾಚಕ್ರ ಉಂಡು ಆ ಆಜ್ಞಾಚಕ್ರ ಓಪನ್ ಆವುಡು ನಮಕ ಆಜ್ಞಾಚಕ್ರ ಮಂಡದಾದ ಇಲ್ಲಾಡ್ ದಾದಲ್ನ ಮಲ್ತಿದ್ರೆ ಅಡ್ಡು ಉನ್ಪು ಮಲ್ತದ್ ಜೆತ್ತುಂಡ ಅವೇ ಆಜ್ಞಾಚಕ್ರ ಇಂಗ್ಲಿಗೆ ದೇವಣ್ಣ ಇಂಗ್ಲಿಗೆ ಆಯಾಸ ಜಾಸ್ತಿ ಬೆಂದದ ಬತ್ತುಂಡ ಕೃಷಿತೋ ನಾಸ್ತಿ ದುರ್ಭಿಕ್ಷಂ ಪಠತೋ ನಾಸ್ತಿ ಪಾತಕಂ ಬೆಂದದ ಬತ್ತುಂಡ ಆಯ್ಕೆ ದಾದ ಬೋಡು ಬಂಜಿಗೆ ಒಂಚೂರು ಉಂಪು ನಿದ್ದೆರೆಗೆ ಒಂದು ಸ್ವಲ್ಪ ಆಯಾಸ ಪರಿಹಾರ ಮಲ್ಪೆರೆ ಒಂಜಿ ವ್ಯವಸ್ಥೆ ಆತಿ ಐಕೆ ಬೆಡ್ ಬೋರ್ಡ್ ಬಂದು ಜಿದರನೇ ಅಪು ತುಲೆವನೇ ನಮಗೆ ಹಿರಿಯಾಕ್ರ ಕಲ್ಪಾದೀರ್ ಈ ವ್ಯವಸ್ಥೆಯನ್ನು ದೇವಸ್ಥಾನದ ಭದ್ರ ಮಲ್ತದ ಆ ಗುರುತ್ವಾಕರ್ಷಣ ಶಕ್ತಿ ಭಗವಂತಡಿಪ್ಪನ ಆಕರ್ಷಣೀಯ ಶಕ್ತಿನ ನಿನ್ನ ಉಳೈ ಸೇರಾವನು ದೇವರಿಗೆ 16 ವರ್ಷದ ಆಯುಸ್ಸನ್ನು ನಮಕೊರಿಯ ಅಪಕ ನಮಕ್ ದೇವರೇ ಎತ್ಕೊರ್ಪೇರು ಶಾಸ್ತ್ರ ಬಂದ್ಪುಂಡು 16 ಗಂಟೆ ದೇವರು ನಮ್ಮನೊಟ್ಟಿಗೆ ಪೋಯಿರನು ಆ 16 ಗಂಟೆ 120 ವರ್ಷ ಲೆಕ್ಕ ಮಾಡೋನಿಗೆ ನಮಕ್ ನಮ್ಮನ ಆಯುಸ್ಸು ಲೆಕ್ಕ ಮಾಡಿನ 120 ವರ್ಷ ಮನುಷ್ಯಗೆ ಆಯುಸ್ಸು ಎತ್ಕೊಂಡ 120 ವರ್ಷ ಅವು ಕಮ್ಮಿ ಆದಿತ್ತೆ ಅಜಿಪ್ಪ ಎಲ್ಪಡೆ ಹಾರ್ಟ್ ಅಟ್ಯಾಕ್ ಆಪುಂಡು ಅವು ಬೇತೆ ವಿಷಯ 15 ಮಾಡ್ಲ ಹಾರ್ಟ್ ಅಟ್ಯಾಕ್ ಆಪುಂಡು ಏನು ಮಾಡ್ಲ ಹಾರ್ಟ್ ಅಟ್ಯಾಕ್ ಆಪುಂಡು ಅವು ಬೇತೆ ವಿಷಯ ಅಂಡ ಈ 120 ವರ್ಷ ಅರ್ಥಾತ್ ದೇವರನ್ನ ಪ್ರತಿಷ್ಠೆ ಮಾಡ್ತದ್ದು 16 ದಿನ ನಮಕ್ ಆ ವೈಬ್ರೇಷನ್ ಬತ್ತಂಡು ಅವು ನಮನ ಜೀವನದ 120 ವರ್ಷ ಕಾಪಾಡೋಣ ಅನುಷ್ಠಾನ ಮಲ್ಪೊಡಾಯಿನ ಕೆಲಸ ನಮ್ಮ ಬೊರ್ಚಾಂದಿನೇನು ತಿಂದ ಅತ್ತಂದಿನ ಸಮಯ ತೊಂಡ ನಿದ್ರೆ ಇಜ್ಜನ ಸಮಯ ನಿದ್ರೆ ಮಲ್ತ ಒಂದು ನಮ್ಮ ತಪ್ಪು ದೇವರನ್ನ ತಪ್ಪತ್ತು ಅಪ್ಪೆ ನಮಕ್ ಈ ಜನ್ಮ ಕೊರ್ನಾಗ ಅಲ್ಲಿ ಬಹಳ ಕಷ್ಟ ಬುಡ್ದು ಜನ್ಮ ಕೊರ್ಪಾಲ್ ಏತ್ ಕಷ್ಟ ಬಂಡ ಅವು ಡಾಕ್ಟ್ರೇಡ ತೀರಿಯೋನು ನಮಗೆ ಗೊತ್ತಿದ್ದಿ ನಮ್ಮ ತೂಪುಲ್ ನಜ್ಜಿ ನಮಗೆ ತುವೇರೆಗಳಾಪುಜೋ ಆತ್ ಆಲ ಶ್ರಮನ್ ಪಡೆಪಾಲ್ ಆ ಬಾಲೆನ್ ಜಗತ್ತು ಕನೇರೆ ವರ್ಮ ತಿಂಗಳ ಆಲ್ ಮಲ್ಪುನ ಪತ್ಯ ಆ ಬಾಲೆಗೆ ಸಿಕ್ಕುನ ಚೈತನ್ಯ ಅಲ್ಲ ಗರ್ಭಸ್ಥ ಸ್ವರೂಪವು ಅಂಚಾದ್ ನಮಗೆ ದೇವರು ಅಪ್ಪ ಏಲ ಅಂದು ಅಮ್ಮಲ ಅಂದು ನಮಗೆ ಜನ್ಮ ಕೊಡ್ತಾನೆ ದೇವೇರು ಅಂದು ಸುಬ್ರಹ್ಮಣ್ಯ ದೇವೇರು ಅಂದು ಪಂಡ ನಮಕ್ ಮಾಂತ ಗೊತ್ತುಂಡು ಸಂಖ್ಯಾಶಾಸ್ತ್ರಜ್ಞಿಗಳು ಉಲ್ಲೇಖ ಮಲ್ತಾರಡ 108 ನೂತ ಎನ್ಮ ಡಿವೈಡ್ ಮಂತನ ವರ್ಮ ಆ ವರ್ಮ ಸಂಖ್ಯೆದ ಪ್ರತೀಕಾರ ಅರೆಗೈಕ್ ಷಡನನ ಅಂದು ಪುದಾರ ಆಜೇನು ಉಲ್ಟ ಮಲ್ಪಲೆ ವರ್ಮ ಆಜಿ ಸಂಖ್ಯೆನಿಗಳು ಉಲ್ಟ ಮಾಡೋರು ಅವಾಗ ಆಜಿ ದಾದ ಆಜಿ ನಮ್ಮ 15 ದಿನ ಕಾಮಕ್ರೋಧ ಏಷಲೋಪಾನ ಮದ ಮಾತ್ಸರ್ಯ ನಿಗ್ರಹ ಈ ಆಜನ್ ನಿಗ್ರಹ ಮಲ್ಪೆರೆ ಷಡಾನೇ ಬೋಡು ಆಜಿಮೋನೆ ದಯ ಬೋಡು ಆ ಸ್ವಾಮಿ ನಮಕ್ ಬೊಲ್ಪುದ ಪ್ರತೀಕ ನಮಕಿನಿ ಮಂಜಿ ಜಗತ್ತುಡು ಜ್ಯೋತಿಷ್ಯ ಉಂಡು ತೂಲೆ ಈ ದೇವಸ್ಥಾನ ಮಲ್ಪುನಗಲ ಸಂತೋಷ ನಿಧಿ ದುಪ್ಪೇರು ರಾಶಿನ್ 16 ರಾಶಿ ವರ್ಮಗ್ರಹ ಉಪಗ್ರಹ ಒಂಜಿ ಮಾಂದಿ ಈ ಗ್ರಹಕ್ಲೇನು ಶೋಧ ಮಲ್ತಿದ್ದು ಮೂಲು ದಾದ ಉಂಡು ಒಂದು ಪನೋಡಿಗೆ ಸಾಧ್ಯನಾ ಸಾಧ್ಯ ಒಬೇನ್ ಪನ್ರೆಗಳ ಸಾಧ್ಯ ಉಂಡು ಪನ್ಪುನಾಯನ ಮಿತ್ತುಪ್ಪು ನಾವು ಡಿಪೆಂಡ್ ಏರು ಪನ್ಪೆ ತೂಲೆ ఆయన ಅಧ್ಯಯನದ ಮಿತ್ತು ಡಿಪೆಂಡ್ ಅರ್ಧ ಕಲ್ತಿದ್ಲ ಪನ್ಪೇರು ಅವು ಬೇತೆ ವಿಷಯ ಅಯನ ಅಧ್ಯಯನ ಇತ್ತು ನಿತ್ತು ಕೆಮ್ಮಿಂಜನ ಆಗೇಷ್ಟು ತಂತ್ರಲ್ಲೂಲ್ಲೇರು ಆರು ನಮಗೆ ಬಹಳ ಸಾಧಕರು ಕಿನ್ಯಪ್ರಾಯ ವಾಸ್ತು ಕಲ್ದೇರು ತಂತ್ರ ಕಲ್ದೇರು ಬುಡಬಡಾಪುನ ಪೂರ ಅಧ್ಯಯನ ಮಲ್ತಿದ್ದೇರು ಬಹಳ ಕಿನ್ಯಪ್ರಾಯದ ಅಧ್ಯಯನ ಮಲ್ಪುನ ಮಂಡ ಒಂಜಿ ಮಲ್ಲ ಸಂಪತ್ತು ಆ ಮನೆತನದ ಕೀರ್ತಿನ ವರಿಪುನು ಇಂಚಿತ್ತಿನ ಒಂಜಿ ಬಾಲೆ ಅಪಯಮ್ಮ ಉಪ್ಪುನಾಗ ಈ ಸಾಧನೆ ಮಲ್ತನ ಅಪಯಮ್ಮಗೂ ಆಪನ ಸುಖ ಅಥವಾ ಅಪಯಮ್ಮಗ ಆಪನ ಖುಷಿ ಏನು ಪಣ್ಣೊಂಡ್ರೆಗೆ ಸಾಧ್ಯ ಇಜ್ಜಿ ದೇವಸ್ಥಾನ ಡಿಪ್ಪುನ ಚೈತನ್ಯನೇ ಅವೇ ಅಂಚಾದ ಷಡನೆ ನೆನ್ಪುನ ಈ ಸುಬ್ರಹ್ಮಣ್ಯ ಜ್ಞಾನದ ಪ್ರತೀಕ ನಮಕ್ ಬೊಲ್ಪುದ ಪ್ರತೀಕ ಅಂಚಿತ್ತಿನ ಬೊಲ್ಪುನ ಕೊರ್ಪುನ ದೇವರಿಗೆ ನಮ ಬೊಲ್ಪು ಕೊರ್ರ ಬಿದ್ದಾರ್ತೀನಿ ಒಂದೊಂದು ಮಲ್ಲ ಸಾಧನೆ ದುಷ್ಟಾನಾಂ ವಿಘ್ನಕರ್ತ ಸುಚರಿತ ಸುಜನ ಸ್ತೋಮ ವಿಘ್ನಾಪಹರ್ತ ದೇವರಿಗಿಪ್ಪುನ ಶಬ್ದವು ಬೋರ್ಚಂದನ ಕ್ಲಿಗಾರು ಬೋರ್ಚಂದನೇ ಕೊಳತು ಪಾಡುವರಿಗೆ ಬೋಡೈನ ಕ್ಲಿಕ್ ಬೋಡೈನೇ ಕಣತು ಪಾಡುವರಿಗೆ ಅಂಚಾದ ಧರ್ಮಸ್ವರ ಉಂಡು
ಮೋಕ್ಷ ಪನ್ಪುನ ಕಡೆಕ್ಕುಂಡು. ಈ ಮಧ್ಯ ಅರ್ಥ ಬೊಕ್ಕ ಕಾಮ ಉಂಡು. ಎಂಚ ನಮ ಅವಿನ ಜೀವನಡು ಸಾಧನೆ ಮಲ್ಪೋಡು ಪನ್ಪುನೆಕ್ ದೇವೇರ್ನ ಅನುಗ್ರಹ ಬೋಡು ಅಪನ ನಿಕುಲ್ ಪನ್ವಾರು ಇಜ್ಜಿ ದೇವರೇ ನಮ್ಮಂದಿನ ಕುಲ್ಲ ಜಗತ್ತಿಡು ಬದುಕುವೇರು ದಾಲ ಪ್ರಶ್ನೆ ಇದ್ದೀನಿ. ಐಕ್ DVG ಮಂಕುತಿಮ್ಮನ ಕಗ್ಗಡು ಪನ್ಪೇರು. ನಂಬದಿರ್ದನು ತಂದೆ ನಂಬಿದನು ಪ್ರಹ್ಲಾದ, ನಂಬಿಯುಂ ನಂಬದಿರು ವಿಬ್ಬಂದಿ ನೀನು, ಕಂಬದಿನೋ ಬಿಂಬದಿನೋ ಮೋಕ್ಷ ಅವರಿಂಗಾಯಿತು, ಸಿಂಬಳದಿ ನೊಣ ನೀನು ಮಂಕುತಿಮ್ಮನ್. ಆ ಕಡೇತ ಶಬ್ದ ನಮಕ್ ಸಿಂಬಳದಿ ನೊಣ ನೀನು ಪಂಡ ವಿಪರೀತ ಕಷ್ಟ ಬಂದಾಗ ನಮ ಬನ್ಬುನಿ ದೇವರಿಜ್ಜೇರಪ್ಪ ಉಪಕ್ಕಡೆ ಯಾರು ಕೈತಲ್ದಾರು ಬತ್ ಬಂದ್ಪೇರಿ ಇಜ್ಜಿ ಮಾರಯ್ಯ ಜುಮಾದಿ ಉಲ್ಲೆ ನಂಬು ವರಕ್ಕೆ ಉಲ್ಲೇ ಈರ್ನ ಪುರಾಣ ಮುಗ್ಗೇರ ಇಜ್ಜಿ ಇಂಚ ಮನ್ಪ ನಮ್ಮ ದೇ ಕಷ್ಟ ಅವಳು ಸಾಲ ಎಲ್ಲ ಕಂತು ಕಟ್ಟೋಡು ಆ ಬಡ್ಡಿದೆ ಬತ್ತಿದೆ ಎಲ್ಲ ಉಂಟುವೆ ದಾದ ಮಲ್ಬುನು ಯಜಮಾನ್ತಿ ಕಿರಿ ಪಿರಿ ಚಿರಿ ಪಿರಿ ಮನ್ಪೋಲು ಈ ಪರಿಸ್ಥಿತಿ ಏರ್ ಮಲ್ದೀನಿ ನಮ್ಮನೇ ಮಲ್ತೊಂದಿನಿ ದೇವರ ಪಂತೇರ ಒಂದೇನು ಮಾತ ಮಲ್ಪುನು ಇಜ್ಜಿ ನಮ್ಮ ಮಲ್ತೊಂದಿನಿ ಅಪಗ ಏನ್ ಚೇಪೋಡು ಕೆಂಡ ಶಾಸ್ತ್ರ ಪನ್ಪುಣವು ಪ್ರಹ್ಲಾದರಾಯ ಲೆಕ್ಕಪ್ಪೋಡು ದೃಢ ಭಕುತಿಯ ಮಾಡಿದ ಪ್ರಹ್ಲಾದನಿಗೆ ಮುಕುತಿಯ ನಿತ್ತ ದಾಸೇರ್ ಪನ್ಪುನಿ ಆ ಪ್ರಹ್ಲಾದನ ದೃಢಭಕ್ತಿ ಮೋಕ್ಷ ಕೊಂಡ್ಬೋಣು ಅಂಚಿತ್ತಿನ ಒಂದು ಮೋಕ್ಷದ ತಾದಿದ್ದ ನಮವುಲ್ಲ ಧರ್ಮನ್ ಸಂಪಾದನೆ ಮಲ್ತದ ಅರ್ಥಕಾಮನ ಒಟ್ಟಿಗೆ ಇದು ಸಾಂಸಾರಿಕ ಪ್ರಜ್ಞೆಡ್ ಸಂಸಾರದ ಜಾಗೃತಿಡ್ ಒಂಜಿ ಸಸಾರಾವಂದಿ ಲೆಕ್ಕ ಬದುಕನ್ ನಡಪಾಯಡ ಅವಿಡ್ದು ಮಲ್ಲ ಸುಖ ಬೇತೆ ಇದ್ದಿ ಐಕ್ಯ ಸುಬ್ರಹ್ಮಣ್ಯ ಕಾರಣ ಅಂದು ಪನೊಂದು ದಿಂಜ ಪಾತಿಯರ್ನ ಪೊರ್ತತ್ತು ದೇವಂಡ ವೇದಿಕೆ ದಿಂಜ ಮಹನೀಯರ್ನಕ್ಕಲು ದಿಂಜಿದೇರು ಅವು ಶಕ್ವಕ್ಕ ಇಪ್ಪು ಬೂಡಿಯಾರ್ ರಾಧಾಕೃಷ್ಣನ್ ಇಪ್ಪು ಸವಣೂರು ಸೀತಾರಾಮರ ಇಕ್ಕಲು ಇಪ್ಪು ರಾಧಾಕೃಷ್ಣ ಸಾಜೇರಿಪ್ಪು ಅರುಣ್ ಪುತ್ತಿಲೇರಿಪ್ಪು ಮಂತಿರ್ಲ ಒಂಜತ್ತು ಒಂಜಿ ರೀತಿಡು ಸಮಾಜದ ಸಾಧನೆ ಮಲ್ತದ್ದು ಒಂಜಿ ಸ್ಥಾನಮಾನನ ಗಟ್ಯ ವ್ಯವಸ್ಥೆಯ ಸಂಪಾದನೆ ಮಲ್ತಿನಕ್ಕಲು ಅಂಚಿತ್ತಿನ ಒಂಜಿ ಸಾಧಕ ಕ್ಷೇತ್ರವಾದ ಈ ವ್ಯವಸ್ಥೆ ಮೂಡ್ದು ಬೈದಿಂದ ಸುಬ್ರಹ್ಮಣ್ಯಗಳ ಒಂದು ಪ್ರೀತಿ ಆತನಂದು ಎನ್ನೋನು ಗದೇ ಪಂಡ ವಿಭಿನ್ನವಾಯಿನ ನಿಲುವುದಕ್ಕಲ್ಲ ಒಂಜಿ ಜಗಡು ಸೇರಿ ಎರಡ ದಾದಾಪುಣ್ಣು ಒಂಜಿ ಎಡ್ಡೆ ನಿಲುವು ಪ್ರಕಟಾಪುಣ್ಣು ಈ ಸ್ಥಿತಿನ ಮೂಲ ನಿರ್ಮಾಣ ಮಾಡ್ತಿದ್ದೇವೆ ಸಂತೋಷ್ ರೈಕಲು ತೂನಾಗ ನಂಗಾರ ಪಾತೇರ್ನಾಗ ಬಾರಿ ಕೈತಲ್ದಾರಂತೋಜುಂಡು ಪಂಡ ಆತು ಒಂಜಿ ಪ್ರೀತಿದ ಪಾತೇರು ಬೇರು ದೇವರಿನ ಬಗ್ಗೆ ಆರಡೆ ಇಪ್ಪುನ ಒಂಜಿ ಕಲ್ಪನೆ ಅವಳು ಆವಡನ ಪೂಜೆ ಪುನಸ್ಕಾರದ ಬಗ್ಗೆ ಆರಡೆ ಇಪ್ಪುನ ತುಡಿತ ಒಂಜಿ ಆಡಳಿತ ಮುಕ್ತೆ ಸರಡ ಅಥವಾ ಒಂಜಿ ದೇವರನ್ನ ಅನುಷ್ಠಾನ ಮಲ್ಪುನಾಯಡ ಉಪ್ಪೋಡಾಯಿನ ಸಾತ್ವಿಕ ಗುಣ ಆ ಸಾತ್ವಿಕ ಗುಣ ಸಂತೋಷ್ ರೈಕಲ್ಡ ನಮ್ಮ ತುಯ್ಯ ಅಂಚಿತ್ತಿನ ಒಂಜಿ ಸಾತ್ವಿಕೆ ಆ ಸಾತ್ವಿಕೆ ಆಯ್ನೆಡ್ದವರನ್ನು ಈತ ಜನಲ್ಲ ಈ ವೇದಿಕೆಗೆ ಬೈದೇರಿ ಇಜಿನ ಒರಿಯಾಳನ ತಪ್ಪಾದು ಏರು ಪಂಡ ಸಂತೋಷಣ್ಣೆ ಆತು ರೀತಿಯ ಪಂದುಪ್ಪೋಡು ಅಕ್ಲೇಗೆ ಒಂದು ನಿಖಲನೇ ಕ್ಷೇತ್ರ ಒಂದು ನಿಖಲನೇ ಮಣ್ಣು ನಿಖಲು ಬತ್ತು ನಡಪಾವಡು ಅವಿನ ಸವಣೂರು ಸೀತಾರಾಮರ ಇಕ್ಲೆಗೆ ಪನ್ನಾಗ ಅಣ್ಣ ಈರು ಬರೋಡು ಇರೆಡ್ದೇ ಈ ಬ್ರಹ್ಮಕಲಶ ಆವೋಡು ಅಪಗಾರ ಪಂಡೇರಿಗೆ ಇದ್ದಿ ಮಾರ ಇಂಕ್ ಬ್ರಹ್ಮಕಲಶ ಉಂಡು ಬೇತೆ ಅಣ್ಣ ಇರೆಗೆ 1000 ಬ್ರಹ್ಮಕಲಶ ಪುಂದು ಇರ್ನೇನು ಪಂಡ ಆತು ಒಂಜಿ ಒಯ್ತು ಪಾತೊಂದು ಕಣತಿದ್ದ ಮುಲ್ ಪಾಡೋಡತ ಅವು ಸಂತೋಷ್ ರೈಕಲ್ಡವೇನಿಯ ನಮ್ಮ ತುಯ್ಯ ಈರ್ನ ಎಡ್ಡೆಪ್ಪು ಬಹುಶಃ ದೇವರೆಡೆಪ್ಪು ನಾವು ಬಹುಗುಣದ ಎಡ್ಡೆಪ್ಪು ಸಂತೋಷ್ ರೈಕ್ಲೆ ಈರ ಸ್ಥಾನಗ ಅರ್ಹವಾದ ಇರೆಗ ಒಂಜಿ ಸ್ಥಾನ ಸಂದದಂಡು ಉನೇನು ಗಟ್ಟಿ ಮಲ್ತೊಂದು ಪೋಪುನ ಸುಯೋಗನು ಆ ಸುಬ್ರಹ್ಮಣ್ಯ ಇರೆಗ ಇಡೀ ನಿಕಲ್ನ ಕುಟುಂಬಗ ಅನುಗ್ರಹ ಇಸಾವಡ್ ಇಡೀ ಕುಟುಂಬ ಮೂಲುಂಡು ತೀರ್ಥದ ಅಕ್ಕೆಂತು ಏನು ನಿಟ್ಟೆ ಸಂಸ್ಥೆದ ಒಂಜಿ ಮಲ್ಲ ಉಪನ್ಯಾಸಕ್ಕೆ ಗೌರವ ಡಾಕ್ಟರೇಟ್ ಪಡೆತಿನಾರ ಆರ್ನ ಕಿನ್ಯ ಮೆಗ್ದಿ ಆ ಕುಟುಂಬನ ಮಾತ ತೂನಗ ಆ ಒಂಜಿ ಸಂಬಂಧಲ್ ತುಲೆ ವಾರೀತಿದವೆನ ನಡಪಾವಡು ಮಂದ ಈ ದೇವರೆಗಳ ವರವರಾಪುಣಿಗೆ ನಾನು ಓಲ್ಪೋದು ಕುಳ್ಳೆ ಎಡ್ಡೆ ಏರ್ನ ಕೈತಲ್ ಸೇರ್ನ ಎಡ್ಡೆ ನಮ್ಮ ದೈವಡು ಒಂಜಿ ಪಾತೆರವನು ಒಂಜಿ ದೈವ ಇಲ್ಲನ ಆಶ್ರಯ ಮಲ್ತೊಂದು ಬಂದಾಗ ಮೂಜಿ ಇಲ್ಲ ತೂಪುಣಿಗೆ ಐಟು ವಾ ಇಲ್ಲೇ ಎಡ್ಡೆ ಆ ಇಲ್ಲದಕ್ಕೂ ಎಂಕ ಕಡೆ ಮುಟ್ಟ ಪೇರು ಕೊರವೇರ ದೈವ ಯೋಚನೆ ಮನ್ಪುಣಿಗೆ ಕೊರವೇರಿಂದ ಐಕೋರ ದೃಢ ಆಪುಣು ದೈವಾಗ ದೃಢ ಅಂದ ಪೋದು ಗರ್ಕ ಬಂದು ಗುಲ್ಲುಣಿಗೆ ಅವಳು ಅಡೆ ಮುಗಿಂಡು ಕೂಡ ಕೇಂದ್ರಗಿಜ್ಜಿ ಬಾಡ ಪೂಜಾರಿಯ ದೇವು ಮೈಲಿಯ ಅತ್ತ ಶಂಕರಾಳುವೇರ ಏರ್ನೆಂಕ್ ಕೊರ್ಪೇರ್ ಬಂಡ ಇಲ್ಲಡು ಕೊರ್ತಿನ ಮನೆತನದ ಪೀಳಿಗೆಗ ಯೋಗ ಅನುಗ್ರಹ ಅವು ದತ್ತಕವಾದ ಬರ್ಪುಣಿಗೆ ಇಂಚಿತ್ತಿನ ಒಂದು ಯೋಗ ನಳಿಲಿಗೆ ತಿಕ್ಕದಂಡು ನವಿಲು ಬರೋಂದಿತ್ತಂಡಲ್ಲ ಹುಚ್ಚು ಅರ್ಥಾತ್ ಸರ್ಪೆ ಮೂಲು ಪೊರ್ಲಗಂಟೆಡು ಉಂಡು ಪಂಡ ನಮ್ಮ ಅರ್ಥ ಮಲ್ತೊಂದ್ರೆಪ್ಪುನ ಶಬ್ದ ಉಲೇಪುನ್ ಪರಸ್ಪರ ಬಾಯಿನ ಶತ್ರುಲು ಪರಸ್ಪರ ಆಹಾರದ ಬಗ್ಗೆ ದಾಲ ಕಾಳಜಿ ಡಿಗ್ಜ ಪಂಡ
ಬಹುಶಃ ನಮ್ಮ ಉದ್ಧಾರದ ಬದುಕು ನಮಕ ಆ ಶಾಂತಿದ ಒಂಜಿ ಸ್ವರೂಪ ಮೂಲ ತಿಕ್ಕೊಂಡು ಬಂದ್ಪುನೆಕ ಒಂಜಿ ನಿದರ್ಶನ ಅವೇನು ಪತ್ತೊಂದು ಆ ಸುಬ್ರಹ್ಮಣ್ಯ ದೇವೇರು ವಲ್ಮೀಕ ರೂಪಡು ಉಲ್ಲೇರು ಮಣ್ಣದ ಉಲೈಡು ಉಲ್ಲೇರು ಆ ಮಣ್ಣದ ಉಲೈಡುಪ್ಪನ ಮಣ್ಣೇ ನಮಕ್ ಮಲ್ಲ ಸಂಪತ್ತು ಅಂಚಿತ್ತಿನ ಮಣ್ಣನ್ನು ಒರಿಪಾ ಒಂದು ಭಕುತಿ ಬೊಕ್ಕ ಭಕ್ತಿದ ಸ್ವರೂಪನ ಅರ್ಥ ಮಲ್ತೊಂದು ಧರ್ಮಡ್ ಬದುಕನ್ನು ಸಾಧನೆ ಮಲ್ತೊಂದು ಪೋಯಿ ದೇವರ ಅನುಗ್ರಹ ಉಪ್ಪಾಡು ವಿಜೇತ್ರೈಕಲು ನಿರೂಪಣೆ ಮನ್ಪುನ ಕವಿನ ಬಾರಿ ಪೊರ್ಲ ಗಂಟೆಡು ಮಲ್ಪುವೇರು ದೇ ಪಂಡೆ ಎಂಕ್ಲೆಗ್ ದೇಗವು ನಂಟಾಪುಣ ಒಂದು ಕೆಂಡ ಅಮೃತ ಸಂಜೀವಿನಿ ಪನ್ಪುನ ಒಂಜಿ ಸಂಸ್ಥೆಯನ್ನು ಕಟ್ಟದೇರು ಅವು ದಾದ ಕೆಂಡ ಕುಲ್ದಿನಡೆ ಕಾಸು ಕಲೆಕ್ಟ್ ಮಾಡ್ತದ್ದು ಜನಕ್ಲೆ ಕೊರ್ಪುನಿ ಸುಮಾರು ತಿಂಗಳಿಗೆ ನಿಕ್ಲೆಗೆ ಆಶ್ಚರ್ಯವು ಚೀಟಿ ಪತ್ತೊಂದುಲ ಪೋಪುಜೇರು ಒಲ್ಲ ಪೋಪುಜೇರು 1,75,000 ಪ್ರತಿ ತಿಂಗಳಿಗೆ ಅಕ್ಲೆಗೆ ಡಬ್ಬಿಗೆ ದೇವರನ ಡಬ್ಬಿಗೆ ಹುಂಡಿಗೆ ಕಾಸು ಬುರ್ಲೆಕ ಬುರುಣು ಅವೇನು ಎಡ್ಡೆ ಸಮಾಜದ ನಾಲ್ ಪಾಪದಕ್ಲೇನು ಗುರುತಿಸದಕ್ಲೆ ಕೊರಪನ ಬೇಲೆ ಅಂಚಿತ್ತಿನ ವಿಜೇತ್ರೈಕಲ್ ಮೂಲುಲ್ಲೇರು ಒಂದು ಮಾತ ಎಡ್ಡೆ ಕೆಲಸ ಸಂಧ ದಿನ ಕಾರ್ಯಲು ಒಂದು ಪನ್ನೊಂದು ನಿಕ್ಲೆ ಕುಡವರ ಎಡ್ಡೆ ಪುನ ಬಯಸೊಂದು ವಿರಮಿಸಾವ ಪ್ರಭು ಶ್ರೀಮದ್ ರಾಮಚಂದ್ರ ಅರ್ಪಣ ಮಸ್ತ್. ನಡಿಲು ಬ್ರಹ್ಮಕಲಶೋತ್ಸವದ ಮೂಜನೇ ದಿನದ ಧಾರ್ಮಿಕ ಸಭೆಟ್ ಸೇರಿನಂಚಿನ ಭಕ್ತರಿಗೆ ಆಶೀರ್ವಚನದ ಮದಿಪು ಕೊರನಂಚಿನ ಪರಮ ಪೂಜ್ಯ ಸ್ವಾಮೀಜಿಗಳಿಗೆ ಸೋಲಾಯಿತು ಸೊಲ್ಮೆಯನ್ನು ಸಂದಾಯ್ತ ಮಲ್ತೊಂದಿಲ್ಲ ಇನ್ನಿತ ವೇದಿಕೆಡು ಮಲ್ಲ ಬಿನ್ನೆರಾದ ಪಾಲು ಪಡೆಯಪ್ಪನಂಚಿನ ಶ್ರೀಯುತ ಶಿವಪ್ರಸಾದ್ ಶೆಟ್ಟಿ ಕಿನಾರ ಉದ್ಯಮೇಲು ಪುತ್ತೂರು ಮೇರಿಯೊಂಜಿ ಲೇಸಗ ಬತ್ತು ಸೇರೊಂದಿರು ಅರೆಣ ಪ್ರೀತಿಪೂರ್ವಕವಾದ ವೇದಿಕೆಗೆ ಸ್ವಾಗತ ಮಲ್ತೊಂದಿಲ್ಲ ಶ್ರೀಯುತ ಶಿವಪ್ರಸಾದ್ ಶೆಟ್ಟಿ ಕಿನಾರ ಉದ್ಯಮೇಲು ಪುತ್ತೂರು ಮೇರಿನ ಪ್ರೀತಿಪೂರ್ವಕವಾದ ವೇದಿಕೆಗೆ ಸ್ವಾಗತ ಮಲ್ತೊಂದು ಸಂತೋಷ್ ರೈ ನಳಿಯಲು ಮೇರು ಶಾಲ ಪಾಡದು ಶಾಲದ ಮಾನಾದಿಗಡೆ ಅರೆಣ ಪ್ರೀತಿಪೂರ್ವಕವಾದ ಲೇಸಗೆ ಎದುಕು ನೋಡುಪಂದು ವಿನಂತಿ ಮಲ್ತೊಂದಿಲ್ಲ ನನ್ನ ದುಂಬುಗು ವೇದಿಕೆಡು ಈ ಊರದ 4 ಜನಕ್ಕೆ ಮಾನಾದಿಗೆ ಮಲ್ಪನಂಚಿನ ಪೊರ್ತು ಪರಮ ಪೂಜ್ಯ ಸ್ವಾಮೀಜಿಲಣ್ಣ ದಿವ್ಯ ಹಸ್ತೋಡು 4 ಜನಕ್ಕೆ ಮಾನಾದಿಗೆ ಮಲ್ಪರವುಲ್ಲ ಅವಿಡದ ಬುಕ್ಕ ಸೇಲಡು ಲೇಸರು ಪಾಲುಪಡೆನ ಬಿನ್ನೇರಣ ಪಾತೆರಕ್ಕೆ ಏನೋಣ ಪೊರ್ತು ಇತ್ತೆ ಸುರುಕಾದ ವೇದಿಕೆಗೆ ಶ್ರೀ ಸುಧೀರ್ ಕಟ್ಟಪುಣಿ ಮೇರಣ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಪರಮ ಪೂಜ್ಯ ಸ್ವಾಮಿಗಳು ಸುಧೀರ್ ಕಟ್ಟಪುಣಿ ಮೇರೆಗೆ ಮಾನಾದಿಗೆ ಮಲ್ಪಡು ಪಂದು ವಿನಂತಿ ಮಲ್ತೊಂದಲ್ಲ ಈ 4 ಜನ ಮಾನಾದಿಗೆ ಮಲ್ಪನ 4 ಜನದ ಬಗ್ಗೆ ಪರಮ ನಮ್ಮ ಸಂತೋಷ್ ಕುಮಾರ್ ರೈ ನಳಿಯಲು ಮೇರೆ ಅಕಲನ ಬಗ್ಗೆ ಹಂಚಿ ಕಿನ್ಯ ಪಾತೆರದ ಮೂಲಕ ಅಕಲನ ಬಗ್ಗೆ ಪರಿಚಯ ಮಲ್ಪಡು ಪಂದು ಈ ಮೂಲಕ ವಿನಂತಿ ಮಲ್ತೊಂದರೆ ಸುರುಕಾದ ಸುಧೀರ್ ಕಟ್ಟಪುಣಿ ವೇದಿಕೆಗೆ ಬರೋಡು ವೇದಿಕೆಗೆ ಬರ್ತದೆ ಪರಮ ಪೂಜ್ಯ ಸ್ವಾಮೀಜಿಯಲ್ಲಿ ಹಿಡಿದು ಸ್ಮರಣಿಕೆಯನ್ನು ಅಂಚನೆ ಶಾಲದ ಮಾನಾದಿಗೆ ಒಟ್ಟು ಮಾನಾದಿಗೆ ಸ್ವೀಕಾರ ಮಲ್ಪಡು ಪಂದು ವಿನಂತಿ ಮಲ್ತೊಂದು ಅರಣ್ಯ ವೇದಿಕೆಗೆ ಆಹ್ವಾನ ಮಲ್ತೊಂದಲ್ಲೇ ಸುಧೀರ್ ಕಟ್ಟಪುಣಿ ಶೋರದ ಚಪ್ಪಾಳೆ ಕೊರ್ಕ ಬಂದಲೆ ಸುಧೀರ್ ಕಟ್ಟಪುಣಿ ನಮ್ಮ ಮಾತೆರ್ನ ಆತ್ಮೀಯರು ಆರೆ ನಮ್ಮ ಕೊಲ್ತಿಗೆ ಗ್ರಾಮಡು ಒಂಜಿ ಈ ಸೌಂಡ್ ಸಿಸ್ಟಮ್ಸ್ ಆ್ಯಂಡ್ ಬುಕ್ಕ ಶಾಮಿಯಾನ ಲೈಟಿಂಗ್ಸ್ ಪೂರ ಆರ ಮಲ್ತೊಂದು ಈ ನಮ್ಮ ಕ್ಷೇತ್ರಡು ಸುಮಾರು 24 ವರ್ಷದಿಂಚಿ ನಿರಂತರ ಕೆಲಸ ಮಲ್ತೊಂದುಲ್ಲೇರಿ ಒವೇ ಮೂಲು ಒಂಜಿ ಕಾರ್ಯಕ್ರಮ ಆವಡನ್ಲ ಸುಧೀರಿಗೆ ಫೋನ್ ಮಾಡ್ತದೆ ಸುಧೀರಣ್ಣ ಇಂಚಿನ ಕೆಲಸ ಆವಡೊಂದು ಪಣ್ಣಗ ಆರ್ನ ಸ್ವಂತ ಒಂಜಿ ಕೆಲಸದ ಲೆಕ್ಕನೆ ಆರು ಮುತುವರ್ಜಿ ವಹಿಸದೆ ಈ ಕ್ಷೇತ್ರಡು ಇನಿ ಮುಟ್ಟಗಲ ಒವೇ ಒಂಜಿ ತೊಂದರೆ ಕೊರಂದೆ ಒಂಜಿ ಕಷ್ಟ ಕೊರಂದೆ ಈ ಕ್ಷೇತ್ರದ ಒವೇ ಒಂಜಿ ಕೆಲಸವನ್ನು ಸಂಪೂರ್ಣವಾದ ಪರಿಪೂರ್ಣವಾದ ಮಾಲ್ತು ಕೊರ್ತನಂಚಿನ ಸುಧೀರ್ ಕಟ್ಟಪನಿ ಆರೇನೆಂಕ್ಲ ಈ ಕರ್ಣ ಬ್ರಹ್ಮಕಲಶೋಟ್ಲ ಅರೆ ಲೈಟಿಂಗ್ ಮಲ್ತನಂಚಿನ ಸುಧೀರ್ ಕಟ್ಟಪನಿ ಈ ಬ್ರಹ್ಮಕಲಶೋಟ್ಲ ನನವರ ಆರೆಗೆ ತಿಕ್ಕತಂಡು ಅವೇ ಒಂಜಿ ಅಂಚೆ ಇಡೀ ವರ್ಷದ ಪ್ರತಿ ಕಾರ್ಯಕ್ರಮವನ್ನು ಪೊರ್ಲುಡು ಮಂತ್ ಕೊರ್ನಂಚಿನ ಸುಧೀರ್ ಕಟ್ಟಪನಿ ಆರೇನು ಇನಿ ಸನ್ಮಾನ ಮಂತೊಂದುಲ್ಲ ಎಂಕ್ಲೆ ಮಾತ ಹೆಮ್ಮೆತ ಸುಧೀರ್ ಕಟ್ಟಪನಿಯರು ಸೋಲ್ಮೆಲು ನನ್ನದು ಮಗು ಶ್ರೀ ವೆಂಕಟರಮಣ ಆಚಾರ್ಯ ಮೇರೇನು ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲೆ ಶ್ರೀ ವೆಂಕಟರಮಣ ಆಚಾರ್ಯ ವೇದಿಕೆಗೆ ಬರೋಡು ಪರಮ ಪೂಜ್ಯ ಸ್ವಾಮೀಜಿಯಲ್ಲಿ ಹಿಡಿದು ಶಾಲದ ಮಾನಾದಿಗೆ ಒಟ್ಟು ವೇದಿಕೆಡು ಪಾಲುಪಡೆಯ ಮಲ್ಲ ಬಿನ್ನೆರೆ ಅರೆಗೆ ಮಾನಾದಿಗೆ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಲೆ ಶ್ರೀ ವೆಂಕಟರಮಣ ಆಚಾರ್ಯ ಆಚಾರ್ಯರು ನಮ್ಮ ಕ್ಷೇತ್ರದ ಈ ಆಚಾರ್ಯಗೆ ಪನ್ಪನಂಚಿನ ಮರತ ಕೆಲಸನು ಅದ್ಭುತವಾದ ಮಾಲ್ತುಕೊರ್ನ ಅಂಚಿನಾರು ಆರೆ ಒಂಜಿ ಸಂಬಳದ ತೊಣ್ಣಗಲ ಲೆಕ್ಕದ ಸಂಬಳ ಆರ್ನ ಈತೆ ಸಂಬಳ ಅತೇ ದೆತ್ತೊಣ್ಣ ಬೇತೆ ಒವೇ ಒಂಜಿ ಅಂಚಿನ ಒಂಜಿ ಶಿಲ್ಪಿಲ್ ಅಂಡ ಏತೋ ಲಕ್ಷ ದುಡ್ಡು ಬಿಲ್ಲು ಮಾಲ್ತುತ್ವೇರು ಅಂಚಿನ ಒಂಜಿ ವ್ಯಕ್ತಿ ನನ್ನ ಆರೆ ಏತೋ ಪ್ರಾಯ ಒಂದು ಬತ್ತಂಡಲ ಆರ್ನ ಮಗಕ್ಕೆ ಆ ಶಿಲ್ಪನ ಕಲ್ಪದ ಕೊಡ್ತೇರಿ ಆರೆಡ ಯಾನ್ ಏಪಲ ಪನಿಯರುಂಡು ಇರು ಮಾತೆರೆಗಳ ಕಲ್ಪದ ಕೊರ್ಲಿ ಇಜ್ಜಿನ ಅಂಡ ಅಂದು ಮರತು ಹೋವು ಜನಕಲೆಗೆ ಅಂಚಿನ ಒಂಜಿ ಅದ್ಭುತ ಶಿಲ್ಪಿನಿ ನಮ್ಮ ಪಡಿತ ಆರೆಗಿನಿ ಸನ್ಮಾನ ಮನ್ಪುನವು ನಮಕ ಮಾತೆರೆಗಳ ಹೆಮ್ಮೆ ಏನು ಬಂಡತಿ ಯಾನು ಸೊಲ್ಮೆಲು ಶ್ರೀಯುತ ವೆಂಕಟರಮಣ ಆಚಾರ್ಯ ಮೇರೆಗೆ ನನ್ನದು ಮಗು ಶ್ರೀ ಗೋಪಾಲಾಚಾರ್ಯ ನಡೆಯಲು
ಶ್ರೀಯುತ ಗೋಪಾಲ ಆಚಾರ್ಯ ನಳಿಲು ವೇದಿಕೆಗೆ ಬತ್ತದು ಪರಮ ಪೂಜ್ಯ ಸ್ವಾಮೀಜಿ ನಡೆದು ಶಾಲದ ಮಾನಾದಿಗದ ಒಟ್ಟುಗು ವೇದಿಕೆಡು ಪಾಲಪಡೆಯ ಮಾಲ ಬಿನ್ನೇರ್ನೊಟ್ಟುಗು ಮಾನಾದಿಗೆ ಮಲ್ಪಡಪಡ್ತು. ಗೋಪಾಲಾಚಾರ್ಯರು ನಮ್ಮ ನೆರೆಕರೇನೆ ನಲಿಲ್ದಾರೆ ಆರು ಎತೋ ವರ್ಷ ಸುಮಾರು 25 ವರ್ಷದಿಂಚಿ ನಮ್ಮ ಕ್ಷೇತ್ರೋಡು ಬರ್ತದೆ ಒವೇ ಒಂಜಿ ಕೆಲಸ ಇತ್ತಿನಲ್ಲ ಐನಾರು ಮಲ್ತು ಕೊರ್ಪೇದೇರಿ ದೇವಸ್ಥಾನದ ಬೊಳ್ಳಿ ಬಂಗಾರ ಐನು ಸ್ವಚ್ಛಗೊಳಿಸವನ ಅಂಚನೆ ಪರ್ಬ ದೀಪಾವಳಿ ಬಣ್ಣಗ ಐಕ ಮರತ ಅಟ್ಟೆ ಮಲ್ತು ಕೊರ್ಪುನ ಅಂಚನೆ ಕ್ಷೇತ್ರೋಡು ಆರು ಬರ್ತದೆ ಆರ್ನ ಎಂಚಿನ ಕೆಲಸ ಪಂಡಂಡಲ ಆರು ಐಟು ಒಂಜಿ ಪಾದ ದುಂಬು ತೀರ್ದು ಆರು ಕೆಲಸ ಮಲ್ಪನಂಚಿನ ವ್ಯಕ್ತಿ ಆರು ಭಾರಿ ಸ್ವಾದು ಸ್ವಭಾವದ ಒಂಜಿ ವ್ಯಕ್ತಿ ಆರೆ ನೀನಿ ನಮ್ಮ ಈ ಕ್ಷೇತ್ರಡು ಒಂಜಿ ಸನ್ಮಾನ ಮಲ್ತೊಂದುಲ್ಲ ಮಾತರೆಗಳ ಹೆಮ್ಮೆ ಈ ಸನ್ಮಾನ ಕಾರ್ಯಕ್ರಮ ಮುಂದುವರೆದ ಸೊಲ್ಮೆಲು ಶ್ರೀ ಗೋಪಾಲಾಚಾರ್ಯ ನಳಿಲು ಮೇರೆಗೆ ನನ್ನ ದುಂಬುಗು ಶ್ರೀ ಪದ್ಮನಾಭ ಶೇರಿಗಾರ್ ಅರಿಯಡಕ್ಕ ಶ್ರೀ ಪದ್ಮನಾಭ ಶೇರಿಗಾರ್ ಅರಿಯಡಕ್ಕ ವೇದಿಕೆಗೆ ಬತ್ತದು ಮನಾದಿಗೇನು ಸ್ವೀಕಾರ ಮಲ್ಪಡು ಬಂದು ಭಿನ್ನಪೆ ಮಲ್ತೊಂದುಲ್ಲೆ ಪದ್ಮನಾಭ ಶೇರಿಗಾರ್ ಅರಿಯಡಕ್ಕ ನಮ್ಮ ಪದ್ಮನಾಭ ಶೇರಿಗಾರ್ಲ ಸುಮಾರು 25 ವರ್ಷದಿಂಚಿ ಈ ಕ್ಷೇತ್ರೋಡು ಬತ್ತದ ಆರ್ನ ಸೇವೆನ ಮಾಲ್ತೊಂದುಲ್ಲೇರಿ ಅವಲ ಆರ್ನ ಒಂಜಿ ಆರೆಗೆ ಆರ್ನ ಮಲ್ತಿನ ಕೆಲಸಗೂ ಮಲ್ಲ ಒವೇ ಒಂಜಿ ದುಡ್ಡುನಾರು ಪನಂದೆ ಆರು ನಮ್ಮ ಕೊರ್ನೆನ ಸ್ವೀಕಾರ ಮಲ್ಪನಂಚಿನ ಸಾಧು ಸ್ವಭಾವದ ಆರು ಪದ್ಮನಾಭೇರಿ ಆರೆಗೆ ಈ ಕ್ಷೇತ್ರೋಡು ಈ ಸಂದರ್ಭಡು ಸನ್ಮಾನ ಮನ್ಪಡೊಂದು ನಮ್ಮ ಮಾತ ಭಕ್ತಾಭಿಮಾನ ಪರವಾದ ನಮ್ಮ ಎನ್ನದ ಅಂಚನೆ ಈ ಪೊರ್ತುಗು ಐನೆ ನಮ್ಮ ಸ್ವಾಮೀಜಿನ ಮುಖಾಂತರ ಈ ಸನ್ಮಾನ ಕಾರ್ಯಕ್ರಮವನ್ನು ಮಲ್ತೊಂದ ಅವು ನಂಗೆ ಮಾತೆರೆಗಳ ಹೆಮ್ಮೆಯಿಂದ ಪಂಡತೆ ನಾನು ವಿನಂತಿ. ಸೊಲ್ಮೆಲು ಪದ್ಮನಾಭ ಶೇರಿಗಾರ್ ಅರಿಯಡಕ್ಕ ಅಂಚನೆ ಮಾನಾದಿಗೆ ಸ್ವೀಕಾರ ಮಲ್ತನ ಅಂಚನ 4 ಜನಕ್ಕಳ ಸೊಲ್ಮೇಲನ ಸಂದೈತ ಮಲ್ತೊಂದು ನನ್ನ ದುಂಬುಗು ಅಂಚನೆ ಮಕ್ಕಳ ಬಗ್ಗೆ ಪರಿಚಯ ಕೊರನಂಚಿನ ಸಂತೋಷ್ ಕುಮಾರ್ ರೈ ಮೇರೆಗಳ ಸೊಲ್ಮೇಲನ ಸಂದೈತ ಮಲ್ತೊಂದು ನನ್ನ ದುಂಬುಗು ವೇದಿಕೆಡು ಮಲ್ಲ ಬಿನ್ನೇರಾದ ಪಾಲುಪಡೆಯನಂಚಿನ ವಿದ್ಯಾರಶ್ಮಿ ವಿದ್ಯಾಸಂಸ್ಥೆ ಸವಣೂರದ ಸಂಚಾಲಕರಾಯನ ಶ್ರೀ ಸವಣೂರ್ ಸೀತಾರಾಮ ರೈ ಕಾರ್ಯಕ್ರಮದ ಬಗೆಟ್ ಎಡ್ಡೆಪ್ಪುದ ಪಾತ್ರೆಯನ್ನು ಪಟ್ಟೊಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಈ ಪೊರ್ಲುದ ಸಮಾರಂಭಡು ನಮನ ಮಾತ ಆಶೀರ್ವಚನ ಮಂಚನ ಅಂಚನ ವಜ್ರದೇಹಿ ಮಠದ ಶ್ರೀ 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 ಸ್ವಾಮೀಜಿಲಿನ ಪಾದಾರವಿಂದಗಳಿಗೆ ವಂದಿಸ ಒಂದು ವೇದಿಕೆಯ ಉಪಸ್ಥಿತರಿರ್ತದೆ ಅಧ್ಯಕ್ಷತೆ ವಹಿಸಿನ ನಮ್ಮ ಅಕ್ಕ ಶಶು ಅಕ್ಕನವರೇ ಅಂಚನೆ ವೇದಿಕೆಡು ಪುನಃ ಮಾತ ಪುದಾರ ಪಂಡ ಬಾರಿ ಉದ್ದ ಪೋಪುಣದು ಬಣ್ಣದು ವೇದಿಡಿಗೆ ಪುನಃ ಮಾತ ಗೌರವಾನ್ವಿತ ಗಣ್ಯರೇ ಮುಂಭಾಗಡು ಸೇರ್ನ ಮಾತ ನಮ್ಮ ನಳಿಲು ಸುಬ್ರಹ್ಮಣ್ಯನ ಭಕ್ತಾಭಿಮಾನಿಗಳೇ ಪತ್ರಕರ್ತ ಸ್ನೇಹಿತರೆ ಬಾರಿ ಒಂಜಿ ಎಡ್ಡೆ ಸಮಾರಂಭಡು ಬಯ್ಯದ ಪೊರ್ತುಗು ನಮ್ಮ ಒಂಜಿ ಅರ್ಧ ಗಂಟೆ ಸೇರು ಅಂಚಿನ ಒಂಜಿ ಸುಂದರ ಕಾರ್ಯಕ್ರಮ ಇನಿ ಆತನು ಅಂಡ ಸುರು ಯಾನು ವಿಷಯ ಪಾತ್ರನೆಗೆ ದುಂಬು ಈ ಒಂಜಿ ವ್ಯವಸ್ಥೆದ ಬಗ್ಗೆ ನಮ್ಮ ಸಂತೋಷ್ ರೈಕಲ್ನ ಬಗ್ಗೆ ಒಂಜಿ ಪಾತ್ರೆ ಪನಡು 2004ನೇ ಇಸ್ವಿಡು ನೆಕ್ಕ ಬ್ರಹ್ಮಕಲಶಾನಗ ಯಾನು ನಾವೂರು ಕಾಣಿಯೂರದ ಕೈತಲ ನಾವೂರು ಸುಬ್ರಹ್ಮಣ್ಯ ದೇವಸ್ಥಾನಗಳು ಅವೇ ದಿನ ತಾನಿ ಬ್ರಹ್ಮಕಲಶ ಯಾನು ಆಯ್ನ ನಾಯಕತ್ವ ವಹಿಸಿ ಆಯ್ನ ಅಧ್ಯಕ್ಷ ಆದ ಕೆಲಸ ಮಲ್ಪನ ಸಂದರ್ಭಡು ಅಲ್ಪದೇನಲ್ಲ ಬುಡ್ದಲ್ಲ ಬಯ್ಯಾನಾಗ ಯಾನು ಅಲ್ಪದ ಮಲ್ತದ ಇಡೆ ಬರ್ತದೆ ಪೋದಿನಿಕ ಇರುವ ವರ್ಷ ಅಂಡ್ ಈ ಇರುವ ವರ್ಷದ ಒಂಜಿ ಬದಲಾವಣೆಯನ್ನು ತೂಡು ಎಂಕ್ಲ ಆನಿ ಬಣ್ಣಾಗ ಮೂಳೆ ನಡತದ ಬಣ್ಣ ಇನಿಲ್ಲ ಗೊತ್ತುಂಡು ಮುಳೊಂಜಿ ತಡಮೆ ದಾಟದ ಕಡತದ ಇಪ್ಪೆಕ ಬರ್ಪುಣಂಚಿನ ಒಂಜಿ ಪರಿಸ್ಥಿತಿನ ತೂನಾಗ ಇನಿತ ಬರ್ತದೆ ಎಂಕ್ಲ ಮಾರ್ಗದ ದೇವರನ್ನ ಎದುರು ಮುಟ್ಟಲ 4 ಚಕ್ರಡು ಬರ್ತದೆ ಎಂಕ್ಲ ಒಂಜಿ ಮಲ್ಪುನ ಸಂತೋಷದ ಸಮಾರಂಭಲ ಈತ ಮಲ್ಲ ದೇವರೇನ ಒಂಜಿ ಒತ್ತು ಪೊರ್ಲು ಒತ್ತು ಮಲ್ತನ ಕೆಲಸ ಸಂತೋಷ ರೈಲ್ನ ಒಂಜಿ ವ್ಯವಸ್ಥೆನ ನಮ್ಮ ಊರು ಮುಳ ಎದುರು ಸೇರ್ನಾಕ್ಲ ವೇದಿಡಿಕೆ ಇತ್ತನಾಕ್ಲ ನಮ್ಮ ಕಣ್ಬ ಹೃದಯದ ಅಭಿನಂದನೆಯನ್ನು ಸಲ್ಲಿಸೋಡಾರೆ ಆರೆಗೆ ದೇವರ ಆಯುರಾರೋಗ್ಯ ಭಾಗ್ಯ ಕೊರ್ದು ಆರೇನು ಪೊರ್ಲುಡು ದೀಡಾಡಂದು ಪಣದು ಸುಬ್ರಹ್ಮಣ್ಯಡ ಕೇಂಡೊಂದು ವಂದನೆ ಮಲ್ತೊಂದುಲ್ಲೆ ಇನಿ ನಂಗೆ ಮಾತ ಗೊತ್ತುಂಟು ದೇವಸ್ಥಾನ ಒಂಜಿ ಊರದ ದೇವಸ್ಥಾನ ಬಂಡ ಆ ಊರದ ಕಣ್ಣು ಇತ್ತು ಲೆಕ್ಕ ಅಂದು ಬಣ್ಣದು ಆ ಕಣ್ಣದ ದೃಷ್ಟಿ ನಮ್ಮ ಇಡೀ ಗ್ರಾಮದ ಮಿತ್ತು ಬೂರುಂಡಿಗೆ ಆ ದೇವರನ ಕಣ್ಣದ ದೃಷ್ಟಿಲ ನಮ್ಮ ಇಡೀ ಊರಿಗೂ ಬೂರುಂಡು ಒಂದು ಪಣಪುಣ ಅಂಚಿನ ಹಿನ್ನೆಲೆ ನಂಗೆ ನಿಕ್ಲೆ ಮತ್ತು ಗೊತ್ತಿತ್ತನ ವಿಚಾರ ಆಂಡದ ಆಯಾಯ ಕ್ಷೇತ್ರ ಐಟ್ ಸರಿಯಾದ ಓಳು ಪೂಜೆ ಪುರಸ್ಕಾರ ಆಪುಂಡು ಆ ಪೂಜೆ ಪುರಸ್ಕಾರ ಕ್ರಮಪೂರ್ವಕವಾದ ಆಂಡ ಆ ಗ್ರಾಮ ಶಾಂತಿ ನೆಮ್ಮದಿ ಮತ್ತು ಸುಭಿಕ್ಷೆ ಒಪ್ಪುಂಡು ಒಂದು ಪಣಪುಣೇನು ನಮ್ಮ ಹಿರಿಯಕ್ಲ ಪಂಡನ ವ್ಯವಸ್ಥೆನೂ ನಮ್ಮ ತೆರೆಯೊಂದು ನಮ್ಮ ಪಣಪುಣೆ ಐತಿ
ಇನಿ ಒಂಜಿ ಗ್ರಾಮದ ಅಭಿವೃದ್ಧಿ ಪಂಡ ದಾಯ್ತಾ ಅಂದ್ ಪಂಡದ ಜನಗಳು ಕೇಳಿನಾಗ ದುಂಬು ಗಾಂಧಿಯರ್ನ ಲೆಕ್ಕಾಚಾರಡು ಪಣ್ಯರ ಪಂಡ ಒಂಜಿ ಸಹಕಾರಿ ಸಂಸ್ಥೆ, ಒಂಜಿ ಎಲಿಮೆಂಟ್ರಿ ಶಾಲೆ, ಒಂಜಿ ಪಂಚಾಯತ್ ಇತ್ತು ಆ ಗ್ರಾಮದ ಸಂಪೂರ್ಣ ಅಭಿವೃದ್ಧಿಯಿಂದ ಲೆಕ್ಕ. ಇನಿ ವಾ ಗ್ರಾಮಡ್ ಒಂಜಿ ದೇವಸ್ಥಾನ ಉಂಡ ಅವು ಅಭಿವೃದ್ಧಿ ಆತಜಿಂದ ಅಂಡ ಆ ಗ್ರಾಮದ ಅಭಿವೃದ್ಧಿಯೇ ಅವು ಹತ್ತನ್ನು ಪನ್ಪುಣಂಚಿನ ಮಟ್ಟಗೂ ನಮ್ಮ ಇನಿ ಬತ್ತದ ಎತ್ತದ ಅಂದ್ ಪನ್ಪುಣವು ಭಾರಿ ಸಂತೋಷದ ಸಮಾರಂಭ. ಈ ಒಂಜಿ ಸಂದರ್ಭಡು ಇನಿ ದಾನತನ ಬಂಡ ಜನಕ್ಕಲು ನಮ್ಮ ಮಾತ ಸಾಧಾರಣ ಒಂಜಿ 45-50 ವರ್ಷದ ಮಿತ್ತು ಪೋಯಿನಕ್ಲೆಗೆ ದೈವ ಭಕ್ತಿ ಮತ್ತು ಲೆಕ್ಕೊಡೋದು ಜಾಸ್ತಿ ಉಂಟು. ಅಂಡ್ ಐದು ತೀರ್ಥದಕ್ಲಿಗೆ ದಾನ ಆತನ ಅಂತ ಬಂತು. ಆ ತೀರ್ಥದಕ್ಲು ಇನ್ನು ಹೆಚ್ಚು ಜನ ನಮ್ಮ ದೇವಸ್ಥಾನಡು ಬತ್ತದ ಭಾಗವಹಿಸೋಣಂಚಿನ ವ್ಯವಸ್ಥೆ ಆವಡು ಅಂತ ಬಂದು ಎನ್ನ ಕಳಕಳಿದ ಬೇಡಿಕೆ. ದಾಯ ನೆನಪು ಪಣಪೆ ಅಂತ ಬಂಡ ಯಾನ ಐನು ದೇವಸ್ಥಾನದ ಬ್ರಹ್ಮಕಲಶ ಮಲ್ತೆ ನಿಕ್ಲ ನಂಬೋರಜ್ಜ ಐನು ದೇವಸ್ಥಾನದ ಬ್ರಹ್ಮಕಲಶ ಮಲ್ತದೆ. ಒಂಜಿ ದೇವಸ್ಥಾನದ 2ನೇ ಸರ್ತಿ ಬ್ರಹ್ಮಕಲಶ ಮಲ್ತ ಆಜಿ ಬ್ರಹ್ಮಕಲಶದ ನಾಯಕತ್ವ ವಹಿಸಾಯನೆ ಯಾನ ಎದುರುಡು 2-3 ಜನ ಎನ್ನೊಟ್ಟಿಗೆ ಕೆಲಸ ಮಲ್ತನಾಗ್ಲು ಉಳ್ಳೇ. ಇನ್ನು ಕೆಲವೊಂದು ಸಂದರ್ಭ ತುನಗ ಒಂಜಿ ದೇವಸ್ಥಾನದ ಬ್ರಹ್ಮಕಲಶಕ್ಕೆ 2 ಕೋಟಿ 3 ಕೋಟಿ ನಮ್ಮ ಖರ್ಚು ಮಲ್ಪಣೆ 3-4 ಕೋಟಿ ಖರ್ಚು ಮಲ್ತನ ಮಣದಣಿ ಇಂಚಿನ ದೇವಸ್ಥಾನ ಒಂದು ಪಣಪುಜ್ಯಾನ ಕೆಲವು ಎಲ್ಲಿ ಹಳ್ಳಿದ ದೇವಸ್ಥಾನ ಹಿಡಿದು ಜನಕ್ಕಲು ಬತ್ತದ ಅಡೆ ಬತ್ತು ಒಂಜಿ ಕೈ ಮುಗಿದು ಪೋಯಾರೆ ವಾರ ಕೊರೋನ 2 ದಿನ ಕೊರೋನ ಬರಿಯಾರೆ ಹಾಕ್ಲೆ ಪುರುಸತ್ತಿದ್ದಿ ಸಾದಿಡೆ ಪೋನಾಗ ಪಣ ಹೆಂಗೆ ಪುರುಸತ್ತಿದ್ದಿ ಆಯ ಗೂಡಂಗಡ್ಡುಗಳು ಒಂದು ಪಣಪಣೆ ಬೇತೇನೆ. ಇಂಚಿನ ಒಂಜಿ ಸಂದರ್ಭ ವರ್ಷಗೊರ ಜಾತ್ರೆಗೆ ಬೋಡೋದು ನಮ್ಮ ಮಲ್ಪಣೆಂಡ ಈ 2 ಕೋಟಿ 3 ಕೋಟಿ ಮಲ್ತದ ನಮ್ಮ ಇಂಚಿನ ದೇವಸ್ಥಾನ ಜೀರ್ಣೋದ್ಧಾರ ಮಲ್ತದ ದಾನೇಶ್ವರ ಐಡ್ದವರ ಇಂಚಿನ ನಮ್ಮ ಸ್ವಾಮೀಜಿನ ಅಂಚಿನಾಕ್ಲು ಯುವಜನರೇನು ಬಡಿದೆಬ್ಬಿ ಸೌಡಾಕ್ಲು ಆ ಯುವಜನರು ನಮ್ಮಡೆ ಬರೋಡು ಇನ್ನು ಏತೋ ಪೊಣ್ಜನಕ್ಲು ನಿಕ್ಲು ಕುಳಿದಾರ ಬಣ್ಣಗ ನಿಕ್ಲೆ ಪುಳ್ಳಿ ಅಡಿಕ್ಲೇನು ಜೋಕ್ಲೇನು ಪತ್ತೊಂದು ಬತ್ತದ ದೇವಸ್ಥಾನಗಳು ಎತ್ತೊಂದು ಬತ್ತಾರನ್ನ ಮಾತ್ರ ನಮ್ಮ ಇನಿ ಮಲ್ತನ ಅಂಚನ ಕಾರ್ಯಕ್ರಮ ದಾಯ್ತಾ ಉಂಡು ಅವು ಸಾರ್ಥಕತೆ ಆಪುಂಡು ಒಂದು ಪಣಪುಣೇನು ನಮ್ಮ ಕೆಂಡೊಂದು ದೇವರ ಎಂಕ್ಲಿಗೆ ಭಾರಿ ಸಂತೋಷ ಎಂಜನ ಮಂಡ ಇರುವ ವರ್ಷಕ್ಕೂ ದುಂಬು ದುವೇ ಬ್ರಹ್ಮಕಲಸೋಡು ಎಂಕ್ಲ ಒಂಜಿ ಪಾಲ್ಗೊಳ್ಳೋಣ ಅವಕಾಶ ಇತ್ತ ಇರುವ ವರ್ಷ ಕರಿನ ಹಿಡಿದು ಬೊಕ್ಕ ಯಾನ ಈಡೇ ಬತ್ತದ ಇನ್ನೇ ಒಂಜಿ ಸೇರು ನಾಂಚಿನ ಇರುವ ವರ್ಷ ಯಾನ ಈಡೇ ಬರಂದೆ ಆಂಡ ಒಂಜಿ ಪಾತ್ರ ಅನ್ಪಿ ಯಾನ ಸುಬ್ರಹ್ಮಣ್ಯನ ಭಕ್ತಿ ಯಾನ 69ನೇ ಇಸ್ವಿ ಜೂನ್ 23ನೇ ತಾರೀಕು ಕುಕ್ಕೆ ಸುಬ್ರಹ್ಮಣ್ಯಡು DCC ಬ್ಯಾಂಕ್ದ ಫೀಲ್ಡ್ ಸೂಪರ್ವೈಸರ್ ಆದ ಕೆಲಸಕ್ಕೂ ಸೇರನೆ 69 ಜೂನ್ 23 ಇನಕ್ಕೆ ಹೆಂಗೆ 55 ವರ್ಷ ಸಹಕಾರಿ ಕ್ಷೇತ್ರಡು ಹೆಂಗೆ 5 ವರ್ಷ ಅಲ್ಪಡದ ಬೊಕ್ಕ ಎಂಕ್ಲು ಭಾರಿ ಬಂಗದ ದಿನಟ್ಟು ಆ ಕೆಲಸವು ಸೇರಿದನೆ ಆ ಸುಬ್ರಹ್ಮಣ್ಯನ ಉಳ್ಪೋದು ಯಾನ ಉದ್ಯೋಗಕ್ಕೆ ಸೇರಿ ಬೊಕ್ಕ ಎಂಕ್ಲು ಪಿರ ತಿರುಗಿ ತೂತುಜಿ ಅಂಚಾದ ಆ ಸುಬ್ರಹ್ಮಣ್ಯನೇ ಎಂಕ್ಲೇನು ಈ ಮಟ್ಟವು ಕೊಣತ್ತದೆ ಎಂದು ಪಣಪಣ ಒಂಜಿ ನಾನು ನಂಬೊಂದು ಐದು ಬೊಕ್ಕ ಯಾನು ಐನು ಆಜಿ ದೇವಸ್ಥಾನ ಒಟ್ಟಿಗೆ ಕೆಲಸ ಮಲ್ತ ನೆಟ್ಟು ನಿಕ್ಲೆ ಕುಕ್ಕೆ ಸುಬ್ರಹ್ಮಣ್ಯ ಶಾಂತಿಮೊಗೆರೆ ಸುಬ್ರಹ್ಮಣ್ಯ ನಾವೂರು ಸುಬ್ರಹ್ಮಣ್ಯ ನಳಿಲು ಸುಬ್ರಹ್ಮಣ್ಯ ಸರ್ವೆ ಸುಬ್ರಹ್ಮಣ್ಯ ಕೊಡಿಯಾಲದ ಕಲ್ಲಗದ್ದೆ ಸುಬ್ರಹ್ಮಣ್ಯ ಈ ಆಜಿ ದೇವರೇನು ಬೊಳ್ಪುಗಳು ಹಾಕೋದು ಯಾನ ಮೇಯ್ದು ಎನ್ನ ದೇವರೇ ಕೋಣೆಗೆ ಹೋದು ನಳಿಲು ಸುಬ್ರಹ್ಮಣ್ಯ ಅಲ್ಲ ಯಾನು ಪ್ರತಿ ಇರುವ ವರ್ಷ ಹಿಡಿದು ಇನಿ ಬೊಳ್ಪುಗಳ ನಳಿಲು ಸುಬ್ರಹ್ಮಣ್ಯ ದೇವಸ್ಥಾನ ಪುದರ ಪಣ ಬತ್ತದು ಎಂಗೆ ದೇವರ ಪೊರ್ಲೋಡು ಆರೋಗ್ಯಲ ವ್ಯವಸ್ಥೆಲೇನು ಪೂರ ಮಲ್ತ ಕೊಡ್ತಾರೆ ಪನ್ಪಣ ಒಂಜಿ ಸಂತೋಷ ಉಂಡು ಆ ಸಂತೋಷ ಸುಬ್ರಹ್ಮಣ್ಯ ಹಿಡ್ದವರೇ ತಿಕ್ಕದನೆ ಅಂತ ಪನ್ಪಣ ಒಂಜಿ ಸಂತೋಷ ನಿಕ್ಲೊಟ್ಟಿಗೆ ಪಟ್ಟೊಂದು ಅವಕಾಶ ಕೊರನಾಂಚಿನ ನಮ್ಮ ಸಂತೋಷ ರೈಕ್ಲೆಗೆ ತುಂಬ ಅಭಿನಂದನೆ ಕಳಿಸೋದು ಎನ್ನ 2 ಪಾತ್ರನು ಅಂತ ಬ್ರಹ್ಮಕಲಶೋತ್ಸವದ ಇನಿತ್ ಲೇಸಿದ ಮಲ್ಲ ಭಿನ್ನರಾದ ಪಾಲು ಪಡೆದು ಸವಣೂರದ ಶಿಲ್ಪಿ ರಾಜ್ಯ ಸಹಕಾರಿ ಪ್ರಶಸ್ತಿ ಪುರಸ್ಕೃತ ವಿದ್ಯಾರಶ್ಮಿ ವಿದ್ಯಾಸಂಸ್ಥೆದ ಸಂಚಾಲಕರಾಯನ ಸವಣೂರು ಸೀತಾರಾಮರಾಯ ಮೇರೆಗೆ ಸೋಲಾಯಿತು ಸೊಲ್ಮೇನ ಸಂದೈತ ಮಲ್ತೊಂದಲ್ಲ ನನ್ನದು ಮುಗು ವೇದಿಕೆಡು ಮಲ್ಲ ಭಿನ್ನರಾದ ಪಾಲು ಪಡೆ ನೆಂಚಿನ ಹಿಂದೂ ಮುಖಂಡರು ಪುತ್ತೂರು ಅರುಣ್ ಕುಮಾರ್ ಪುತ್ತಿಲ ಮೇರೆ ಕಾರ್ಯಕ್ರಮದ ಬಗ್ಗೆ ಎಡ್ಡೆಪ್ಪುದ ಪಾತ್ರನು ಪಟ್ಟರು ಪಂದು ವಿನಂತಿ ಮಲ್ತೊಂದಲ್ಲ ಸರ್. ನಮ್ಮ ಪೂರ ಶ್ರದ್ಧೆಡು ಆರಾಧನೆ ಮಲ್ಪಣಂಚಿನ ನಳಿಲು ಸುಬ್ರಹ್ಮಣ್ಯ ದೇವರಿಗೆ ಸಾಷ್ಟಾಂಗ ಪ್ರಣಾಮಗಳನ್ನು ಸಲ್ಲಿಸ ಒಂದು ಈ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಗುರ್ಕಾರ್ ಮೇನ ವೈಸವಣ್ಣಂಚಿನ ಶಕುಂತಲಾ ಶೆಟ್ರೆ ವೇದಿಕೆಡು ಉಪ್ಪುನಂಚಿನ ಗೌರವಾನ್ವಿತ ಅತಿಥಿಲೆ ಈ ಕಾರ್ಯಕ್ರಮಡು ಪಾಲು ಪಡೆಯಿನಂಚಿನ ಸಜ್ಜನ ಬಂಧುಳೆ ಶ್ರದ್ಧೆತ ಮಾತೆ ಅಂದರೆ ಪುಂಚಗು ಪೂಜೆ ಆಪಣಂಚಿನ ದೇವಾಲಯದ ಬ್ರಹ್ಮಕಲಶೋತ್ಸವಡು ನಮ್ಮ ಪೂರ ಇನಿ ಪಾಲು ಪಡೆದ ಈ ಕ್ಷೇತ್ರಕ್ಕೂ ಬರ್ಪಣಂಚಿನ ಸಂದರ್ಭಡು ತ್ಯಾಗದ ಪ್ರತೀಕ ಐನಂಚಿನ ಭಗವಧ್ವಜ ಬಂಟಿಂಗ್ಸ್ ಭಾರಿಯಾತ ಪಾಡ್ದು ಆ ತ್ಯಾಗ ಈ ದೇವಸ್ಥಾನಡು ಅನಾವರಣ ಆದಂಡು
ಆ ತ್ಯಾಗದ ಪ್ರತೀಕವಾದ ಈ ಪೊರ್ಲುದ ದೇವಾಲಯ ನಿರ್ಮಾಣ ಆತನೊಂದು ಪಂಪುಣಂಚಿನ ಯೋಚನೆ ಕೆಲಸ ಮಲ್ತಿದ್ದಾರೆ. ಅದಕ್ಕೋಸ್ಕರ ಏನು ಸಂತೋಷ್ ರೈಕಲ್ ಆರ್ನ ತಂಡಗಳು ಏನು ಅಭಿನಂದನೆ ಸಲ್ಲಿಸ ಒಂದುಲ್ಲೆ. ಸಂತೋಷ್ ರೈಕಲ್ನ ನೇತೃತ್ವಡು ಬೇತೆ ಬೇತೆ ಸಮಿತಿಲೇನು ಮಲ್ತದ ಬೊಕ್ಕ ಇರುವ ವರ್ಷದ ಬೊಕ್ಕ ಧಾರ್ಮಿಕ ವ್ಯವಸ್ಥೆಗೆ ಒಂಜಾತ ಶಕ್ತಿನ ಕೊರಡು. ಧಾರ್ಮಿಕ ವ್ಯವಸ್ಥೆ ಇತ್ತನ ಮಾತ್ರ ನಮ್ಮ ಪೂರ ಬದುಕು ಈ ಪುಣ್ಯ ಭೂಮಿಡು ಒರಿಯರ ಸಾಧ್ಯ ಅಂತ ಪಂಪಂಚನ ದೃಷ್ಟಿಕೋನಗಳು ದೇವಾಲಯದ ಪೊರ್ಲುದ ಕೆಲಸ ಕಾರ್ಯದ ಜೊತೆಗೆ ಲೋಕಾರ್ಪಣೆ ಆತನಂಚಿನ ಕೆಲಸ ಕಾರ್ಯ ನಡತಂಡು. ಇನಿ ಭಾರಿ ಆತ ಸಂಗತಿಗಳು ಸಮಾಜದ ದುಮ್ಮುಡು ನಮಪುರ ತೂವೊಂದುಲ್ಲ. ರಾಮದೇವರಿದ್ಯರು, ಕೃಷ್ಣದೇವರಿದ್ಯರು, ಭಗವದ್ಗೀತೆ ಗ್ರಂಥ ಇಜ್ಜಿ ಬೇತೆ ಬೇತೆ ನಮ್ಮ ಧರ್ಮದ ವಿರುದ್ಧ ಬೇತೆ ಬೇತೆ ರೀತಿದ ವ್ಯಾಖ್ಯಾನವನ್ನು ಕೊರ್ಪಣಂಚಿನ ಕೆಲಸ ಕಾರ್ಯದ ಜೊತೆಗೆ ಈ ಹಿಂದೂ ಸಮಾಜವಲ್ಲ ನಮ್ಮ ಧರ್ಮಲ್ಲ ಮೊಟದು ಬಾಡುನಂಚಿನ ಅನೇಕ ಸಂಘಟಿತ ನಡಟು ನಮ್ಮ ಪೂರ ಸಂಘಟಿತರಾತ ಈ ಸಮಾಜೋಡು ಬದುಕೋಡು ಒಂದು ಪಂಪಣಂಚಿನ ಯೋಚನೆ ಇನ್ನು ಪೊರ್ಲುತ ಕ್ಷೇತ್ರ ಜೀರ್ಣೋದ್ಧಾರ ಆತ ಲೋಕಾರ್ಪಣೆ ಆತನ ಈ ಭಾಗದ ಜನಕುಳಿಗೆ ಭಾರಿ ಆತ ಜವಾಬ್ದಾರಿ ಹೆಚ್ಚಾತನಂದು ಏನು ಎಣ್ಣೊಂದೆ. ಬ್ರಹ್ಮ ಕಲಶ ನಡತ ನಡೆದ ಬೊಕ್ಕ ನನತ್ತ 16 ವರ್ಷ ಅನಗ ಬೊಕ್ಕ ದೇವರನ ದೇವಸ್ಥಾನಡು ಬ್ರಹ್ಮ ಕಲಶ ಅಲ್ಪ ಆಪುಣಂಚಿನ ಪ್ರತೀತಿ ಆಂಡ 16 ವರ್ಷದ ಉಳಾಯ್ತ ಆ ಸಂದರ್ಭಡು ಈ ದೇವಸ್ಥಾನಕ್ಕೂ ಸಂಬಂಧಪಟ್ಟನಂಚಿನ ಇಲ್ಲದಾಗಲಿಪ್ಪು ಭಕ್ತರಿಪ್ಪರು ಅಗಲ ಪೂರ ದಿನನಿತ್ಯ ಈ ದೇವಾಲಯದ ಧಾರ್ಮಿಕ ಕಾರ್ಯಕ್ರಮಡು ಭಾರಿ ಆತ ಶ್ರದ್ಧೆಡು ಭಾಗವಹಿಸಿದ ಮಾತ್ರ ಆ ದೇವರನ ಪೂರ್ಣಾನುಗ್ರಹ ತಿಕ್ಕದ ನಮ್ಮ ಪೂರ ಸಂತೋಷ ಪ್ರೀತಿ ವಿಶ್ವಾಸಡು ನಮ್ಮ ಇಲ್ಲಲು ಬದುಕಿಯರ ಸಾಧ್ಯ ಅಂತ ಪಂಪಣಂಚಿನ ಯೋಚನೆ ಸೂಕ್ಷ್ಮತೆ ನಿಗಲು ಮಾತ ದಿವೊಂದು ಈ ಕ್ಷೇತ್ರಡು ಧರ್ಮ ಜಾಗೃತಿದ ಕೆಲಸ ಮಾಡ ಧಾರ್ಮಿಕ ಶಿಕ್ಷಣ ಕೊರ್ಪಣೆದ ಮುಖಾಂತರ ಈ ಸಮಾಜಡು ಒಂಜಾತ ಸತ್ಪ್ರಜನ ನಿರ್ಮಾಣ ಮಲ್ಪಣಂಚಿನ ಕೆಲಸ ಕಾರ್ಯ ಸಂತೋಷ್ ರೈಕಲ್ನ ಮುಖಾಂತರ ಆವಾಡು ಪಂಪಣಂಚಿನ ಪಾತೆರನ್ನು ಈ ಸಂದರ್ಭದ ಉಲ್ಲೇಖ ಮಲ್ತೊಂದು ನಮ್ಮ ಪೂರ ಬೊಕ್ಕ ಈ ಸಮಾಜಗೂ ಬೋಡಾತ ಈ ಧರ್ಮಗೂ ಬೋಡಾತ ಆ ತ್ಯಾಗ ಮಲ್ಪೆರ ಓವೇ ರೀತಿತ ಧರ್ಮ ವಿರೋಧ ಕೃತ್ಯಗಳು ನಡತಲ್ಲ ತ್ಯಾಗದ ಮುಖಾಂತರ ಈ ಧರ್ಮವನ್ನು ರಕ್ಷಣೆ ಮಲ್ಪುಗ ಅಂದು ಪಂಪಣಂಚಿನ ಸಂಕಲ್ಪನು ಇನ್ನಿತ ದಿನ ಮಲ್ಪುಗ ಅಂದು ಪಂಡೊಂದು ಮಾತೆರೆಗ್ಲ ಎಡ್ಡೆಪ್ಪು ಬಯಕದ ಎನ್ನ ಪಾತೆರನು ಉಂತಾವೆ. ಜೈ ಹಿಂದ್. ಎನಿತ ಲೇಸಿದ ಮಲ್ಲ ಬಿನ್ನೆರಾದ ಪಾಲು ಪಡೆದು ಎಡ್ಡೆಪ್ಪುದ ಪಾಟೆರ ಪಟ್ಟೊನ್ನಂಚಿನ ಅರುಣ್ ಕುಮಾರ್ ಪುತ್ತಿಲ ಮೇರೆಗೆ ಸೋಲಾಯ್ತು ಸೊಲ್ಮೆನ ಸಂದೈತ ಮಲ್ತಂದು ಅನಿವಾರ್ಯ ಕಾರ್ಯನಾಡ್ತವರ ಬೇತೆ ಕಾರ್ಯಕ್ರಮ ಎತ್ತು ನಡೆದವರ ಶ್ರೀಯುತ ಅರುಣ್ ಕುಮಾರ್ ಪುತ್ತಿಲ ಇವಂಚ ಲೇಸಿಡ್ದಾಗ ತೊಂದುಲೇರು ಸಂತೋಷ್ ಕುಮಾರ್ ರೈ ನಳಿಲು ಮೇರೆಗೆ ಸ್ಮರಣಿಕೆಯನ್ನು ಕೊರದು ಗೌರವಿಸೋಡು ಬಂದ ವಿನಂತಿ ಮಲ್ತೊಂದಿಲ್ಲ. ಬೇತೆ ಧಾರ್ಮಿಕ ಕಾರ್ಯಕ್ರಮ ಪಾಲು ಪಡೆಪುನ ಎತ್ತು ನಡೆದವರ ಶ್ರೀಯುತ ಅರುಣ್ ಕುಮಾರ್ ಪುತ್ತಿಲ ಎನಿತ ಇವಂಚಿ ಲೇಸಿಡ್ದಾಗ ತೊಂದುಲೇರು ಸೇರಣ ಮಾತ ಭಕ್ತಾಭಿಮಾನಿನ ಪರವಾದ ಕ್ಲೇ ಅರೆಗೆ ಆತ್ಮೀಯವಾದ ಸೊಲ್ಮೇಲನ ಸಂದಾಯ್ತ ಮಲ್ತೊಂದಿಲ್ಲ. ಅರುಣ್ ಕುಮಾರ್ ಪುತ್ತಿಲ ನನ್ನ ದುಂಬುಗು ಲೇಸಿಡು ಮಲ್ಲ ಭಿನ್ನರಾದ ಪಾಲು ಪಡೆಯನಂಚಿನ ಶ್ರೀಯುತ ಬೂಡಿಯಾರ್ ರಾಧಾಕೃಷ್ಣ ರೈ ಉದ್ಯಮೇಲು ಪುತ್ತೂರು ಮೇರೆ ಕಾರ್ಯಕ್ರಮದ ಬಗ್ಗೆ ಎಡ್ಡೆಪ್ಪುದ ಪಾತ್ರ ಪಟ್ಟು ನೋಡು ಬಂದ ವಿನಂತಿ ಮಲ್ತೊಂದಿಲ್ಲ. ನಲ್ಲಿಲು ಸುಬ್ರಹ್ಮಣ್ಯ ದೇವರಿಗೆ ವಂದನೆ ಮಲ್ತೊಂದು ಇನಿ ನಮ್ಮ ದುಂಬು ನಂಗೆ ಮಾತ ಆಶೀರ್ವಾಚನೆ ಮಲ್ತದೆ ಹಿಂದೂ ಸಮಾಜ ಎಂಚೆ ಇಪ್ಪಡೊಂದು ಪಂಪಣ ಬಗ್ಗೆ ನಂಗೆ ಮಾತ ಮಾಹಿತಿ ಕೊರನಂಚಿನ ಪರಮ ಪೂಜ್ಯ ಶ್ರೀ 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 ರಾಜಶೇಖರಾನಂದ ಸ್ವಾಮೀಜಿ ಅರೆಗೆ ಅಡ್ಡಬೂರೊಂದು ವೇದಿಕೆ ಎಡಿತ್ತಿನ ಅಧ್ಯಕ್ಷತೆಯನ್ನು ವಹಿಸೊಂಡಂಚಿನ ಅಕ್ಕ ಸಕ್ವಕ್ಕ ಅಂಚನೆ ಮುಖ್ಯ ಅತಿಥಿಲಾದ ಬತ್ತನಂಚಿನ ಹಿರಿಯರಾಯನ ಸೀತಾರಾಮ್ ರೈಕ್ಲೆ ಅಂಚನೆ ವೇದಿಕೆ ಎಡಿತ್ತಿನ ಮಾತ ಗಣ್ಯರೇ ಮೂಲ ಸೇರ್ನಂಚಿನ ಮಾತ ಭಕ್ತಾದಿಮಾನಿಲೆ ಮೂಲೊತ್ತೆ ವೇದಿಕೆ ಎಡಿತ್ತಿರಗ್ಲಿ ಪಾತಿರ ಸಮಯ ಖಂಡಿತ ಆತು ದಯವಂಡ 1 ಗಂಟೆಗೆ ನಾಟಕ ಶುರುವಾಯರಂಡು ಇನಿ ಬತ್ತಿನಡೆ ಮುಕ್ಕಾಲವಾಸಿ ಜನ ನಾಟಕ ಏಪ ಪ್ರಾರಂಭ ಆಪುಣೆಂದು ಪಂಡದು ಕೇಳಕ್ಲೇ ಉಳ್ಳೇರದು ಪಂಡದು ಅಂಚಾದು ಎಂಕ್ಲು ಏರ್ಲ ಖಂಡಿತ ಅವತ್ತಲ್ಲ ಜಾಸ್ತಿ ಪಾತಿರ್ಜೋ
ಸ್ವಾಮೀಜಿಲಿ ಪೊರ್ಲುಡು ಆಶೀರ್ವಚನ ಮಲ್ತೇರು ಅಂಚಾನ ನಡೆದವರ 6 ಮಲ್ತಾಡಿದಕ್ಕ ಏರು ಪಾತೇರಲ್ಲ ಅವು ಖಂಡಿತ ಸಮಂಜಸ ಆತ್ತು ಅಂಡಲ ನಲ್ಲಿಲು ಸಂತೋಷ ರೈಕಲ್ನ ಬಗ್ಗೆ ಇತ್ತೇನೆ ಸೀತಾರಾಮಣ್ಯ ಪಂಡ್ಲೆಕ್ಕ ಯಾಲ್ನ ಪರೋಡಾಪನು ಅರ್ನ ಕರಿನ ಒಂಜಿ 4 ವರ್ಷದ ಬುಕ್ಕ ಸಂತೋಷ ರೈಕಲ ಬಗ್ಗೆ ಇಂಕಲ ಗೊತ್ತುಂಡು ಅದು ಎಲ್ಲಿ ಹಿಡಿದೆ ಒಂಜಿ ತೆಲಿಕೆ ಅಂಚನೆ ಒಂಜಿ ಒವ್ವೇ ಒಂಜಿ ಟೆನ್ಷನ್ ಮಲ್ತೊನಂದೆ ತನ್ನ ಜೀವನ ನಡಪೊಂದು ತನ್ನ ವಿದ್ಯಾಭ್ಯಾಸ ನಡಪೊಂದು ತನ್ನ ವ್ಯವಹಾರ ನಡತೊಂದಿನ ಒಂಜಿ ಖಂಡಿತ ಮಾತೆರ್ಲ ಒಪ್ಪುನಂಚಿನ ಒಂಜಿ ವ್ಯಕ್ತಿ ಪಂಡ ಖಂಡಿತ ತಪ್ಪ ಒಂದು ಪಂಡ್ಯನ ಯಾನ ಇಚ್ಛೆ ಪಡೆಯೋದಿಲ್ಲ ಅಂಚನೆ ಈ ದೇವಸ್ಥಾನಕ್ಕೂ ಇತ್ತೆ ಸೀತಾರಾಮಣ್ಯ ಪಂಡ್ಲಕ್ಕ ಯಾಲ್ನ 2004 ಇಸ್ವಿಡು ಬತ್ತಿತ್ತೆ ಬಣ್ಣಗ ಬಾರಿ ಬಂಗೋಟಿ ಎಂಕಲ್ಲ ಬತ್ತದೆ ಆ ಸಭಾ ಕಾರ್ಯಕ್ರಮ ಭಾಗಿಯಾದ ಎಂಕಲ್ಲ ಪೋತ ಅಂಡ ಯಾನೆ ಅರೆಗೊಂಜಿ 2 ತಿಂಗಳು ದುಂಬು ತಿಕ್ಕಿನಾಗ 6 ಪಂಡೇರು ನಿಕ್ಲಿ 20 ವರ್ಷಕ್ಕೆ ದುಂಬುಲ ಇತ್ತೆಗ್ಲ ಮಸ್ತ್ ವ್ಯತ್ಯಾಸ ಉಂಡುದು ಕರಿನ 2-3 ದಿನತ್ತ ಉಲೈಡು ಹೊರ ಬತ್ತದು ಈ ದೇವಸ್ಥಾನ ಬತ್ತದ ಒಂಜಿ ಪ್ರಾರ್ಥನೆ ಮಲ್ತದೆ ಅಂಚನೆ ಒಂಜಿ ದೇವರ ಆಶೀರ್ವಾದ ಪಡೆಯೋದು ಪೋಡುದು ಪಂಡದು ಯಾರು ಪ್ರಯತ್ನ ಮಲ್ತೆ ಅಂಡ್ಲ ಎಂಕಿ ಇನಿ ಈ ಒಂಜಿ ದೇವಸ್ಥಾನ ಬರ್ಪಣ ಅಂಚಿನ ಒಂಜಿ ಸಂದರ್ಭ ಕೂಡುದು ಬರ್ತದೆ ಬಂದುಲೆ ಖಂಡಿತ ವಾತಲ ನಮ್ಮ ಹಿಂದೂ ಸಮಾಜಡು ಇಂಚಿನ ದೇವಸ್ಥಾನಡು ಇತ್ತೇನೆ ಸೀತಾರಾಮಣ್ಯ ಪಂಡ್ಲೆಕ್ಕ ನಮ್ಮ ಇಡೀ ಕುಟುಂಬದ ಜೋಕ್ಲೇನು ನಮ್ಮ ನಾನಾ ಬರ್ಪಣಂಚಿನ ಯುವ ಜನಾಂಗ ಇಂಚಿನ ದೇವಸ್ಥಾನದ ಒಂಜಿ ರೀತಿದ ಅಲ್ಪದ ಆಶೀರ್ವಾದ ಪಡೆಯೊಂದು ಆ ದೇವರನ್ನ ಸ್ಮರಣೆ ಮಲ್ತೊಂದಿತ್ತನ ಖಂಡಿತ ನಮ್ಮ ಜೀವನ ಸಾರ್ಥಕ ಸಾಧ್ಯ ಇದ್ದಿದ್ದಂಡ ನಮ್ಮ ಬೇತೆ ಒಕ್ಕ ದೃಷ್ಟಿಡೆ ನಮ್ಮ ಜೀವನನೇ ಬೇತೆ ದೃಷ್ಟಿಡೆ ಪೋಪುನಂಚಿನ ವ್ಯವಸ್ಥೆ ಎಲ್ಲ ನಮ್ಮ ತೂಪುನಲ್ಪ ಖಂಡಿತ ಸಮಯ ಇಜ್ಜಿಂದ ಪಂಪಣ ಪಾತ್ರೆ ಪಣ್ಯರ ಯಾರು ಇಚ್ಛೆ ಪಡೆಯೋದಿಲ್ಲ ಬಂದುಲೆ ಈ ಮಸ್ತ್ ಇತ್ತೇನೆ ಸೀತಾರಾಮಣ್ಯ ಪಂಡ್ಲಗ ಯಾಲ್ಲ ಒಂಜಿ 5 ದೇವಸ್ಥಾನ ಬೇಲೆ ಮಲ್ತನಂಚಿನ ಒಂಜಿ ಐತ ಬಂಗ ಎಂಕಲ ಖಂಡಿತ ಗೊತ್ತುಂಡು 2000 ಇಸ್ವಿಡು ವಿಷ್ಣುಮೂರ್ತಿ ದೇವಸ್ಥಾನ ಎಂಕಲ ಕುರಿಯದ ವಿಷ್ಣುಮೂರ್ತಿ ದೇವಸ್ಥಾನ ಜೀರ್ಣೋದ್ಧಾರ ಅಧ್ಯಕ್ಷ ಅದು ಯಾನ ಪ್ರಾರಂಭ ಇದಲ್ತು ಇತ್ತೆ ಕಾರ್ಪಾಡಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಕೂಡ ಎಂಕ ಜೀರ್ಣೋದ್ಧಾರದ ಒಂಜಿ ಅವಕಾಶ ಅಲ್ಲ ಕೊಡ್ತೇರು ಎಲ್ಲಂಜಿ ಬರ್ಪುಣಂಚಿನ ಏಪ್ರಿಲ್ 21 30 ಮುಟ್ಟ ಅಲ್ಪಲ ಬ್ರಹ್ಮಕಲಶ ಉಂಡು ಅಲ್ಪ ಇತ್ತೆ ಬೇಲೆ ಕೇವಲ ಅರ್ಧ ಬೇಲೆ ಮಾತ್ರ ಆತನೆ ನಾನು ಅರ್ಧ ಬೇಲೆ ಅಜಿಪದಿನೊಟ್ಟ ಆವುಡು ಅಂಡ ಮಾತ ಪಣ್ಣಾಗ ಅವು ದೇವರನ್ನ ಆಶೀರ್ವಾದ ಉಂಡು ಆ ದೇವರನ್ನ ಆರೋಗ್ಯ ಬೋರ್ಡ್ ಅಜಿಪದಿನಟ್ಟು ಅವು ಖಂಡಿತ ನಿಖಿಲು ಆ ರೀತಿ ಪ್ರಯತ್ನ ಮಲ್ತೊಂದು ಪೋಡ್ಲ ಅಜಿಪದಿನೊಟ್ಟು ಆ ಬೇಲೆ ಆಪುಡೋದು ಪಂಪಣ ಬಗ್ಗೆ ಮಾತೇರ್ಲ ಜನಕ್ಕುಲ್ಲ ಆಶೀರ್ವಾದ ಎಂಕಲ ಪಿರವು ಇತ್ತೊಂದು ಆ ಒಂಜಿ ರೀತಿದ ಅಪ್ಪನಿಟ್ಟು ಕೊರೊಂದುಳ್ಳಿರಿದು ಪಂಪಣಿಗೆ ನಿಖಿಲು ತುಂಬ ಪಣ್ಣೊಂದು ಎಲ್ಲಂಜಿ ಬರ್ಪಡಂಚಿನ ಆ ಒಂಜಿ ಬ್ರಹ್ಮಕಲಸದ ಪೊರ್ತುಂಡು ನಿಖಿಲ್ನ ಮಾತೇರ್ಲ ಬರ್ತದೆ ಭಾಗಿಯಾದ ಇತ್ತಿರಿ ಸಂತೋಷ ರೆಕ್ಲೆಗೆ ದಾಲ ದೇವಸ್ಥಾನದ ಬಗ್ಗೆ ಆ ದುಡ್ಡದ ಮಲ್ಲ ಅಭಾವ ಆದಿಪ್ಪಂದು ಅಂಡ ಬಾಕಿ ದೇವಸ್ಥಾನಗಳಲ್ಲಿ ಎಲ್ಲೆಲ್ಲಿ ದೇವಸ್ಥಾನದಾಗಲಿ ಖಂಡಿತ ದುಡ್ಡದ ಅಭಾವ ಅಲ್ಲ ಆ ಒಂಜಿ ದೇವಸ್ಥಾನ ಕಟ್ಟುಡವು ಖಂಡಿತ ಭಾರಿ ಕಷ್ಟದ ಒಂಜಿ ಸಂದರ್ಭದ ಪಂಡೊಂದು ಅಂಜನಿ ನಿಖಿಲ ಮಾತ ಇಡೀ ಬತ್ತನಕ್ಲಿಗೆ ಮಾತರಿಗ್ಲ ಆ ಸುಬ್ರಹ್ಮಣ್ಯ ದೇವರನ್ನ ಪೂರ್ಣ ಆಶೀರ್ವಾದ ಇಪ್ಪಡೆ ಅಂಚನೆ ಏನಾದ್ರು ನೆತ್ತದೆ ಈ ಒಂಜಿ ಸಭಾ ಕಾರ್ಯಕ್ರಮ ಭಾಗ್ಯಾರ ಅವಕಾಶ ಕೊರ್ನಂಚಿನ ಸಂತೋಷ ರೈಕ್ಲೆ ಆರ್ನ ಅಂಚ ಇಡೀ ಟೀಮ್ಗಳಿಗೆ ಒಂದನೇ ಮಲ್ತೊಂದು ಎನ್ನ 2 ಪಾತ್ರ ಅಂತವೆ ಜೈ ಹಿಂದ್ ಜೈ ಕರ್ನಾಟಕ ಕಾರ್ಯಕ್ರಮ ಶುಭ ಹಾರೈಸನಂಚಿನ ಬುಡಿಯಾರ್ ರಾಧಾಕೃಷ್ಣ ರೈ ಮಾಜಿ ಪುತ್ತೂರು ಎಪಿಎಂಸಿದ ಗುರುಕಾರ ಮೇರೆಗೆ ಸೊಲ್ಮೇಲನ ಸಂದಾಯ್ತ ಮಲ್ತೊಂದಿಲ್ಲ ನನದೊಂಬುಗು ವೇದಿಕೆಡು ಪಾಲುಪಡೆಯನಂಚಿನ ಶ್ರೀ ರಾಧಾಕೃಷ್ಣ ಆಳ್ವ ಸಾಜ ಮಾಜಿ ಅಧ್ಯಕ್ಷರು ಸ್ಥಾಯಿ ಸಮಿತಿ ತಾಲೂಕು ಪಂಚಾಯತ್ ಪುತ್ತೂರು ಮೇರೆ ಕಾರ್ಯಕ್ರಮದ ಬಗ್ಗೆ ಶುಭ ಹಾರೈಸೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ನಲಿಲು ಸುಬ್ರಹ್ಮಣ್ಯೇಶ್ವರಗೆ ಪ್ರಣಾಮಗಳನ್ನು ಸಲ್ಲಿಸೊಂದು ಈ ವೇದಿಕೆಡು ಇತ್ತನೆ ಆಶೀರ್ವಚನ ಮಲ್ತನಂಚಿನ ಪರಮ ಪೂಜ್ಯ ವಜ್ರದೇಹಿ ಸ್ವಾಮೀಜಿಯರ್ನ ಪಾದಾರವಿಂದಗೂ ಪ್ರಣಾಮಗಳನ್ನು ಸಲ್ಲಿಸೊಂದು ವೇದಿಕೆಡು ಸಭಾಧ್ಯಕ್ಷತೆನ ವಹಿಸಿನ ಸೊಕ್ಕೊಕ್ಕೆರೆ ಅಂಚನೆ ವೇದಿಕೆಡಿತ್ತಿನಂಚಿನ ಮಾತ ಅತಿಥಿ ಗಣ್ಯರೇ ಮೂಲು ಸೇರ್ನಂಚಿನ ಈ ದೇವಸ್ಥಾನಕ್ಕೂ ಸಂಬಂಧಪಟ್ಟನ ಮಾತ ಬಂಧುಳೆ ಅಂಚನೆ ಆಗಮಿಸೈನಂಚಿನ ಭಗವದ್ಭಕ್ತರೆ ಇನಿ ಯಾನು ಯೋಚನೆ ಮಲ್ತೊಂದಿತ್ತೆ ಸಂತೋಷನ್ನೇ ಒಂಜಿ ಕೋಡಿಡು ಬ್ರಹ್ಮಕಲಶದ ಅಧ್ಯಕ್ಷರು ಎಂಕಲ್ನ ಬಂಧುಲು ಇನಿ ಬಾರಿ ಕೈತಾಳ ಸಂಬಂಧ ಇತ್ತನೇ ಇರ್ತಾವರ ಇನಿ ಒಂಜಿ ಭಾಗ ಆದಿತ್ತಿನ ಯಾರು ಒಂಜಿ ಭಾಗ ಪಣಿಯರ ಬಾಕಿ ಆನಂದ ನಡ ಗಿಟ್ಟ ಬತ್ತ ಬಂಡೇರು 2004 ಮುಲ್ಪ ಬ್ರಹ್ಮಕಲಶ ಅನಗ ಏನು ಈ ಭಾಗದ ಜಿಲ್ಲಾ ಪಂಚಾಯತ್ ಸದಸ್ಯ ಆದಿತ್ತೆ ಈ ಭಾಗಡು ಗುಡ್ಡೆಡೆ ಬರ್ಪಣಂಚಿನ ರಸ್ತೆನ ಅಭಿವೃದ್ಧಿ ಮಲ್ಪೋಡು ಪಣವದು ಅಚ್ಯುತ ಮೂಡಿತಾ ಇರಲ ಸಂತೋಷ ನನಗೆಲ್ಲ ಸೇರ್ತು ಅಪಗ
ಜಿಲ್ಲಾ ಪಂಚಾಯತ್ ಹಿಡಿದು 50,000 ರೂಪಾಯಿ ಇಡ್ತು ಆರದ್ದು ರೋಡು ರಚನೆ ಮಲ್ಪನತ್ಲ ಎಂಕ್ಲ ಪಾತ್ರ ಇತ್ತನ ಪನ್ಪುಣೇನು ಸಂತೋಷನೇ ಬತ್ತು ಬಂದಿರಿ ಎಂಕನೆ ನೆನಪಿದ್ದಾನೆ ಅಣ್ಣ ಆನಿ ಎಂಕ್ಲ ಬ್ರಹ್ಮಕಲಶದ ವೇದಿಕೆ ಇಟ್ಲ ಇತ್ತ ಬಹುಶಃ ಸೀತಾರಾಮಣ್ಣ ಪನ್ಲೇಕೊನೆ ಆ ಬ್ರಹ್ಮಕಲಶದ ವೇದಿಕೆ ಆ ಸಂದರ್ಭಟ್ಲ ಇತ್ತ ಇರುವ ವರ್ಷ ಕರಿತು ಈ ಬ್ರಹ್ಮಕಲಶ ಆನಗಲ ಎಂಕ್ಲ ಒಟ್ಟು ಸೇರ್ತಾ ಆನಿಕ್ಲ ಇನಿಕ್ಲ ಭಾರಿ ಗಜಾಂತರ ಉಂಡು ಆನಿ ನಮ್ಮ ಈ ದೇವಸ್ಥಾನಕ್ಕೆ ಬರ್ಪಣಂಚಿನ ವ್ಯವಸ್ಥೆ ವಾಬಾಗೊಟ್ಲ ಇಜ್ಜಾಂಡು ಆ ಕಷ್ಟ ಕಾಲುಟ್ಲ ದೇವಸ್ಥಾನದ ಬ್ರಹ್ಮಕಲಶ ಮಲ್ತದು ಇನಿ ಇಡೀ ಊರು ತಕ್ಲು ನಿಕ್ಲು ಮಾತ ಸೇರ್ತು ಇನಿ ಸಾಕಾರ ಕೊರ್ನೆಡ್ತಾವರ ಈ ದೇವಸ್ಥಾನ ಇನಿ ಅಭಿವೃದ್ಧಿ ಆತನು ಅವೇ ರೀತಿ ಇನಿ ಪೊರ್ಲುತ ಬ್ರಹ್ಮಕಲಶೋತ್ಸವ ಆತನು ಇನಿ ಎಕಡೆ ತಂತ್ರಿಲು ನಾಗೇಶ್ ತಂತ್ರಿಲು ಉಲಾಯಿ ಯಾನು ಕೈ ಮುಗಿಯರ ಪೋನಾಗಲ ಒಂಜಿ ಪಾತ್ರ ಪಂಡೇರು ದುಂಬು ಈ ಒಂಜಿ ಭಾಗ ಎಂಚಿತ್ತನು ಭಾರಿ ಕಷ್ಟೋಡು ಮಾತನಂಚಿನ ದೇವಸ್ಥಾನ ಬಹುಶಃ ನೆನೆ ಒರಿಪ್ಪುಣವು ನನದುಂಬುದ ನಮ್ಮ ಮಾತಾ ಕರ್ತವ್ಯ ಉಂಡು ಇನಿ ಮಾತೇರ್ಲ ನಮ್ಮ ಪೊರ್ಲುತ ಬ್ರಹ್ಮಕಲಶ ಮಲ್ಪ ಸೀತಾರಾಮಣ್ಣ ಪನ್ಲೆಕೊಣೆ ಬ್ರಹ್ಮಕಲಶ ಆಯಿ ನಡೆದ ಬುಕ್ಕ ಆ ದೇವಸ್ಥಾನವನ್ನು ನಡಪವಣ ರೀತಿಡು ಇನಿ ಎಡ್ಡೆ ಭಟ್ರೆ ಪೂಜೆದ ಅಣ್ಣೆರ್ಲ ತಿಕ್ಕಿದಿರು ಬಹುಶಃ ಆರ್ನ ಸೇವೆಲ ಮುಲ್ಪ ನಿರಂತರವಾದ ಬೋಡಾಪಣು ಇನಿ ನನದುಂಬುಗು ನಡಪಣಂಚಿನ ವ್ಯವಸ್ಥೆಯಲ್ಲಿ ಪೊರ್ಲುಡು ಆನಂದಾಂಡ ಆ ಬ್ರಹ್ಮಕಲಶ ಮಾಂತ ನಾವು ಸಾರ್ಥಕ ಆಪಣು అయిన ಒಟ್ಟಿಗೆ ಇನಿ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಇನಿ ಒಂಜಿ ಮೂರ್ತಿ ಇಜ್ಜಂತೆ ಸುಬ್ರಹ್ಮಣ್ಯ ದೇವೇರನ ಆ ಒಂಜಿ ಪುಂಚಡು ಇನಿ ನಮ್ಮ ದೈವತ್ವನು ತೂಪುಣಂಚಿನ ಮಣ್ಣಿನ ದೈವತ್ವನು ತೂಪುಣಂಚಿನ ಒಂಜಿ ಕ್ಷೇತ್ರ ಪಂಡ ನಳಿಲು ದೇವಸ್ಥಾನ ಬಹುಶಃ ಒಂದು ಅತ್ಯಂತ ಪವಿತ್ರ ಅಂಚನೆ ಭಾರಿ ಗೌರವದ ಇತ್ತಿನಂಚಿನ ದೇವಸ್ಥಾನ ನೆನ್ನೆ ಮಾತಿರಲ್ಲ ನಮ್ಮ ಭಕ್ತಾಭಿಮಾನಿಲು ಅಂಚನೆ ಮಾತ ದೇವಸ್ಥಾನದ ಈ ಭಾಗಕ್ಕೂ ಸಂಬಂಧಪಟ್ಟನಾಗ್ಲು ಮಾತ ದುಮ್ಮು ನಡಪಾವಡು ಪಣದ ಪ್ರಾರ್ಥನೆ ಮಲ್ತೊಂದು ಈ ಕಾರ್ಯಕ್ರಮನು ಇನಿ ಲೆಪ್ಪಾತ್ ಈ ಕಾರ್ಯಕ್ರಮಡು ಭಾಗವಹಿಸಾರ ಅವಕಾಶ ಮತ್ತು ಕೊರ್ನಂಜಿನ ಇನಿ ಬ್ರಹ್ಮಕಲಶದ ಅಧ್ಯಕ್ಷರು ಸಂತೋಷರು ಅಂಚನೆ ಆರ್ನ ಮಾಟ ಕುಟುಂಬಸ್ಥರು ಅವೇ ರೀತಿ ಈ ಊರುತ 4 ಜನ ಸೇರೊಂದು ಇನಿ ಮಾತಾ ಜನಕ್ಕುಲ್ಲ ಸೇರಿ ಜನ ಒವ್ವೇ ಕಾರ್ಯಕ್ರಮ ಮಣಿಪೇರ ಆಪುಜಿ ಖಂಡಿತ ಈ ಭಾಗದ ಪಾಲ್ತಾಡು ಕೊಲ್ತಿಗೆ ಈ ಭಾಗದ ಮಾತಾ ಜನಕ್ಕುಲ್ಲ ಸಾಕಾರುಡು ಅತ್ಯಂತ ಯಶಸ್ವಿ ಆತ ಈ ದೇವಸ್ಥಾನದ ಬ್ರಹ್ಮಕಲಶ ನಡತೊಂದು ಪನ್ಪುಣ ಪಾತ್ರೆಯನ್ನು ಪಣ್ಣೊಂದು ಆ ದೇವರಿಗೆ ಸಮರ್ಪಣೆ ಮಲ್ತೊಂದು ಎನ್ನರಡ್ಡ ಪಾತ್ರೆಯನ್ನು ಉಂತವೆ ಲೇಸಿಗೆ ಬತ್ತದ ಶುಭ ಹಾರೈಕೆ ನೆಂಚಿನ ಸ್ಥಾಯಿ ಸಮಿತಿ ತಾಲೂಕು ಪಂಚಾಯತ್ ಪುತ್ತೂರದ ಮಾಜಿ ಅಧ್ಯಕ್ಷರನ್ನ ಶ್ರೀ ರಾಧಾಕೃಷ್ಣ ಆಳ್ವ ಸಹಜ ಮೇರೆಗೆ ಸೊಲ್ಮೇಲನ ಸಂದಾಯ್ತ ಮಲ್ತೊಂದಿಲ್ಲ ನನ್ನ ದುಂಬುಗು ವೇದಿಕೆಡು ಪಾಲಪುಡೈ ನೆಂಚಿನ ನಾನೊಂಜಿ ಮಲ್ಲ ಬಿನ್ನಿ ಶಿವನಾತ್ರೈ ಮೇಗಿನ ಗೊತ್ತು ಜೀರ್ಣೋದ್ಧಾರ ಸಮಿತಿ ಸರ್ವೇ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಗುರುಕಾರ್ಯರು ವೇದಿಕೆಡು ಕಾರ್ಯಕ್ರಮದ ಬಗ್ಗೆ ಶುಭ ಹಾರೈಸೋಡು ಒಪ್ಪಂದ ವಿನಂತಿ ಮಲ್ತೊಂದಿಲ್ಲ ಸರ್. ನಲಿಲು ಶ್ರೀ ಸುಬ್ರಹ್ಮಣ್ಯೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶದ ವೇದಿಕೆಡು ಅಧ್ಯಕ್ಷತೆ ವಹಿಸಿನ ಎನ್ನ ಮಾರ್ಗದರ್ಶಕಿ ಅವೇ ರೀತಿ ಪ್ರತಿಯೊಂದು ಕಾರ್ಯಗಳ ನಿಷ್ಠೆಡು ಭಾಗ ಸಂಜನ ಶಕುಂದಲಕ ವೇದಿಕೆಡಿಪಿನ ಮಾತ ಹಿರಿಯ ಕಿರಿಯ ಗಣ್ಯಾತಿ ಗಣ್ಯರೇ ಅವೇ ರೀತಿ ನಮ್ಮ ಈ ವೇದಿಕೆಡು ಉಪಸ್ಥಿತಪಣಂಚಿನ ಗೌರವಾನ್ವಿತ ಸ್ವಾಮೀಜಿಲು ಅವೇ ರೀತಿ ಹಿಂದೂ ಧರ್ಮದ ಬಗ್ಗೆ ಜಾಗೃತಿ ಮೂಡಿಸುವನಂಚಿನ ಶ್ರೀ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿಲು ವಜ್ರದೇಹಿ ಮಠ ಅಂಬೇರೆಗಳ ಪಾದ ಅಡ್ಡಬೋರೊಂದು ಇನ್ನಿತ್ತ ಒಂಜಿ ಬ್ರಹ್ಮಕಲಶ ಸಂದರ್ಭದ ಈ ಒಂಜಿ ವೇದಿಕೆಗೆ ಏನಾನು ಲೆತ್ತಿನಂಚಿನ ಸಂತೋಷ್ ರೈಕ್ಲು ಬಹುಶಃ ಸಂತೋಷ್ ರೈಕ್ಲೆ ಯಾನ್ ದೂರೋಡಿದೆ ಹೋಯ್ತಾನೆ ಪಾತ್ರೆಯನ್ನು ಕಡಿಮೆ ದಯವಂಡ ಆರು ಪಾತ್ರೆನೆಲ್ಲ ಅರ್ಲ ಕಡಿಮೆ ತಲಿಪುನು ಮಾತ್ರ ಯಾನ್ಲ ತೆಲ್ತದ ಹಾಯ್ ಮಂತ ಪೋಪುನಂಚಿನ ಪರಿಸ್ಥಿತಿ ಎಂಗ್ಲ ಸರ್ವೇಶ್ವರ ಸುಬ್ರಹ್ಮಣ್ಯೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶ ಸಂದರ್ಭ ಆರೇನು ಲೆಪ್ಪೊಂದು ಆಲೋಚನೆ ಮಣ್ಣಾಗ ಬುಕ್ಕ ನಮ್ಮ ವೇದಿಕೆ ಏಪಳ ಗೊತ್ತ ಬ್ರಹ್ಮಕಲಶದ ಭಾರಿ ಉದ್ದ ಇಪ್ಪುಂಡು ಏಪಳ ದೇವಸ್ಥಾನದ ಒಂಜಿ ವೇದಿಕೆ ಮಂಡ ಭಾರಿ ಮಲ್ಲ ಉದ್ದದ ಸಾಲು ಇಪ್ಪುಂಡು ಐಕ್ ಬಡದು ಆ ಸಂದರ್ಭ ಲೆತ್ತಂತೆ ಕರಿಸರ್ದ ಜಾತ್ರೋತ್ಸವ ಸಮಿತಿ ಅಧ್ಯಕ್ಷ ದಿಪ್ಪನಾಗ ಆರೇನು ಲೆತ್ತಿದೆ ಬಹುಶಃ ಆರೆಗೆ ಅವೇ ದಿನ ಮುಲ್ಪದ ಬ್ರಹ್ಮಕಲಶದ ಮೀಟಿಂಗ್ ಇತ್ತು ಹೇಳೋದು ಬರೀ ರಾತ್ರಿ ಆಂಡ್ ಆರ್ನ ಅಕ್ಕ ಸುಚೇತಕ್ಕ ಎಂಕ್ಲೆಗೆ ಒಂಜಿ 2 ವರ್ಷದ ಪರಿಚಯ ಒಂಜಿ ಇಲ್ಲಿಯ ಒಂಜಿ ಆರ್ನ ಒಂಜಿ ಕಂಪೆನಿದ ಮುಖಾಂತರ ಯಾನೊಂಜಿ ಆರ್ನ ನೆಟ್ಟು ಡೈರೆಕ್ಟರ್ ಆಗಿ ನಿಲ್ತದ ಆರ್ನೊಂಜಿ ಇಲ್ಲಿಯ ಪರಿಚಯದ ಮುಖಾಂತರ ಬಹುಶಃ ಇಂಥ ವೇದಿಕೆ ಎಂಕ್ ನಲಿಲು ಶ್ರೀ ಸುಬ್ರಹ್ಮಣ್ಯನ ದೇವಸ್ಥಾನದ ಒಂಜಿ ವೇದಿಕೆ ಕುಳ್ಳಿಯರ ಎಂಕ ಅವಕಾಶ ದಿಕ್ಕದನು ಸಂತೋಷನ್ನೇ ಪಂಡೇರು ಕೋಟಿ ಕೋಟಿ ದೇವಸ್ಥಾನ ಮಲ್ತಿರಂದು ಬಹುಶಃ ಎಂಕ್ಲ 2019 ಎಂಕ್ಲ ಸರ್ವೇಶ್ವರ ಸುಬ್ರಹ್ಮಣ್ಯೇಶ್ವರ ದೇವಸ್ಥಾನನು ಪುನರ್ನಿರ್ಮಾಣ ಮಲ್ಪೇರ ಸುರುಮಲ್ಪಣಂಚಿನ ಸಂದರ್ಭ ನಂಗೆ ಮಾತೆಲ್ಲ ಗೊತ್ತುಂಟು 2020 ಕೊರೋನಾ ಬರ್ಪಣಂಚಿನ ಸಂದರ್ಭ ಅಪ್ಪ ಎಂಕ್ಲ ಏರಿಯಾಗಳ ನಂಗೆ ಗೊತ್ತು ಪೂರ ಇಟ್ಟೆಲ್ಲ ಪಯಾರ ಗೊತ್ತಿದ್ವಿ ಒಬ್ಬ ಒಂಜಿ ಫೀಲ್ಡ್ಗೆ ಆದಿತ್ತನ ಪಯಾರ ಇದ್ದಿ ಎಣ್ಣಂಚಿನ ಒಂಜಿ ನೇತೃತ್ವ ವಹಿಸೊಂದುನೆ ಜೀರ್ಣೋದ್ಧಾರದ ಬಹುಶಃ ಸಂತೋಷನಾಳೆ ಕೈತನ ತೊಂದರೆ ಪಂಡೇರಿಯರ ಒಂಜರೆ ಕೊಟ್ಟಿದ್ದು ಮಿತ್ತು ಖರ್ಚು ಮಂತಿದ್ದು ಬಹುಶಃ ನಮ್ಮಡ ಆ ಕೈಟ್ಟು ಆದ ಪಣವಿದ್ದಿ ನಮ್ಮಡ ಆಂಡ ಒಂಜಿ ವಿಲ್ ಪವರ್ ಒಂದು ಸುಬ್ರಹ್ಮಣ್ಯಡ ಮೂಜಿ ಶಕ್ತಿಂಡಿಗೆ ಸುಬ್ರಹ್ಮಣ್ಯ ಒಂಜಿ ಕೊರ್ಪುಣ ನಂಗೆ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ರಡ್ಡು ಬಿಡಿದೇಕ್ಲು ದೇವಸೇನಲ ಒಳ್ಳಿಲ್ಲ ದೇವಸೇನ ಪಂಡ ಕ್ರಿಯಾಶೀಲೆ ವಲ್ಲಿ ಪಂಡ
ಇಚ್ಛಾಶಕ್ತಿ ಕೊರ್ಪಣಂಚಿನ ಬಹುಶಃ ಆ ಜ್ಞಾನಶಕ್ತಿ ಇಚ್ಛಾಶಕ್ತಿ ಕ್ರಿಯಾಶಕ್ತಿ ಆ ಮೂಜನ್ನು ಸೇರಿಸ ಒಂದು ಬಹುಶಃ ನಮ್ಮ ಒಂಜಿ ಆ ದುಡ್ಡು ಇಜ್ಜಾನಲ್ಲ ಎದುರು ಅಂತದ್ದು ಪೋಪಣಂಚಿನ ಒಂಜಿ ಬಂಡ ಧೈರ್ಯ ಅಂದಿತ್ತು ಆ ಬಂಡ ಧೈರ್ಯದ ಮುಖಾಂತರ ದಾದ ಮಲ್ಪಣ ಈ ಕೊರೋನಾ ಸಂದರ್ಭ ಒಂದು ಯೋಚನೆ ಮಾಡಿದಾಗ ವಾಟ್ಸಪ್ದ ಮುಖಾಂತರ 4,000 ಜನದ ಒಂಜಿ ತಂಡ ಉಂಟು ಪಂಡ ಜನಕ್ಕುಲಿಯಲ್ಲಿ ನಾ ಪರಿಚಯ ಇಡಲಿರು ಬಹುಶಃ ಐತ ಮುಖಾಂತರ ಒಂಜಿ ಸಂದೇಶವನ್ನು ಕಲ್ಪೊಡ್ದು ಎಂಕ್ಲ ದೇವಸ್ಥಾನ ಇಂಜಿಂಚ ಆವೊಂದುಂಡು ಪ್ರತಿಯೊಂಜಿಗಳ ಸಹಕಾರ ಕೊಡೋದು ಪಂಪಣೆಲಿಟ್ಟು ಆ ಸಂದರ್ಭ ಬ್ಯಾಂಗ್ಳೂರ್ದ ಆದಿಪ್ಪು ತನ್ನ ಪೂನಡ್ದ ಆದಿಪ್ಪು ಬಾಂಬೆಡ್ದ ಆದಿಪ್ಪು ಮಾತ ಭಕ್ತಾದಿಲ್ಲ ಬಹುಶಃ ನಮ್ಮ ಪಂಡಿಲೆ ಕೊನೆ ಒಂದು 5,000 10,000 25,000 ಲಕ್ಷ ಕೊಡ್ತೀನಿ ಅಂತ ಸಂದರ್ಭ ಬಹುಶಃ ಎನ್ನ ಎಂಕುತ್ತೇನೆ ಮಟ್ಟ 2007 ಅಂಕ್ಲಂಜೆ ಭಜನಾ ಮಂದಿರದ ನೇತೃತ್ವ ಸಂದೇಶ 2017 ಒಂಜಿ ಶ್ರೀರಾಮ ಭಜನಾ ಮಂದಿರದ ಪುನರ್ನಿರ್ಮಾಣ ಭಕ್ತ ಕೊಟ್ಟ ಮಾಡ್ತಾನೆ ಮಾಡ್ತದೆ ನಾನು ಬಹುಶಃ ಆ ಸಂದರ್ಭ ಎಂಕ್ಲ ಪ್ರತಿ ಇಲ್ಲಡೆಲ್ಲ ಪೋಯಿನ ಸಂದರ್ಭ ಆಂಡ ಇತ್ತೆ ನಮ್ಮ ಟೆಕ್ನಾಲಜಿ ನಮ್ಮ ವಾರಿತಿ ಯೂಸ್ ಮನ್ಪೋಲಿಂದ ಬಂಡ ಬಹುಶಃ ಈ ವಾಟ್ಸಪ್ ಪನ್ಪೇರು ನಮ್ಮ ಮೊಬೈಲ್ ಹಾಲ್ ಅಂದು ಆಂಡ ಎಡ್ಡೆ ಕೆಲಸ ಇನ್ನು ಎಡ್ಡೆ ರೀತಿಲ್ಲ ಯೂಸ್ ಮನ್ಪೇರ ಗೊತ್ತುಬೋಡು ಅವೇ ರೀತಿ ಹಾಲದ ಕೆಲಸ ಹಾಲದ ಮನ್ಪೇರು ಅವು ಬೇತ ಸಂಗತಿ ಆಂಡ ಎಂಕ್ಲ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಒಂದು ಜೀರ್ಣೋದ್ಧಾರ ಮಲ್ಪನಾಗ ಕೊರೋನಾದ ಸಂದರ್ಭಡು 1.25 ಕೋಟಿ ಎಂಕ್ಲ ಕಲೆಕ್ಷನ್ ಮಾಡ್ದ ಬಹುಶಃ ಸೀತನೆಲ್ಲ ಎಂಕ್ಲ ಬ್ರಹ್ಮಕಲಶೋತ್ಸವ ಬತ್ತಿತ್ತೇರೆ ಬಹುಶಃ ಎನ್ನಂಜ ಶ್ರೀತರಾಮರೈಕ್ಲ ಬ್ರಹ್ಮಕಲಶ ಅಮ್ಮನ ಪಡೆ ಸಂತೋಷ ಮೂಡಿಯ ರಾಧನೆ ಅಗಳು ಪಣೋಡುಪುರ ಮಲ್ಲ ಮಲ್ಲ ಎಂಕ್ಲ ಅಂಚತ್ತು ಮಲ್ಲ ಮನಸ್ಸಿತ್ತಂಡೆ ಮಲ್ಲ ಒಂಜಿ ಧೈರ್ಯ ಇತ್ತಂಡೆ ಆ ಧೈರ್ಯದ ಮುಖಾಂತರ ಸರ್ವೇ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಜೀರ್ಣೋದ್ಧಾರನು ಯಶಸ್ವಿಯಾದ ಮಾಡ್ತದ ಬಹುಶಃ ಅಂಚಿನ ಒಂಜಿ ದೇವಸ್ಥಾನದ ಸೇವೆ ಮಾಡ್ತಿಡತ್ತೆ ನಳಿಲು ಸುಬ್ರಹ್ಮಣ್ಯ ದೇವಸ್ಥಾನದ ವೇದಿಕೆ ಎಲ್ಲ ಬರ್ತದೆ ಕುಳ್ಳಂಚಿನ ಅವಕಾಶ ಸಿಕ್ಕದಂದ್ರೆ ಬಹುಶಃ ಇಂದು ಮಾತ್ರ ಯೋಗಾನುಯೋಗ ಪಂಡ ವೇದಿಕೆ ಕೊಳ್ಳೋಣ ಪ್ರತಿಯೊರಿಲ್ಲ ಒಂದು ಧಾರ್ಮಿಕ ಕಾರ್ಯಕ್ರಮ ಭಾಗವಹಿಸದಿರು ಸ್ವಾಮೀಜಿಲು ಒಂಜಿ ಹಿಂದೂ ಧರ್ಮಕ್ಕೆ ಮಾರ್ಗದರ್ಶನ ಕೊರ್ಪುನ ಅವೇ ರೀತಿ ನಮ್ಮ ಪೂರ ಕುಲ್ನಾಗಲು ಒಂಜತ್ತಂದ್ರೆ ಒಂಜಿ ದೇವಸ್ಥಾನದ ಕಾರ್ಯಕ್ರಮ ಮಾಡ್ತೊಂದಿಲ್ಲ ಬಹುಶಃ ಶ್ರೀರಾಮ ಭಜನಾ ಮಂದಿರದ ಬಗ್ಗೆ ನಮ್ಮ ಸ್ವಾಮಿಲೆ ಗೊತ್ತಿಪ್ಪಡು ಚೂರು ತತ್ವ ನಮ್ಮ ಹಿಂದೂ ಭಿನ್ನ ಮತ ಬತ್ತಿಪ್ಪುಂಡು ಅಂಚಿನ ಸಂದರ್ಭಡು ಕೆಲವೊಂದು ಯಾರಿಗೆ ಏರದಾರ ಪಂಡದ ಎನ್ನ ವೇದಿಕೆದಾರನ ಎನ್ನಂಚಿನ ಪರಿಸ್ಥಿತಿ ಇತ್ತಂಡೆ ಯಾನ್ಲ ಒಂಜಿ ಪತ್ರಿಕಾಗೋಷ್ಠಿ ಅಂಡ್ ದಾರನ ಬಗ್ಗೆ ಪಾತೆನಲ್ಲ ಇತ್ತ ತಪ್ಪಾಯ್ತು ನಾನು ಕ್ಷಮಿಸೋಡು ಒಂದು ಬಹುಶಃ ದಯಬಂಡ ಎನ್ನ ಒಂಜಿ ಜಾಯಮಾನ ಎಂಚ ಮಂಡ ಎಂಕ್ ಸರಿ ಅಂತ ನಾನು ಮಲ್ತೊಂದೇ ಹೋಗ್ಬೋಣ ಹಿಂಗೆ ಯಾನು ಯಾರೆಲ್ಲಕ್ಕೆ ಏನು ಪಂಪೇರು ಎನ್ನ ಗಜಕ್ಕೆ ಸರಿ ಹೋಗಂದು ಯಾನಿಗಿರತ್ತೆ ಗಜಕ್ಕೆ ಸರಿ ಹೋಗಂಡ ದುಡ್ಡು ಹಾಪಣಂದು ಗಜ ಅವು ದುಡ್ಡು ಹಾಪಣ ಹೊತ್ತಿಗೆ ಬಹುಶಃ ಅಂಬಿ ಕ್ಯಾರ್ ಮಾಡಿ ಬಂದು ಎದುರು ಪೋಪಣಂಚಿನ ಅವೊಂಜಿ ಯೋಗ ಇತ್ತಂಡು ಬಹುಶಃ ಆ ರೀತಿ ಏನು ಪೋಪಣಂಚಿನ ಎಂಕೋವು ಸರಿ ತೋಜನ ಇನ್ನೇನು ಮುಗಿಪೋಡು ಮಂಜಿ ಹಠ ಮಾತ್ರ ಏನಡಲ್ಲ ಇನ್ನು ಆ ಕೆಲಸ ಮಣ್ಣಾಗ ವಾಡೆ ತಡೆ ಬತ್ತನ ನಮ್ಮ ಒಂಜಿ ಪಂಡ ಒಂಜಿ ಪಣ್ಣಲ್ಲಿ ಅವು ಅಹಂಕಾರ ಅಂದ್ರೆ ಮಂಜಿ ಅಹಂಕಾರ ಪಣ್ ಬೇರೆ ಅಂಡ ನಮ್ಮ ಮಟ್ಟಿಗೆ ಅಂಡ ಆ ಕೆಲಸ ಮುಗಿಪುಣ ಅಂಚಿನ ಕಾರ್ಯ ಅವಡು ಮಂಡದು ಬಹುಶಃ ಅಂಚ ಸುಮಾರು ವಿರೋಧಾಭಾಸಗಳು ಸೃಷ್ಟಿಯಾಪ ನಮ್ಮ ಒಂಜಿ ಉವೆ ಒಂಜಿ ಕೆಲಸ ಜಪ್ಪಣಗಳು ನಮ್ಮ ವಿರೋಧಾಭಾಸಗಳು ಸೃಷ್ಟಿಯಾಪ ಬಹುಶಃ ಆ ವಿರೋಧಾಭಾಸ ಸ್ವಾಮಿಲ್ಲ ಪಂಡಿರಿ ಕೆಲವತ್ತು ಭಿನ್ನ ಮತದಾಗಲು ಮುಲ್ಪ ಒಂಜಿ ಬೇತ ಒಂಜಿ ಮತ್ತು ಅಭಿಪ್ರಾಯಗಳು ಭೇದಲು ಇಪ್ಪ ಮುಳ ಪೂರ ವೇದಿಕೆಗಳ ಅಭಿಪ್ರಾಯ ಭೇದಲು ಇಪ್ಪ ಅದಂಡ ಒಂಜಿ ಕಾಂಗ್ರೆಸ್ ಆದಿಪ್ಪು ಬಿಜೆಪಿ ಆದಿಪ್ಪು ರಾಜಕೀಯ ಬಂಡ ಅಲ್ಪ ಅಭಿಪ್ರಾಯ ಭೇದಲು ಇಪ್ಪ ಆ ಅಭಿಪ್ರಾಯದಲ್ಲಿ ಪೂಜೆ ಮರತ್ತದ ನಮ್ಮ ಈ ವೇದಿಕೆ ಎಂಕ್ಲ ಪೂರ ಒಟ್ಟಿಕೊಳ್ಳ ಒಂದ ಬಹುಶಃ ಅರುಣ್ ಪುತ್ತಿಲ ಕೊಲ್ಲಿದಿಪ್ಪಾಡು ತನ್ನ ಈ ಪೇಡು ಬಿಜೆಪಿ ರಾಧನ್ಯ ಕೊಲ್ಲಿದಿಪ್ಪಾಡು ಏರು ಕೊಲ್ಲಿತ್ತಿಲ್ಲ ಮುಳ್ಪ ಬಣ್ಣಾಗ ದೇವರಿಗೆ ಬರುತ್ತೆ ಯಾನ್ ಪಂಜರಂಡು ಎಂಕ್ಲ ದೇವಸ್ಥಾನ ಬಣ್ಣಾಗ ಎಂಕ್ಲ ಪೂರ ಒಟ್ಟಿಗೆ ಸೇರಿಸಂದಿಪ್ಪನ ನಮ್ಮ ಮಾರ್ಗದ ಉಳೈ ಬಣ್ಣಾಗ ದೇವಸ್ಥಾನದ ಬಣ್ಣಾಗ ನಮ್ಮ ರಾಜ್ಯಕ್ಕೆ ಬಣ್ಣ ಚಪ್ಪಲ್ನ ಪಿದೈದಿತ್ತು ಬರುಡು ಒಂದು ದಯಮಂಡ ಹಿಂದೂ ಧರ್ಮ ಒರಿಪಣ ಖಾಲಿ ನಮ್ಮ ಒಲ್ಪಣ್ಣ ಪಿದೈ ಭಾಷಣ ಮಾಡ್ತಿನ್ನತ್ತ ನಮ್ಮ ದೇವಸ್ಥಾನದಲ್ಲೆಲ್ಲ ಬರ್ಪಣ್ಣ ದಯಕ ಪಂಡೇರು ಸೀತಾರಾಮರೈಕ್ಲ ಐನು ದೇವಸ್ಥಾನದ ಬ್ರಹ್ಮಕಲಶ ಮಾಡ್ತೀರಿ ಒವ್ವೆ ಒಂಜಿ ದೇವಸ್ಥಾನದ ಭಕ್ತಾದಿಲ್ ಬ್ರಹ್ಮಕಲಶ ಏನಿಡ್ಬೇಕು ಬರ್ಪೂಜೆ ನಾನು ದೇವರದ ಎಟ್ಟು ಎಂಕ ಸರ್ವೇಡು ಪ್ರತಿ ತಿಂಗಳ ಕಾರ್ಯಕ್ರಮ ಮಾಡ್ಕೊಂಡಾಗ ತನ್ನ ಪ್ರತಿನಿತ್ಯ ಒಂಜಿ ಕಾರ್ಯಕ್ರಮ ಮಾಡಾಗ ಸಾಧಾರಣ ಜನ ಬರ್ಪೇರು ಬಹುಶಃ ಒಂಜಿ ಹೆಮ್ಮೆ ಉಂಡು ಎಂಗ್ಲಿ ದಯಮಂಡ ಆಜಿ ವರ್ಷ ನಿರಂತರವಾದ ಆನು ವಾಟ್ಸಪ್ ಮುಖಾಂತರ ಮೆಸೇಜ್ ಕೊರ್ಪುಂಡು ಸುಮಾರು ಜನಕ್ಕೆ ಕಿರಿಕಿರಿ ಆದಿಲೇಪೋದು ಇನ್ನೊಟ್ಟೊಂಜಿ ಮೂಜಿನಾರು ಸಾರ್ತಿ ಬಾಡಿನಿಂದ ಆ ಕಾರ್ಯಕ್ರಮ ಉಂಡು ಈ ಕಾರ್ಯಕ್ರಮ ಉಂಡು ಮುರಣಿ ಎಂಜಿ ಅಲ್ಲಿಯ ಸಭಾಭವನ ಮಾಡ್ತಾ ದುಡ್ಡಿಜ್ಜಿ ಎಂಚೆ ಮಾಡ್ಬಿಡಿ ಅಂತ ದಾಂಡ ಬ್ರಹ್ಮಕಲಶದ ಒಂಜಿ 10-15 ಲಕ್ಷ ಸಾಲ ಆಯ್ತಾನೆ ಲಾಟ್ರಿ ಟಿಕೆಟ್ ಲಾಟ್ರಿ ಲಕ್ಕಡಿಪು ಮಾಡ್ತಾ 1,000 ಲಕ್ಕಡಿಪು ಮಾಡ್ತಾ ಒಂಜಿ 16 ಲಕ್ಷದ ಸಭಾಭವನ ಮಾಡ್ತಾ ಪೌಂಡ ಅವಳ ಸುರು ಪೋಡಿಗೆ ಎತ್ತಾನೆ ಆ ಪುಂಡ ಅಜ್ಜ ಅಂದ ಮಾಡ್ತಾ ಬಹುಶಃ ಸಂತೋಷನ್ನೇ 1.5 ಕೋಟಿ ಬಾರ್ದು ಅಂತೀರಿ ನಮ್ಮ ಕೈಟ್ ದಾಲಜ್ಜ ಅಂತ ಒಂಜಿ ಪಂಪೇರು ಪಕ್ಕೀರಿ ಎಂದು ಆ ರೀತಿ ಎಂಕ್ಲ ಮಂತದ್ದು ಆ ಒಂಜಿ ದೇವಸ್ಥಾನದ ಎಡ್ಡೇರಿ ಇತ್ತೊಂಜಿ 90 ಲಕ್ಷದ ಒಂಜಿ ಅನುದಾನಗಳು ಏನು ಬೇಡಿಕೆ ದಿತ್ತ ಅಶೋಕ್ ರೈಕ್ಲಿಲ್ಲ ಬಹುಶಃ ಪೂರ ದಾಯ ಬಣ್ಣ ನಮ್ಮ ಭಕ್ತಿಯರ ಬಣ್ಣಾಗ ಆಗಲಿ ಮೂಲಭೂತ ಸೌಕರ್ಯ ತಿಕ್ಕೊಡು ಒಂಜಿ ದೇವಸ್ಥಾನ ಬಣ್ಣ ಒಂಜಿ ದೇವಸ್ಥಾನ ಇತ್ತೆ ಸುಬ್ರಹ್ಮಣ್ಯ ದೇವಸ್ಥಾನ ಒಂಜಿ ಆಶ್ಲೇಷ ಪೂಜೆ ಪುಣ್ಯ ನಾನು ಪಂಡಿರಿ ಸ್ವಲ್ಪ ಅತಿಥಿ ವೇದಿ ಒಂದು ಅತಿಥಿಲೆಗೆ ಒಂಜಿ ವೇದಿ ಇಂದು ಮಾಡ್ತಾ ಬಂಡ ಅತಿಥಿ ಗ್ರಹ ಮಾಡ್ತಾ ಅಂದ ಬಹುಶಃ ದಾಯ ಬಂಡ ಒಂಜಿ ಕಲಶ ನೀರು ಮೀಪಣಂಚಿನ ಸಂದರ್ಭ ಆದಿಪ್ಪು ಅಥವಾ ಒವ್ವೆ ಒಂಜಿ ಪೂಜೆ ಮಾಡ್ಪಣಂಚಿನ ಸಂದರ್ಭ ಆದಿಪ್ಪು ನಮ್ಮ ಮಾತಾ ಬೋಂಡ ಐಕ್ಯ ಸರಿಯಾದ ವ್ಯವಸ್ಥೆ ಮಾಡು ಮೂಲಭೂತ ಸೌಕರ್ಯ ಜನ ದೇವಸ್ಥಾನಕ್ಕೆ ಬರೆಯಲಿತ್ತ ಕಷ್ಟ ಉಂಡು ದಯಬಂಡ ನಂಗೆ ಮಾತೇರ ಗೊತ್ತುಂಡು ದುಂಬುದ ಕಾಲುಡು ನಡತ್ತೊಂದು ಬತ್ತದು ತರೆಕಾಯಕ್ಕೆ ಮೀತು ತೋಟು ಮೀತು ಬರ್ಪಣಂಚಿನ ಸಂದರ್ಭ ಅಂಡ ಇತ್ತೆ ಅವು ಸಂದರ್ಭ ಅಜ್ಜಿ ನಮ್ಮ ಎಂಜಿ ಬರೋಡು ಬಂಡ ಇತ್ತ ಆಧುನಿಕತೆ ಆಯ್ತಾ ಒಟ್ಟುಗೊಟ್ಟು ನಮ್ಮಲ್ಲ ಬದಲಾವಣೆ ಮಾಡೋಡಪ್ಪುಂಡು ಬಹುಶಃ ಐಕ್ಯ ಪೂರ ಒಂಜಿ ದುಂಬುದ ಪಾತ್ರೆ ಉಂಡು ದುಂಬುದಾಗಲೇ ಎಂಚೈತು ನೋಡ ಹಿಂದೆ ಗುರುವಿದ್ದ ಮುಂದೆ ಗುರಿಯಿತ್ತು ಓಡಿದಿತ್ತು ವೀರಶೂರ ದಂಡು ಇತ್ತ ಹಿಂದೆ ಗುರು ಲಜ್ಜಿ ಮುಂದೆ ಗುರಿ ಲಜ್ಜಿ ನಮ್ಮ ಇಟ್ಟೆಟ್ಟನೆ ಬೆಳ್ತಂದು ಬೋಳ ಅಂಡ್ ಆ ಸ್ವಾಮಿಲ ಅವಾಡು ತನ್ನ ಒಂಜಿ ಸಮಾಜಕ್ಕೂ ಮಾರ್ಗದರ್ಶನ ಕೊರ್ಪಣಂಚಿನಗಳು ನಮ್ಮ ಹಿರಿಯಗಳನ್ನ ಪಾತ್ರೆ ಕೇಳೊಂದು ಈ ಧಾರ್ಮಿಕ ಕಾರ್ಯಕ್ರಮ ಮಾತ ನಮ್ಮ ಸೇರಿದ
ಒವ್ವೇ ಒಂಜಿ ಇತ್ತಿನ ನಮ್ಮ ಹಿಂದೂ ಧರ್ಮ ಆವಡು ಒವ್ವೇ ಒಂಜಿ ಧರ್ಮಗೂ ನಾ ಶಕ್ತಿ ಪಡೋಣ ನಮ್ಮ ಭಕ್ತಿ ಶ್ರದ್ಧೆಲ ಬೋಡು ಬಹುಶಃ ಆ ಭಕ್ತಿ ಶ್ರದ್ಧೆ ನಂಗೆ ದೇವರ ಮಾತೆರೆಗಳ ಅನುಗ್ರಹಿಸೋಣ ನಂಗೆ ಮಾತೆರೆಗಳ ದೇವರು ಅನುಗ್ರಹ ಮಾಡ್ಕೊಂಡು ಪಣ್ಣೊಂದು ಇಣಿತ ಈ ಒಂಜಿ ಮಲ್ಲ ವೇದಿಕೆಡೆ ಉಪಸ್ಥಿತಿ ಇಪ್ಪಿಯರ ಅವಕಾಶವನ್ನು ಸಂತೋಷಗಳ ಆರ್ನ ಕುಟುಂಬದಗಳ ಧನ್ಯವಾದ ಅಂತಂದು ಎನ್ನ ರಡ್ಡು ಪಾತ್ರ ಮುಗಿಪೆ ಜೈ ಹಿಂದ್ ಜೈ ಸುಬ್ರಹ್ಮಣ್ಯ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸನಂಚಿನ ಶಿವನಾಥ ರೈ ಮೇಗಿನ ಗೊತ್ತು ಮೆರೆಗಳ ಸೇರಿನ ಮಾತ ಭಕ್ತಿಯರನ್ನು ಗೊತ್ತಿರಿದ ಸೊಲ್ಮೆನ ಸಂದಾಯ ಮಲ್ತೊಂದಲ್ಲ ನನ್ನ ದುಂಬುಗು ವೇದಿಕೆಡು ಬಾಲಪಡೆ ನೆಂಚಿನ ಶ್ರೀ ಎ ಕೆ ಜಯರಾಮ್ ರೈ ಕಾರ್ಯಾಧ್ಯಕ್ಷರೇ ಕರ್ನಾಟಕ ಪಬ್ಲಿಕ್ ಸ್ಕೂಲ್ ಕೆಯೂರು ಅಂಚನೆ ಸಾಮಾಜಿಕ ಧಾರ್ಮಿಕ ರಾಜಕೀಯ ಧುರಿನೇರು ಕಾರ್ಯಕ್ರಮದ ಗೈಡ್ ರಡ್ಡು ಶುಭ ಹಾರೈಸೋಡು ದುಂಬತ್ತವತ್ತು ಕೆಯೂರು ಮಹಿಷಮರ್ದಿನಿ ದುರ್ಗಾ ಪರಮೇಶ್ವರ ದೇವರಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಅಂಚನೆ ಸ್ಥಳ ಸಾನ್ನಿಧ್ಯ ದೇವರಾಯಣ ಸುಬ್ರಹ್ಮಣ್ಯ ಸ್ವಾಮಿಲಿ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಇನಿ ಪರಮ ಪೂಜ್ಯ ಶ್ರೀ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ನಮ್ಮ ಈ ವೇದಿಕೆ ಉಳ್ಳಿರು ಆರನ ಪಾದಾರದಿಂದ ನಮಸ್ಕಾರ ಮಲ್ತೊಂದು ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿನ ಶಕ್ವಕ್ಕ ಅಂಚನೆ ಮಾತ ಗಣ್ಯರಿಗೆ ಬಂದು ಮಲ್ತೊಂದು ಮುಳು ಸೇರಂಚಿನ ಮಾತ ಭಕ್ತಾಭಿಮಾನಿಯನ್ನು ವಂದನೆ ಮಲ್ತೊಂದು ಈ ಒಂಜಿ ಬ್ರಹ್ಮಕಲಶದ ಕಾರ್ಯಕ್ರಮ ಭಾರಿ ಪೊರ್ಲುಡ ನಡ್ತುಂಡು ಕೋಡೆಲ ಮಧ್ಯಾಹ್ನಗೇನು ಇಡೆಗೆ ಬತ್ತಿತ್ತೆ ಭಾರಿ ಎಡ್ಡೆ ರೀತಿಯಲ್ಲಿ ಮಲ್ತೀರು ಇತ್ತನೇ ಮಾತ ಅತಿಥಿಲ ಪಂಡೇರು 2004ದ ಬ್ರಹ್ಮಕಲಶ ಅಪಗ ಯಾಲ್ನ ಬತ್ತಿತ್ತೆ ಅಪಗ ಬರ್ಪಣ ಪರಿಸ್ಥಿತಿ ಭಾರಿ ಆಳಿತ್ತು ನಿತ್ತೆ ಭಾರಿ ಎಡ್ಡೆ ರೀತಿಯ ಕೆಲಸ ಕಾರ್ಯನ ಸಂತೋಷ್ ಕುಮಾರ್ ರೆಗ್ಲಿ ಮಲ್ತೀರು ಮತ್ತು 20 ವರ್ಷ 25 ವರ್ಷ ತಿಳ್ಕೊಂಡು ಸಂತೋಷ್ ಕುಮಾರ್ ರೆಗ್ಲಿ ಎಲ್ಲ ಭಾರಿ ಸ್ನೇಹಿತರು ಅಂಡ ಈ ಭಾಗವನ್ನು ಭಾರಿ ಅಗಲ ಕುಟುಂಬ ಮಾಂತ ಸೇರಿದು ಈ ಒಂಜಿ ದೇವಸ್ಥಾನವನ್ನು ಭಾರಿ ಅಭಿವೃದ್ಧಿ ಮಲ್ತನಂಚಿನ ನನಗೆ ಭಾಳ ಸಂತೋಷದ ವಿಚಾರ ಈ ಒಂಜಿ ಬ್ರಹ್ಮಕಲಶೋತ್ಸವ ಎಡ್ಡೆ ರೀತಿ ನಾಲ್ನ ಮೂಜಿ ನಡಪೇರೋಂಡಿನಿ ಮೂಜಿನ ದಿನ ಇದು ಎಡ್ಡೆ ರೀತಿ ನಾಲ್ನ ನಡಪಾಡು ಪಂಡೊಂದು ಅಂಚನೆ ಬರ್ಪಣ ಜನವರಿ ಮಾರ್ಚಿ 26-27 ನಮ್ಮ ಕೆಯೂರು ದೇವಸ್ಥಾನದ ಜಾತ್ರೋತ್ಸವ ನಡಪೇರುಂಡು ಐಕ್ಲ ಮಾತ ಭಕ್ತಾದಿಗಳು ಭಾಗವಹಿಸತ್ತೆ ಆ ಜಾತ್ರೆಯನ್ನ ಎಡ್ಡೆ ರೀತಿ ಮಲ್ತುಕೊಂಡು ಮಾತ ವಂದಿಸತ್ತೆ ಈ ಒಂಜಿ ಕಾರ್ಯಕ್ರಮ ಎಡ್ಡೆ ರೀತಿ ನಡತಿನ ಮನೆಯ ಸಂತೋಷ ಪಡೆದು ಈ ಕಾರ್ಯಕ್ರಮ ಬತ್ತದ ಭಾಗವಹಿಸಾರ ಅನು ಮಲ್ತುಕೊಂಡು ನಂಚಿನ ಸಂತೋಷ್ ಕುಮಾರ್ ರೆಗ್ಲಿ ಅಂಚನೆ ಮಾತ ಸಮಿತಿಯಾಗಿ ವಂದಿಸತ್ತೆ ಎನ್ನ ನಡೆ ಪಾತ್ರ ಜೈ ಹಿಂದ್ ಸೊಲ್ಮೆಲು ಎ ಕೆ ಜಯರಾಮ್ ರೈ ಮೇರೆಗೆ ನನ್ನ ದುಂಬುಗ ವೇದಿಕೆಡು ಪಾಲ್ಪಡೆಯಿನ ಚಂದ್ರಹಾಸ ರೈ ಅಧ್ಯಕ್ಷರು ಕೋಟಿ ಚೆನ್ನಯ ಕಂಬಳ ಸಮಿತಿ ಪುತ್ತೂರು ಮೇರು ಕಾರ್ಯಕ್ರಮಕ್ಕೆ ರಡ್ಡು ಅನಿಸಿಕೆದ ಮೂಲಕ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸೋಡು ನಲಿಲು ಸುಬ್ರಹ್ಮಣ್ಯ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಮಿತ ಚಾವಡ್ಡಿಪ್ಪನ ಪೂಜ್ಯ ಸ್ವಾಮೀಜಿಲಿಗೆ ನಮಿಸವೊಂದು ಈ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸಿನ ಅಕ್ಕ ಶಕುಂತಲಾ ಶೆಟ್ರೆ ಹಿರಿಯರಾಯನ ಸೀತಾರಾಮ್ ರೈಕ್ಲೆ ಪುಕ ವೇದಿಕೆ ಮಾತ ಗಣ್ಯರೇ ನಾನು ಸಕ್ವಕ್ಕಡಕ್ಕೆ ಪಂಡೆ ಹಿರಿಯದಲ್ಲ ಅರ್ಜೆಂಟ್ ಇಜ್ಜ ಒಂದು ಅರ್ಧ ಗಂಟೆ ಪಾತಿರ್ಬೇನು ಇದನ್ನು ಬೇಗ ಪೂಪುನಾರ ಯಾರು ಅರ್ಧ ಗಂಟೆ ಹಿಡ್ದತ್ತು 5 ನಿಮಿಷ ಪಾತಿರ ಧಾರ್ಮಿಕ ಭಾಷಣ ಮಲ್ಪುನ ಜನಕ್ಲೆ ಎಂಕ್ಲತ್ತು ಎಂಕ್ಲು ಪೂರ ಧಾರ್ಮಿಕ ಭಾಷಣ ಪುರ ಎಂಕ್ಲು ಕಂಬಳ ಕಬಡ್ಡಿ ಅವುದಲ್ಲ ಸ್ಪೋರ್ಟ್ಸ್ ಪಾತಿರ ನೋಗ್ಲಿ ಮುಗ್ಲು ಲೆತ್ತನೆ ಮಾಡೋದು ಎಂಕೆ ಭಾರಿ ಖುಷಿ ಆಪಣೆ ದಾದ ಪಂಡ ಸಂತೋಷ್ ಕುಮಾರ್ ರೈಕ್ಲು ಎನ್ನ ಭಾರಿ ಆತ್ಮೀಯ ಆರ್ನ ಅಣ್ಣೆಲ್ಲ ಎಲ್ಲ ಕ್ಲಾಸ್ಮೇಟ್ ನವೀನ್ ರೈಕ್ಲು ಏನು ಸಂತೋಷ್ ರೈಕ್ಲ ಏಪಲ ಆರು ಆನ ಪೊಪ್ಪಾಲ ಕಡಪದಾರು ಅಚ್ಚಿಲ ಅಪಗಣೆ ಮುಗಳಪುರ ಪರಿಚಯ ಆಯ್ತು ಈ ಒಂಜಿ ಕಾರ್ಯ ಎಂಗೆ ಸಂತೋಷ್ ರೈಕ್ಲಿನ ದಾದ ಖುಷಿ ಪಂಡ ಎಂಕ್ಲು ಪೂರ ಪುತ್ತೂರು ಮಾತ ಕಾರ್ಯಕ್ರಮ ಮಲ್ಪನಾಗ ಸಂತೋಷ್ ರೈಕ್ಲ ನಡೆ ಪೋನಾಗ ಒಂಜಿ ಚೂರು ಬೇಜಾರಾಯ್ಜ ಅಂತ ಎಂಕ್ಲಿದ್ದಾಲ ಈ ಸತಿ ಯಾನ ಕಂಬಳದ ಕಾಗಜಿ ಗುಣದ ಅರ್ನಡೆ ಪೋನಾಗ ಆರು ಎಂಕೊಂಜಿ ಇಂದು ಕೊರಿಯರು ಯಾನು ರಸೀದಿ ಈರು ಏತು ಬರೆ ಅರ್ನ ಎಂಗೆ ಸಂತೋಷ ಮಂಡೆ ಆರು ರಸೀದಿ ಕೊರಿಯರು ಎಂದೆ ತೊಂಬತ್ತೆ ಭಾರಿ ಖುಷಿಟ್ಟೆ ತೊಂಬತ್ತೆ ಅದು ಯಾನು ಏತಂದು ಮನ್ಪುಜೈನು ಆಂಡ ಎಂಕೊಂಜಿ ಭಾರಿ ಖುಷಿ ಪಂಡ ಸಂತೋಷ್ ರೈಕ್ಲೆಡ ಇಂಚಿನ ಒಂಜಿ ಕಾರ್ಯಕ್ರಮ ಈ ದೇವತನ ಒಂದಕ್ಕೂ ದುಂಬಳವರ ಜಾತ್ರೆಗೆ ಎತ್ತಿತ್ತೇರಿ ಯಾನು ಬತ್ತಿತ್ತೆ ಅಪ್ಪ ವಿಲಾಸನ್ನೇ ಮುಗ್ಳು ಪುರ ತೆಗೆದಿತ್ತೇನೆ ಎಂಗೆ ಈ ಇಡೇ ಒಂಜಿ ಬರ್ಪಣ ಒಂಜಿ ಈ ಜಾಗೆಗೆ ಬಣ್ಣಗಣೆ ಭಾರಿ ಒಂಜಿ ಖುಷಿ ಆಪುನು ನಮ್ಮ ಆನೆ ಬತ್ತನಗಳು ಪೂರ ಹಿರಿಯನಿ ಪೋಪಣ್ಣ ಏನು ಒಟ್ಟಿಗೆ ಬತ್ತನಗಳು ಇಲ್ಲ ಬತ್ತೀರು ಕರ್ನಾಟಕ ಬತ್ತ ಅಡೆಗೆ ಎಂಕೆಲ್ಲ ಬರಪ್ಪ ಅಂದು ಏನು ಬೊಮ್ಮಗಲತ್ತ ಪೋನಾಗ ಎಂಗೆ ಸಂತೋಷ್ ರೈಕ್ಲಿಗೆ ಈ ಮುಲ್ಪದ ಸುಬ್ರಹ್ಮಣ್ಯ ದೇವರು ಆರ್ನ ಇಡೀ ಕುಟುಂಬಗೂ ಆರೆಗೆ ಆಯುರಾರೋಗ್ಯ ಸುಖ ಸಂತೋಷ ಕೊರತೇರಿ ನಲ್ಲಾತ ಕೊರಡು ಬುಕ್ಕ ಆರ್ನ ಈ ಬ್ರಹ್ಮಕಲತ ಮಲ್ತನ ಟೀಮು ಆಗ್ಲಿಗೆ ಪೂರ ಈ ಸುಬ್ರಹ್ಮಣ್ಯ ದೇವರನ ಆಶೀರ್ವಾದ ಇಪ್ಪಡು ಬುಕ್ಕ ಈ ಬ್ರಹ್ಮಕಲಸ ಅದು ಸಂತೋಷ ರೇಖಲ ಒಂಜಿ ಜೀವಗಳ ಒಂಜಿ ಬ್ರಹ್ಮಕಲಸ ಆಯ್ಲೆಕ್ಕ ಆತನ ರೇಬಂಡ ಸಂತೋಷ ರೇಖಲು ಜೀವಡು ಮಲ್ಲ ಬಂಜಿ ಪುರ ಬೈತನು ಈ ಸರ್ತಿ ಪುರ ಒಂಜಿ ಬ್ರಹ್ಮಕಲಸ ಆಯ್ಲೆಕ್ಕನೆ ಆತನ ಆರೇಗಲ ಅಂಚಾದಿ ಪುನಗ ಆರೆಗೆ ನನಾತ್ ಈ ಎಡ್ಡೆ ಕೆಲಸ ಮಲ್ಪಂಜನ ಒಂಜಿ ಶಕ್ತಿನ ಈ ಭಗವಂತೆ ಕೊರಡು ಪಂಡದು ಏನಕ್ಕೇನೊಂದು ಅವಕಾಶ ವಂದಿಸಾದ ಪಾತ್ರ ಅಂತವೆ ಜೈ ಹಿಂದ್.
ಸೊಲ್ಮೆಲು ಸರ್ ನನ್ನ ದುಂಬುಗು ವೇದಿಕೆ ಪಾಲ್ಪಡೆ ನಂಚಿನ ನನ್ನ ಮಲ್ಲ ಬಿನ್ನಿ ಶಿವಪ್ರಸಾದ್ ಶೆಟ್ಟಿ ಕಿನಾರ ಮೇರೆ ಕಾರ್ಯಕ್ರಮದ ಬಗ್ಗೆ ರೆಡ್ ಅನಿಸಿಕೆದ ಮೂಲಕ ಶುಭ ಹಾರೈಸೋಡು ಬಂದ ವಿನಂತಿ. ಕಡೆ ಈ ಸರ್ತಿ ಪ್ರಚಾರ ಮನ್ಪುಣಂಚಿನ ಒಂಜಿ ಮಲ್ಲ ಕೆಲಸ ನಮ್ಮ ಸಂತೋಷ ರೇಕ್ಲೆ ಹಿಡ್ದು ಆತನು ಬಂಡ ಅವು ಓವೆ ಪೇಪರ್ ಹಿಡುತ್ತುವಾಡು ಓಲು ಪೋವಾಡು ಓಲು ಈ ಒಂಜಿ ಈತೆಲ್ಲಿಯ ಒಂಜಿ ಜಾಗೆಡು ಈತ ಒಂಜಿ ಅದ್ಭುತವಾಯಿನ ಒಂಜಿ ಕಾರ್ಯಕ್ರಮನು ಮಂತದೇರು ಬಂಡ ಅವು ದೇವರ ಒಂಜಿ ಆರೆಗೆ ಕೊರ್ನ ವರನ ಅಂತ ಓಜುಂಡು ಅಂಚೆನೆ ನಮ್ಮ ಇನಿ ನಂಗೆ ಧಾರ್ಮಿಕದ ಬಗ್ಗೆ ನಮ್ಮ ಜನಕ್ಲೆಗೆ ಆತ ತಿಳುವಳಿಕೆಯನ್ನು ಕೊರ್ನಂಚಿನ ನಮ್ಮ ಸ್ವಾಮಿಲ್ನ ಪಾದಗಡ್ಡಬೂರೊಂದು ಅಂಚನೆ ವೇದಿಕೆದ ಮಿತ್ತಿಪ್ಪುನ ಮಾತ ಬಿನ್ನೇರು ಒರಿಯಾರ್ದೋರಿ ಹಣೆರದ ಆಲಜ್ಜಿ ದಾಖಲೆ ನಿರ್ಮಿಸಾಯಿನಂಚಿನ ಮಾತೆರ್ಲ ಉಳ್ಳೇರು ಅಂಚನೆ ಎದುರುಡಿಪ್ಪುನ ಮಾತ ಸಂತೋಷ್ ಕುಮಾರ್ ರೈಕಲ್ನ ಅಂಚನೆ ನಳಿಲ್ ಕ್ಷೇತ್ರದ ಭಕ್ತರೆ ಪನೇರದ ಆಲಜ್ಜಿ ಮಾತ ಪಣ್ಪುನಂಚಿನ ಮಾತೆರ್ಲ ಈ ವೇದಿಕೆಡ್ ತೋಜಾದ ಕೊರಿ ರಾಂಡ ಈ ಒಂಜಿ ಈತೆಲ್ಲಿಯ ಒಂಜಿ ಜಾಗೇನು ಇನಿ ನಮ್ಮ ಒಂಜಿ ಪೇಟೆಡ್ ತೂಪುನಂಚಿನ ಒಂಜಿ ಪವಿತ್ರ ಕ್ಷೇತ್ರ ಮನ್ಪುನಂಚಿನ ಒಂಜಿ ಸಾಧನ ಮಂತನ ಸಂತೋಷ ರೇಕ್ಲೆಗೆ ಯಾನು ಈ ದೇವರನ ಅನುಗ್ರಹ ಸದಾ ಉಪ್ಪಡ ಪಂಡದು ಅಂಚೆನೆ ಎಂಕೆ ಈ ಕ್ಷೇತ್ರಗೆ ಬತ್ತದು ಯಾನೊಂಜಿ 10 ವರ್ಷ ದಿಂಚಿ ಆರ್ನ ಒಟ್ಟಿಗೆ ಈ ಕ್ಷೇತ್ರಗೆ ಬತ್ತದು ದೇವರನ್ನ ಪಾಲ್ಪಡ ಒಂದಲ್ಲೇ ಅಂಚೆನೆ ಬೊಕ್ಕೊಂಜಿ ಪಂಡ್ರೆ ದಾದ ಬಂಡ ಎಂಗ್ಲನ ಸವಣೂರುಡು ವಿಷ್ಣುಮೂರ್ತಿ ದೇವರನ್ನ ಒಂಜಿ ಬ್ರಹ್ಮಕಲಶ ಎಂಗ್ಲ ಅಣ್ಣೆ ಒಳ್ಳೆಯರು ಸೀತಾರಾಮ್ ರೈಕ್ಲ ಆರ್ನ ನೇತೃತ್ವಡು ಯಾನ್ ಅರ್ನೊಟ್ಟಿಗೆ ಪಾಲು ಪಡೆದು ಮನ್ಪುನಾಗ ಮಾತಾ ಕೆಲಸಡು ಎಂಕ್ಲೆ ಒಂತೆ ದೇವರನ ಬಗ್ಗೆ ಅಥವಾ ದೇವಸ್ಥಾನ ಕಟ್ಟಣೋ ಬಗ್ಗೆ ಅನುಭವ ಕಡಿಮೆ ಇತ್ತಂಡು ಅವಾಗ ಪ್ರತಿದಿನ ಯಾನು ಸಂತೋಷರಡ ಪಾತ್ರ ಹೊಂದಿತ್ತು ಅಪ್ಪಗ ಪಣ್ಣೊಂತೀರು ಪ್ರಸಾದ ನಾವು ಅಂಚಮಂತನ ಇಂಚ ಆಪುಣ ಓಲೆ ಬಿಟ್ಟ ಬಂಡ ಎಂಕ್ಲೆಗೆ ಸುರು ಕೈ ಪಾಡ್ನಾಗ ಅಂದುವೇ ಪಾಲ್ತಾಡು ಗ್ರಾಮರ್ದು ಒಂಜಿ 10 ಲೋಡು ಮರ ತೋಜಾದು ಕೊರ್ತನ ಬಂಡವು ಸಂತೋಷ ರೈಕುಲು ಅಪ್ಪಗ ಆ ಮರ ಬಹುಶಃ ಪುತ್ತೂರು ಮಾಲಿಂಗೇಶ್ವರ ದೇವಸ್ಥಾನದ ಕೆಲಸ ಹೊಂದಿತ್ತು ನಾಡು ಆತ ಮಲ್ಲ ಮರ ಪುತ್ತೂರುಗಳ ತಿಕ್ಕದಿಜಿ ಆಂಡ ಎಂಗ್ಲಿಗೆ ಖಾಲಿ ಒಂಜಿ ಸಲಹೆ ಕೊರದು ಐಕೆ ಸರಿಯಾಯಿನೋ ಜನಕ್ಕಲೇನು ಕಡುಪುಣಕ್ಲೇನು ಅಥವಾ ಐನು ಎಂಚ ಕೊಣೋಡು ಎಂಚ ಮಣ್ಪೋಡು ಬಣ್ಣದು ಒಂಜಿ ಸಲಹೆ ಕೊರದು ಆ ದೇವಸ್ಥಾನಕ್ಕೆ ಒಂಜಿ ಅಡಿಪಾಯ ಪಾಡ್ರೆ ಒಂಜಿ ಧೈರ್ಯ ಕೊಡ್ತೀರು ಈ ಸಂತೋಷನ್ನೇ ಈ ನಲಿರಿ ಕ್ಷೇತ್ರದ ಒಂಜಿ ಈ ಕ್ಷೇತ್ರದ ಎಂಕ್ಲೆಗೆ ಐಕೆ ಸಾಮಗ್ರಿಗಳನ್ನ ಒಂಜಿ ಕೊರ್ಪುಣಂಚಿನ ಒಂಜಿ ಬೊಕ್ಕ ಧೈರ್ಯದ ಪಾತ್ರ ಕೊರುವಂತೀರಿ ಡೈಲಿ ಅವು ಅಂಚ ಇಂಚ ಮನ್ಪೋಲಿ ಇಂಚ ಅಂಚೆನೆ ಎಂಕ್ಲು ಸೀತಾರಾಮಣ್ಣನ ಒಂಜಿ ನೇತೃತ್ವಡು ಒಂಜಿ 2 ವರ್ಷದೊಳಗೆ ಆ ದೇವಸ್ಥಾನ ಒಂಜಿ ಎಂಕ್ಲನ ಒಂಜಿ ಎಲ್ಲಿಯ ಗ್ರಾಮಡು ಒಂಜಿ ನೆಲ ಊರ್ದುನ ಬಂಡ ಎಂಕ್ಲನ ಭಾಗ್ಯ ಅಂಚೆನ ಆಂಡ ಇತ್ತೆಂಕ್ ಬಣ್ಣಾಗ ಒಂಜಿ ಎಲ್ಲಿಯ ಪೋಡಿಗೆ ಆತನ ಎಂಕ್ಲ ಅಲ್ಪಲ್ಲ 16 ವರ್ಷ ಮುಟ್ಟ ಬರೋಂದುಂಡು ಎಂಚ ಮನುಪುಣೆ ಇತ್ತ ಸಂತೋಷನ್ನೇ ಮಂತನಾಥ ಆಯ್ತ ಒಂತೆ ಅಲ್ಲ ಮನುಪೋಡತ್ತ ಅಂದು ಅಂಡ ನಿಕ್ಲು ಮಾತ ಈ ವೇದಿಕೆದ ಎದುರು ಈ ವೇದಿಕೆ ಉಪ್ಪಣಕ್ಲೇನು ಒಂಜಿ ಧೈರ್ಯಡು ಅವು ದಾಲ ಒಂಜಿ ತೊಂದರೆ ಹೆಜ್ಜೆ ಅಂದೆ ನನಾತ್ ವಿಜಯರಮಣೆಡು ಮಣ್ಪಣೆಂಕ್ಲೆ ಒಂಜಿ ಭಾಗ್ಯ ಕೊರುವೆರು ಪಂಡದು ನಿಕ್ಲ ಮಾತ ಆಶೀರ್ವಾದನ ಪಡೆಯೊಂದು ಎಂಕಿ ಈ ವೇದಿಕೆಡು ಪಾತ್ರ ಅವಕಾಶ ಕೊರನ ಈ ಸಮಿತಿಗೆಲ್ಲ ಈ ಕ್ಷೇತ್ರದ ದೇವರೆಗಳ ನಮಿಸದು ಎನ್ನ 2 ಪಾತ್ರನು ಉಂತವೆ. ಜೈ ಹಿಂದ್. ಕಾರ್ಯಕ್ರಮದ ಬಗ್ಗೆ ಶುಭ ಹಾರೈಸೇನ ಶಿವಪ್ರಸಾದ್ ಶೆಟ್ಟಿ ಕಿನಾರ ಮೇರೆಗೆ ಸೊಲ್ಮೆನ ಸಂದೈತ ಮಲ್ತುಂದಲ್ಲ ವೇದಿಕೆಡು ಪಾಲಪಡೆನ ನನಂಜಿ ಮಲ್ಲ ಬಿನ್ನೆ ಕಾರ್ಯಕ್ರಮದ ಕುಳ್ಳುನಲ್ ಪಡೆದೆ ಶುಭ ಹಾರೈಸಿದರೆ ಶ್ರೀಯುತ ರಾಮದಾಸ ರೈ ಅಧ್ಯಕ್ಷರು ಶ್ರೀಕೃಷ್ಣ ಭಜನಾ ಮಂದಿರ ಕೌಡಿಚಾರ ಮೆರವಣಿಗೆ ಬಗ್ಗೆ ಪನ್ಪುಣ ಬಂದಂಡ ಶ್ರೀಕೃಷ್ಣ ಭಜನಾ ಮಂದಿರದ ಗುರುಕಾರ್ಯರದ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಮಲ್ತೊಂದು ಸಮಾಜಮುಖಿಯಾದ ಸೇವೆದೊಟ್ಟಿಗೂ ಕಾರ್ಯಕ್ರಮ ಇನಿತ ಕಾರ್ಯಕ್ರಮ ಬತ್ತದ ಕುಳ್ಳುನಲ್ತದೆ ಶುಭ ಹಾರೈಸಿದರೆ ಮೇರೆಗೆ ಸೊಲ್ಮೆನ ಸಂದೈತ ಮಲ್ತೊಂದಲ್ಲ ಅಂಚನೆ ಲೇಸರು ಪಾಲಪಡೆ ನಂಚಿನ 42 ಜನ ಬಿನ್ನೇರು ರಘುನಾಥ್ ರೈ ನಡುಕೂಟಿಯಲು ಅಂಚನೆ ಹರಿಕೃಷ್ಣ ಭಟ್ ಪಾಲ್ತಾಡು ಮುಕಲ್ಲ ಕಾರ್ಯಕ್ರಮದ ಬಗ್ಗೆ ಶುಭ ಹಾರೈಸಿದರು. ನನ್ನ ಪ್ರಾಮುಖ್ಯವಾಯಿನ ಘಟ್ಟದಂಚು ಬರೊಂದುಲ್ಲ ಬಂದಲೆ ಕಾರ್ಯಕ್ರಮದ ಗುರುಕಾರ್ಮೆನ ವಯಸ್ಸಾಯನಂಚಿನ ಶ್ರೀಮತಿ ಶಕುಂತಲಾ ಶೆಟ್ಟಿ ಮಾಜಿ ಶಾಸಕರು ಪುತ್ತೂರು ಕಾರ್ಯಕ್ರಮದ ಗುರುಕಾರ್ಮೆದ ಪಾತ್ರ ಪಂದ ವಿನಂತಿ ಮಲ್ತೊಂದುಲ್ಲ ಶ್ರೀಮತಿ ಶಕುಂತಲಾ ಶೆಟ್ಟಿ. ಈ ಪುಣ್ಯಭೂಮಿಡು ಪುಂಚದೊಲೈಡು ಕುಲ್ಲುದು ಮಾತೆರೆನ್ ಕಾಪುನಂಚಿನ ಆ ಸುಬ್ರಹ್ಮಣ್ಯಗ ತರಸಾಗದು ಭಾರಿ ಪೊರ್ಲುಡು ಹಿಂದುತ್ವದ ಧರ್ಮದ ಬಗ್ಗೆ ಪಾತೆರ್ನಂಚಿನ
ಸ್ವಾಮೀಜಿಯರ್ನ ಆಶೀರ್ವಾದಕ್ಕೆ ತಂದು ಈ ಧರ್ಮ ಚಾವಡಿದ ಮಾತ ಬಂದುಲೆ ಸಭೆ ಟೊಪ್ಪುನ ಭಗವದ್ಭಕ್ತರೇ, ದೇವರ ಬಗ್ಗೆ ಸ್ವಾಮಿಲು ಪಂಡಿಲೆಕ್ಕ ಹಿಂಗೆ ತೋಜುನಿ ನಾಗಗ ಕೈ ಮುಗಿಪ್ಪ ನಾಗಗ ನಾಲೈ ರಡ್ಡು ಪಾತೆರ ಒಂಜಿ ಅಂಡ ನಂಗೆ ನರಮನ್ಯಾಗ ನಾಲೈ ಒಂಜಿ ಪಾತೆರ ಇಜ್ಜೆ ಕೊರ್ನ ಪಾತೆರ ಇಜ್ಜಿ ಅಂಚ ಕೊರಿ ಪಾತೆರನ್ನು ನಡಪಾದ ಕೊರ್ಪನಂಚಿನ ಮಹಾಶಕ್ತಿ ಆ ನಾಗನ ಆ ಸುಬ್ರಹ್ಮಣ್ಯನ ಇರುವ ವೃಕ್ಷಗು ದುಂಬು ಸಂತೋಷ ಶಕ್ತಿ ಮೀರ್ದ ಲಕ್ಕದುಂತಾಯಿ ఆయన ಅಜ್ಜರ ಲಕ್ಕದುಂತಾಯಿ ತೋಜುಡು ಆಣಿಡ್ದು ಆಣ ಬಹುಶಃ ಏಪ ಆ ದೇವರೇನು ಎಡ್ಡೆ ಮಲ್ಪೆರೆ ಬಿದಡಿಯೇನ ದೇವರು ಸಂತೋಷನ್ಲ ದಿನದ ದಿನಕ್ಕೆ ಎಡ್ಡೆ ಮಲ್ತದೆ ಇನಿ ಕೋಟಿಗಟ್ಟಲೆ ಅರೆಗೆ ಖರ್ಚು ಮಲ್ಪರೆ ಅವಕಾಶ ಮಲ್ತು ಕೊಡ್ತಾನೆ ಆ ಮಹಾಸತ್ಯ. ಆ ದೇವರೇನು ನಮನ ಅಂಬುಂಡ ನಮನ ಆರು ಕೈ ಮುಗಿ ಪೂಜೆರಂದು ಪನ್ಪಣಿಕ್ಕೆ ಒಂಜಿ ನಿದರ್ಶನ. ಮಾತೆರ ಹೆಚ್ಚಿಗೆ ದಾಖಲೆಯರು ರಾಧೆಪ್ಪಾಡು ಸೀತಣ್ಣೆಪ್ಪಾಡು ಮಾತೆರಲ ದುಮ್ಮದ ಬ್ರಹ್ಮಾಲಸಾಗ ಬೈದಾರೆ ಅಪ್ಪಗೆ ನಲ್ಲಿ ಏದಿಚೆ ಆ ಪೊರ್ತುಡು ಡಿ ವಿ ಸದಾನಂದ್ಯರು ಇತ್ತೇರು ಆರು ಪೋಯ್ ಕೂಡಲೇ ಅಪ್ಪಗನೆ ಬ್ರಹ್ಮಕಲಶ ಆಯ್ ಕೂಡಲೇ ಯಾನು ಶಾಸಕರ ಆಯ್ನ ಪೊರ್ತುಡು ಬಹುಶಃ ಷಷ್ಠಿದಪ್ಪಗನದ ನಾಯಿ ಲೆತೊಂಬತ್ತದು ಈ ಜಾಗೆ ಅಂತೀನಿ ಇನ್ನೀ ಎಂಕ್ ತೋಜುನಿ ಈ ಜಾಗೆ ಈ ಮದಿಮಲ್ ಎಂಚ ಪೊರ್ಲು ಶೃಂಗಾರ ಫಲ ಅಂಚ ಆಣಿ ಒಂಜಿ ಎಲ್ಲಿಯ ಗುಡಿತ ಲೆಕ್ಕ ಇತ್ತನ ಒಂಜಿ ಜಾಗೆ ಇನಿ ವಿಶಾಲವಾದ ಉದಾರವಾದ ಜಾಗೆಲ್ಲ ಕೊಡ್ತೆ ಬೋಡೈನಾಥ ಗುಡ್ಡೇನು ಗರ್ತದೆ ಮೂಲು ಸಭಾಂಗಣನ ಅಡಿಗೆದನ ಭಟ್ರಿಗೆ ಇಲ್ಲ ಪೂರ ಸೌಲಭ್ಯನ ಮಲ್ತ ಕೊರಡಾಂಡ ಆಯನ ಆ ತ್ಯಾಗಲ ಇಟ್ಟು ಸೇರ್ತಂಡು ಬಹುಶಃ ఆయన అమ్మల వర్తి అంచనే ఆయన అక్కల సుచేతల వర్తి ఆలే మగళ్ళ వర్తి పొన్నులు ಒಂಜೊಂಜೆ ಅಕ್ಕಲು ಅಣ್ಣ ಪೂರ ಅಕ್ಕಲು ಇಡೀ ಕುಟುಂಬ ಅಂಚನೆ ಪಾಲ್ತಾಡದ ವಿಲಾಸಣ್ಣೆ ಪಾಡು ಮಕ್ಕಳು ಮಾತೆರ ಸೇರೊಂದು ಇಡೀ ಜಾತ್ಯತೀತವಾದ ಹಿಂದುತ್ವದ ಅಡಿಟ್ ಒಂಜಾದ ಕಟ್ಟನಂಚಿನ ದೇವಸ್ಥಾನ ಯಾನ್ಲ ನಟ್ಟೊನ್ನಿ ನಮ್ಮ ಏಪಲ ಓಳು ತುಂಡಲ ಬ್ರಹ್ಮಕಲಶದಾಗ ನಾಟಕ ಇತ್ತೆಲ್ಲ ಮಾತೆರಲ ಜನಮೈದಿನ ಭಾಷಣಗೆ ನೇರತ್ತು ವರ ಮೊಕ್ಕಲು ಅಂತ ಆಡದು ಬಿರ ಹೊಡೆದು ನೆರ್ಪುನಾಗಲೇ ಒಪ್ಪುನಿ ಆಡ ಬೈದಿನಿ ಮಾತೆರಲ ವಿಜಯಣ್ಣನ ಶಿವದೂತನ ತೀಯರು ಬಡಾದು ಅಂಚಿನಲ್ಪ ನಮ ಈತ ಭಂಗ ಮಲ್ತದೆ ಈತ ಕಷ್ಟ ಬರ್ತದೆ ಕಟ್ಟನಂಚಿನ ದೇವಸ್ಥಾನ ನಿತ್ಯ ನಮ ಬರ್ತದೆ ಭಕ್ತರು ಓಲು ಭಕ್ತರು ಹೆಚ್ಚಿಗೆ ಬತ್ತೊಂದು ಪೇರ ಅವು ಪ್ರಸಿದ್ಧವಾಯಿನ ದೇವಸ್ಥಾನ ಅಪ್ನಿ ಇನಿ ಸುಬ್ರಹ್ಮಣ್ಯ ಉಪ್ಪು ಕಟೀಲ್ ಉಪ್ಪು ಕೊಲ್ಲೂರು ಉಪ್ಪು ಏತು ಭಕ್ತರನ್ನ ಹಾಕ್ಲಿ ಜಾಸ್ತಿ ಬತ್ತೊಂದು ಲೇರ ಆತ ಅವು ಪ್ರಸಿದ್ಧಿಗೆ ಬೋಪನಿ ಇಂಚಿನ ಬಹುಶಃ ನಮ್ಮ ಜಿಲ್ಲೆಡು ಎಂತೋಜನೆ ಎಂದು ಕುಕ್ಕೆ ಆದಿಡೊಂಜಿ ಇಂಚನೆ ಪುಂಚಾಗ ಪೂಜಾ ಪೊಂಡು ಬೊಕ್ಕೊಂಜಾನು ಕುಂದಾಪುರದಲ್ಪ ವಂಡಾರಂದೊಂಜಿ ಇಲ್ಲ ಅಲ್ಲಿ ಅವಲ್ಲ ಇಂಚನೆ ಭಾರಿ ಮಲ್ಲ ಪುಂಚ ಬಿಳೆದುಂಡು ಅಂಡ ಹಾಕ್ಲು ದೇವಸ್ಥಾನ ಮಲ್ದಿಜೇರ ಅವು ಗುತ್ತದ ಇಲ್ಲ ಅಲ್ಪ ಉಂಡು ಆಂಡ ಇಂಚಿನ ನಂಗೆ ಮಾತೆರೆಗಳ ಅಪರೂಪವಾದ ತಿಕ್ಕೊನಂಚಿನ ಆ ನಾಗದೇವೇರು ಐಟಲ ಸತ್ಯ ಉಂಡೊಂದು ಬಣ್ಣದ ತೋಜಾದ ಕೊರಿಯರೆ ಮೂಜಿ ದಿನಕ್ಕೂ ದುಂಬು ಅವಲೇ ದೇವರ ಅಂಗಣದ ಉಲೈ ನಾಗೆ ಭತ್ತದ ಉಲೈ ಗುಂಡಗು ಪೊಗ್ಗುನಂಚಿನ ಒಂಜಿ ದೃಶ್ಯ ಬಹುಶಃ ಇಡೀ ಪಾಲ್ತಾಡು ಇಡೀ ಕುಟುಂಬ ಅಂಚನೆ ಸಂತೋಷನ ಅಮ್ಮನ ಇಡೀ ಕುಟುಂಬ ಮಲ್ತನ ಮಹಾ ಒಂಜಿ ಪುಣ್ಯದ ಫಲ ಆ ನಾಗದೇವರು ಲೈಫ್ ಓಪನಂಚಿನ ಸಾರ್ವಜನಿಕರಿಗೆ ತೋಜಾದು ಕೊಡ್ತೇರು ಆರು ನಮ್ಮನ್ನು ಮಾತ ಕಾಪಾಡು ನಮಡ ಇತ್ತನ ದುಷ್ಟ ಶಕ್ತಿ ದುಷ್ಟ ಬುದ್ಧಿ ಏನು
ದುರಾಚಾರಲೇನು ಪೂರ ದೂರ ಮಲ್ತದು ಸ್ವಾಮಿಲು ಪಂಡನಂಚಿನ ಸುನೀತಿ ಕೊರ್ದು ನಮ್ಮನ್ನು ಎಡ್ಡ ಮಲ್ಪಾಡು ದೇವರು ಮಹಾತೆರೆಗೆ ಆಯುರಾರೋಗ್ಯ ಕೊರಡು ಪಂಡೊಂದು ಅಧ್ಯಕ್ಷ ಭಾಷಣ ಮಂಡ ಒಗ್ಗರಣೆ ಬಾಡಿ ಲೆಕ್ಕಗೆ ಒಗ್ಗರಣೆ ಕರೆಂಚಿನ ಅಡಿಗೆ ಪೂರ ಹಾಳಾಪುಂಡು ಅಂಚ ದಿಂಜ ಉದ್ದ ಬಾತೇರ್ನ ಈದು ಜನ ಬಾತೇರ್ನ ಎಡ್ಡ ಬಡಿಗೆ ಭಾಷಣ ಎಲ್ಲ ಹಾಳಾಪುಂಡು ಅಂಚಾಯಿನಿಟ್ಟು ಆರೆಗೆ ತರಗೆ ತಗ್ಗಾದ ಸ್ವಾಮಿನ ಆಶೀರ್ವಾದ ನಟ್ಟೊಂದು ಮಾತೆರೆಗೆ ತರ ತಗ್ಗಾದೇನು ಪಾತ್ರಂತವೆ ಜೈ ಹಿಂದ್. ಎನಿತಲೇಸದ ಗುರುಕಾರ್ಮೇದ ಪಾತ್ರ ಪಟ್ಟೊನ್ನಂಚಿನ ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಮಾಜಿ ಶಾಸಕರಿ ಪುತ್ತೂರು ಮೇರೆಗೆ ಸೇರಿನಂಚಿನ ಮಾತ ಭಕ್ತಾಭಿಮಲನ ಒತ್ತಿದ್ದು ಸೊಲ್ಮೇಲನ ಸಂದಾಯ ಮಲ್ತೊಂದು ನನ್ನ ದುಂಬುಗು ಅಕೇರಿದ ಕಾರ್ಯಕ್ರಮ ವಂದನಾರ್ಪಣೆ ಅವೆಡ್ದು ದುಂಬು ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿ ದೇದು ಬತ್ತ ಸೇರಿನಂಚಿನ ಮಾತ ಮಲ್ಲ ಬಿನ್ನೆರೆಗೆ ಸಂತೋಷ್ ಕುಮಾರ್ ರೈ ನಳಿಲು ಮೇರೆ ಪ್ರಸಾದ ಅಂಚನೆ ಸ್ಮರಣಿಕೆನ ಕೊರದು ಗೌರವ ಮಲ್ಪಡು ಪಂದು ವಿನಂತಿ ಮಲ್ತೊಂದಲ ಅವೆಡ್ದು ಬುಕ್ಕ ವಂದನಾರ್ಪಣಾ ಕಾರ್ಯಕ್ರಮ ನಡಪಾದ ಕೊರಡು ಪಂದು ವಿನಂತಿ ಮಲ್ತೊಂದಲ ಶ್ರೀಯುತ ಎ ಕೆ ಜಯರಾಮ್ ರೈ ಮೇರೆಗೆ ಸ್ಮರಣಿಕೆನ ಕೊರದು ಗೌರವಾರ್ಪಣೆ ರಾಮದಾಸ್ ರೈ ಮೇರೆಗೆ ವಂದನಾರ್ಪಣೆ ಚಂದ್ರಹಾಸ್ ರೈ ಅವರಿಗೆ ಸೊಲ್ಮೇಲೆನು ಬುಡಿಯಾರ್ ರಾಧಾಕೃಷ್ಣ ರೈ ಮೇರೆಗೆ ವಂದನೆಗಳು ಶಿವಪ್ರಸಾದ್ ರೈ ಮೇಗಿನ ಗುತ್ತು ಮೇರೆಗೆ ಸೊಲ್ಮೇಲೆನು ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚನೆ ಗುರುಕಾರ್ಮೆ ವಯಸ್ಸೇನ ಶಕುಂತಲಾ ಟಿ ಶೆಟ್ಟಿ ಮೇರೆಗೆ ಸ್ಮರಣಿಕೆನ ಕೊರದು ಗೌರವಾರ್ಪಣೆ ಬುಡಿಯಾರ್ ಸವಣೂರು ಸೀತಾರಾಮ ರೈ ಸಂಚಾಲಕರು ವಿದ್ಯಾರಶ್ಮಿ ವಿದ್ಯಾಸಂಸ್ಥೆ ಮೇರೆಗೆ ಸ್ಮರಣಿಕೆನ ಕೊರದು ಗೌರವಾರ್ಪಣೆ ಶಿವಪ್ರಸಾದ್ ಶೆಟ್ಟಿ ಮೇರೆಗೆ ಪ್ರಸಾದನ ಕೊರದು ಗೌರವಾರ್ಪಣೆ ಅಂಚನೆ ಸಹಜ ರಾಧಾಕೃಷ್ಣ ಆಳ್ವ ಮೇರೆಗಳ ಪ್ರಸಾದನ ಕೊರದು ಗೌರವಾರ್ಪಣೆ ಹರಿಕೃಷ್ಣ ಭಟ್ ಪಾಲ್ತಾಡು ಮೇರೆಗೆ ಸ್ಮರಣಿಕೆನ ಕೊರದು ಗೌರವಾರ್ಪಣೆ ಅಂಚನೆ ರಘುನಾಥ್ ರೈ ನಡುಕುಟೇಲ್ ಮೇರೆಗಳ ಪ್ರಸಾದನ ಕೊರದು ಗೌರವಾರ್ಪಣೆ ನನ್ನ ದುಂಬುಗು ಕಾರ್ಯಕ್ರಮದ ಅಕೇರಿದ ಹಂತ ವಂದನಾರ್ಪಣೆ ಕಾರ್ಯಕ್ರಮ ಸೇರಣಂಚಿನ ಮಲ್ಲಬಿನ್ನೆರೆಗೆ ಪರಮ ಪೂಜ್ಯ ಸ್ವಾಮಿ ಜಿಲೆನೆಗೆ ಚಂದ್ರಾವತಿ ರೈ ಪಾಲ್ತಾಡಿ ಹೊಸಮನೆ ಮೇರೆ ಕಾರ್ಯಕ್ರಮದ ವಂದನಾರ್ಪಣಾ ಕಾರ್ಯಕ್ರಮ ನಡಪಾದು ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಮೇಡಮ್. ನಳ್ಳಿಲು ಶ್ರೀ ದೇವರ ಸನ್ನಿಧಿಯಲ್ಲಿ ನಡೆಯುತ್ತಿರುವ ಬ್ರಹ್ಮಕಲಶ ಉತ್ಸವದ 3ನೇ ದಿನದ ಇಂದಿನ ಸಭಾ ಕಾರ್ಯಕ್ರಮದಲ್ಲಿ ನಮ್ಮ ಮನಸ್ಸಿನ ಪರಿಶುದ್ಧತೆಗೆ ಆಶೀರ್ವಚನ ನೀಡಿದ ವಜ್ರದೇಹಿ ಮಠದ ಪರಮಪೂಜ್ಯ ಸ್ವಾಮೀಜಿಗಳಿಗೆ ಸಾಷ್ಟಾಂಗ ಪ್ರಣಾಮಗಳು. ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿ ಮಾರ್ಗದರ್ಶನ ನೀಡಿದ ಮಾಜಿ ಶಾಸಕರು ಸನ್ಮಾನ್ಯರಾದ ಶ್ರೀಮತಿ ಶಕುಂತಲಾ ಶೆಟ್ಟಿಯವರಿಗೆ ವಂದನೆಗಳು. ಆತ್ಮೀಯತೆಯ ಅಭಿಮಾನದಿಂದ ಕಾರ್ಯಕ್ರಮಕ್ಕೆ ಆಗಮಿಸಿ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದು ಕಾರ್ಯಕ್ರಮದ ಯಶಸ್ಸಿನ ಬಗ್ಗೆ ಮೆಚ್ಚುಗೆಯನ್ನು ವ್ಯಕ್ತಪಡಿಸಿದ ಧಾರ್ಮಿಕ, ಸಾಮಾಜಿಕ, ರಾಜಕೀಯ ಕ್ಷೇತ್ರದಲ್ಲಿ ಹಿರಿತನದಲ್ಲಿದ್ದು ವೇದಿಕೆಯಲ್ಲಿರುವ ಹಾಗೂ ಹಿತ ನೀಡಿದ ಎಲ್ಲ ಗಣ್ಯ ಅತಿಥಿಗಳನ್ನು, ಅಭಿಮಾನದ ಸಹೋದರರನ್ನು ದೇವಾಲಯದ ಆಡಳಿತ ಮಂಡಳಿ ವತಿಯಿಂದ ಹಾಗೂ ಭಕ್ತಾದಿಗಳ ಪರವಾಗಿ ಗೌರವಪೂರ್ವಕವಾಗಿ ಧನ್ಯತೆಯಿಂದ ಸ್ಮರಿಸುತ್ತೇನೆ. ತನ್ನ ಕ್ಷೇತ್ರದಲ್ಲಿ ಉತ್ಕೃಷ್ಟತೆಯನ್ನು ಸಾಧಿಸಿ ಇಂದು ಸನ್ಮಾನ ಪಡೆದ ಎಲ್ಲ ಸನ್ಮಾನಿತರಿಗೂ ವಂದನೆಗಳು. ಭಕ್ತಾದಿಗಳು ಕ್ಷೇತ್ರ ಸಾನ್ನಿಧ್ಯ ಪಡೆದು ಧನ್ಯತೆ ಪಡೆಯಲು ಕಾರಣರಾದ ಅಧ್ಯಕ್ಷರು, ಆಡಳಿತ ಮಂಡಳಿ ಸದಸ್ಯರು ಹಾಗೂ ಎಲ್ಲ ಕ್ರಿಯಾಶೀಲ ಭಕ್ತಾದಿಗಳಿಗೆ ವಂದನೆಗಳು. ಸಭಾಂಗಣದಲ್ಲಿ ಆಸೀನರಾಗಿರುವ ಎಲ್ಲ ಹಿರಿಯರಿಗೂ ಸಭಾಸದರಿಗೂ ವಂದನೆಗಳು. ಸಭಾ ಕಾರ್ಯಕ್ರಮದ ಯಶಸ್ಸಿನಲ್ಲಿ ಸಹಕರಿಸುತ್ತಿರುವ ಹಾಗೂ ಈ ಉತ್ಸವದ ಸಂಘಟನೆಯಲ್ಲಿ ಸಮಯವನ್ನು, ಶ್ರಮವನ್ನು ನೀಡಿ ಯಶಸ್ಸಿಗೆ ಪ್ರತ್ಯಕ್ಷವಾಗಿ ಹಾಗೂ ಪರೋಕ್ಷವಾಗಿ ಸಹಕರಿಸುತ್ತಿರುವ ಎಲ್ಲರಿಗೂ ಕೃತಜ್ಞತೆಗಳು, ವಂದನೆಗಳು. ಸೊಲ್ಮೆ ಸಂದಾಯಿತ ಕಾರ್ಯಕ್ರಮ ನಡಪಾದು ಕೊರನ ಚಂದ್ರಾವತಿ ರೈ ಪಾಲ್ತಾಡಿ ಹೊಸಮನೆ ಮೇರೆಗೆ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದಿಲ್ಲ ಇನಿತ್ತ ಮೂಜಿನೆಯ ದಿನಿತ ಧಾರ್ಮಿಕ ಸಭೆಗೆ ಇನಿತ್ತ ಮುಗಿದಲದ ಚುಕ್ಕಿದಿ ಒಂದಿಲ್ಲವ ಸೇರಿನಂಚಿನ ಮಾತ ಈ ಕಾರ್ಯಕ್ರಮದ ಪಾಲುಪಡೆಯ ಪರಮಪೂಜ್ಯ ಸ್ವಾಮಿಲೆಗೆ ಅಂಚನೆ ವೇದಿಕೆಯ ಪಾಲುಪಡೆಯ ಮಲ್ಲ ಬಿನ್ನೆರೆಗೆ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ಧಾರ್ಮಿಕ ಸಭೆಗೆ ಮುಗಿದಲದ ಚುಕ್ಕಿದಿ ಒಂದಿಲ್ಲ ನನ್ನದುಂಬುಗು ವೇದಿಕೆಡೆ ಸುಸ್ವರ ಮೆಲೋಡಿ ಉಪ್ಪಿನಂಗಡಿ ಮುಕ್ಲಿನ ಭಕ್ತಿ ಭಾವ ಸಂಗಮ ಕಾರ್ಯಕ್ರಮ ದುಂಬಿಕೊಂಡು ಬಂದಿಲ್ಲ ಅವಿಡದ ಬುಕ್ಕ ನಿಖಿಲಿನ ನಿರೀಕ್ಷೆದ ಆಜೂನೂದನೆ ಪ್ರದರ್ಶನದಂಚಿಪ್ಪ ಒಂದಿಪ್ಪುನ ಕರಾವಳಿತ ವಿಭಿನ್ನ ವಿಶಿಷ್ಟವಾಯಿನ ಭಕ್ತಿ ಪ್ರಧಾನ ನಾಟಕ ಶಿವದೂತೆ ಗುಳಿಗೆ ಕೆಲವೇ ಪೊರ್ತುಡು ಎಂಚಿ ವೇದಿಕೆಡೆ ಪ್ರದರ್ಶನ ಅವರುಂಡು ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಮೇರನ ನಿರ್ದೇಶನದ ಕಲಾ ಸಂಗಮ ಕಲಾವಿದರಿಡಿದು ತುಳು ರಂಗಭೂಮಿಯ ಸಂಚಲನ ಸೃಷ್ಟಿಸನ ಎಂಚಿನ ಆಜೂನೂದನೆ ಪ್ರದರ್ಶನದಂಚಿಪ್ಪ ಒಂದಿಪ್ಪುನ सुराग्रगण्य
प्रब्रूयात् तव विक्रमं भुवि कविः को वा अमरो वा दिवि यः प्रादप्रतिमल्लतारकमहादैत्यं सुदृप्तं भवान् विप्रौघप्रिय सुप्रभाव समरे क्रीडन् अजेषि द्विषं शुभकाय सुपराय शुभकाय सुपराय ದೇವಸ್ಥಾನಗ ಮಿತ್ತು ಬರ್ಪುನ ನಮ್ಮ ಮಾರ್ಗದಲ್ಪ ದಯಮಲ್ತದ ತೋಟದಲ್ಪ ಏರ್ಲ ಗಾಡಿ ಉಂತವಡ್ಚು ಬಂದು ಕುರುಡ ವಿನಂತಿ ಮಲ್ತೊಂದಿಲ್ಲ ಏರಾಂಡಲ ಅಲ್ಪ ಗಾಡಿ ಉಂತದಿತ್ತಂಡ ಬರ್ಪುನಕ್ಲಿಗೆ ತೊಂದರೆ ಆಪುಣದ ನಿಕ್ಲಿಗೆ ಗೊತ್ತಿತ್ತನ ದಯಮಲ್ತದ ಕೂಡರ ಬೋದು ಆ ಗಾಡಿಲನ್ನು ತೆರವ ಮಲ್ತದ ಮಾತ ಭಕ್ತರಿಗಳ ನಿಕ್ಲ ಸಹಕಾರ ಕೊರುಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ನನ್ನ ದುಂಬದ ನಿಕ್ಲಿನ ನಿರೀಕ್ಷದ ನಾಟಕ ಕೆಲವೇ ಪೊರ್ತುಡು ಶಿವದೂತೆಗಳಿಗೆ ಪ್ರದರ್ಶನ ಆಪುಣು ಮಾತೆರ್ಲ ವೇದಿಕೆದ ಮುಂಭಾಗಡು ಬತ್ತು ಆಸಿನರ ಹೊಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. सुराग्रगण्य कुजनारण्यज्वलत्पावका प्रब्रूयात् तव विक्रमं भुवि कविः को वा अमरो
भवान् विप्रोघप्रिय सुप्रभाव समरे क्रीडन् अजेषीत् द्विषम् शुभकाय सुपराय शुभकाय सुपराय ನಮ್ಮ ದಾದ ಅರಿಕೆ ಮಲ್ಪಡು ಕೆಂಡ ನಮ್ಮ ಕಷ್ಟನು ಪರಿಹಾರ ಮಲ್ಪು ಅತ ನಂಗೆ ಕಷ್ಟನೇ ಕೊರಂದೆ ಇಪ್ಪೊಂದು ದೇವರಡ ಕೆನ್ನತ್ತಿಗೆ ನಮ್ಮ ಕಷ್ಟನು ಎದುರಿಸವನಂಚಿನ ಶಕ್ತಿನೂ ಕೊರಲ ದೇವರನ್ನು ನಮ್ಮ ಕೇನೊಳಗೆ ಒಂಜಾತ ಗಣ್ಯರು ಪಂಡ್ಯರು ಬ್ರಹ್ಮಕಲಶೋತ್ಸವ ಆಯಿ ಬುಕ್ಕ ದೇವಸ್ಥಾನಗೂ ಒಂಜಿ ಭಕ್ತಾದಿಗಳನ್ನ ಸೇವೆ ಕಮ್ಮಿ ಆಪುಣದು ನಮ್ಮ ದೇವರನ್ನ ಸನ್ನಿಧಿಡು ಒಂಜಾತ ಜನ ಸೇರ್ದು ಸಾಮೂಹಿಕವಾದ ದೇವರಡ ನಮ್ಮ ಕಷ್ಟ ಸುಖನ ಅರಿಕೆ ಮಂತೊಂಡ ಆ ಕ್ಷೇತ್ರದ ಸಾನ್ನಿಧ್ಯ ವೃದ್ಧಿ ಆಪುಣು ಪನ್ಪುನೇನು ನಮ್ಮ ಹಿರಿಯಕ್ಲು ನಮ್ಗೆ ತೆರಿಪಾದೇರು ಇಂದು ನಮ್ಮ ತೆರಿಯ ನೋಡು ಬ್ರಹ್ಮಕಲಶೋತ್ಸವ ಆಯಿ ಬುಕ್ಕ ಪ್ರತಿನಿತ್ಯ ಬೇತೆ ಬೇತೆ ಊರುಡ್ದು ಈ ಕ್ಷೇತ್ರದ ದೇವರನ ಸಾನ್ನಿಧ್ಯ ವೃದ್ಧಿ ಆವಡನ್ನ ನಮ್ಮ ಮೂಜಿ ಪೊರ್ತುಲ ಬತ್ತದಿಸಿ ದೇವರನ ಸನ್ನಿಧಿಡು ನಮ್ಮ ಕಷ್ಟ ಸುಖನು ಅರಿಕೆ ಮಲ್ತೊಂಡಿಗೆ ಒಂಜಿ ಕಾಣಿಕ ಕ್ಷೇತ್ರ ನಳಿಲು ಶ್ರೀ ಸುಬ್ರಹ್ಮಣ್ಯ ಕ್ಷೇತ್ರ ನಮ್ಮ ಏನ ಐತಿಹ್ಯ ಹಿನ್ನೆಲೆಯನ್ನು ತೆರೆದಿಲ್ಲ ಅದೇ ರೀತಿ ಇಂಚಿಪ್ಪದ ಬ್ರಹ್ಮಕಲಶೋತ್ಸವದ ಶುಭ ಸಂದರ್ಭಗಳ ನಮ್ಮ ಈ ಕ್ಷೇತ್ರದ ಕಾರ್ಮಿಕರು ನಮ್ಮ ಕಣ್ಣಾರೆ ತೂತ ಆ ಕಣ್ಣಾರೆ ತೂಯಿನಂಚಿನ ಭಕ್ತಾದಿಗಳನ್ನ ಜೀವನ ಪರಮ ಪಾವನ ಆತನ ಪನ್ಪುಲೇನೆ ಯಾನಿ ಸಂದರ್ಭಡು ಉಲ್ಲೇಖ ಮಲ್ತೊಂದು ಈ ಒಂದು ಯೋಗ ಮಹತ್ತರಿಗಳ ಮನುಷ್ಯ ಜೀವನ ತಿಕ್ಕುಜಿಗೆ ನಮ್ಮ ಜೋಕ್ಲೇನು ಈ ಕ್ಷೇತ್ರಡು
ಕಡಪುಡೋಡು ಈ ಕ್ಷೇತ್ರದ ಸಾನ್ನಿಧ್ಯ ವೃದ್ಧಿ ಆವಡು ಪನ್ಪಲಂಚನ ಭಿನ್ನಪ್ಪದೊಟ್ಟಿಗೆ ಸೇರ್ದಿನಂಚನ ಕಲಾಭಿಮಾನಿಗಳೇಡು ಕುಡೇರ ಒಡಲ್ನಿಜಿ ಸೌಮ್ಯ ಸಂದಾಯಿತ ಮಲ್ತಂದುಲ್ಲ ಸುಸ್ವರ ಮೆಲೋಡಿಸ್ ಒಪ್ಪಿನಂಗಡಿ ತಂಡೊಡ್ದು ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ಕಲಾವಿದೆ ಶ್ರೀ ಚಂದ್ರಶೇಖರ್ ಹೆಗಡೆ ಬೇರ್ನ ಸ್ವರಟು ಒಂಜಿ ಮಂಜುನಾಥನ ಸುಗಿಪು ನಿಕ್ಲಿನ ದುಂಬು ಸುಸ್ವರ ಮೆಲೋಡಿಸ್ ಒಪ್ಪಿನಂಗಡಿ ನಿಕ್ಲಿನ ಪ್ರೋತ್ಸಾಹದ ಚಪ್ಪಾಳೆ ಆಶೀರ್ವಾದ ಈ ಕಲಾವಿದರಿಗೆ ಒಂಜಿ ವಿನಂತಿ ಅಲ್ಪ ಅನ್ನ ಸಂತರ್ಪಣೆ ನಡತುನುಂಡು ಂಡಲ ವನಸ್ ಮಲ್ಪರ ಬಾಕಿ ಇತ್ತು ನಗಲಿ ತೆರ್ನ ದಯ ಮಲ್ತದ ಅನ್ನಪ್ರಸಾದನ ಸ್ವೀಕಾರ ಮಲ್ಪಡ ಪಂದ್ಯ ಕ್ಷೇತ್ರದ ಗೊತ್ತಿರಿದು ವಿನಂತಿ ಮಲ್ತುಂದಿಲ್ಲ ಅನ್ನಪ್ರಸಾದ ಸ್ವೀಕಾರ ಮಲ್ಪರ ಎರಡನೆಲ್ಲ ಬಾಕಿ ಇತ್ತರ್ನ ದಯ ಮಲ್ತದ ಅನ್ನಪ್ರಸಾದದ ಕೌಂಟರ್ ನಾಡಬಹುದು ಅನ್ನಪ್ರಸಾದನ ಸ್ವೀಕಾರ ಮಲ್ಪಡ ಪಂದ್ಯ ಈ ಮೂಲಕ ವಿನಂತಿ ಮಲ್ತೊಂದು ಕಾರ್ಯಕ್ರಮ ದುಂಬಿಕೊಂಡು ಹೋದಿಲ್ಲ. ಹಲೋ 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 ಒಬ್ಬನೇ ಒಬ್ಬನೇ ಮಂಜುನಾಥನೊಬ್ಬನೇ ಒಬ್ಬನೇ ಒಬ್ಬನೇ ಮಂಜುನಾಥನೊಬ್ಬನೇ ಒಬ್ಬನೇ ಒಬ್ಬನೇ ಮಂಜುನಾಥನೊಬ್ಬನೇ ಜ್ಞಾನಕ್ಕೂ ಜ್ಞಾನಕ್ಕೂ ಒಬ್ಬನೇ ಭಕ್ತಿಗೂ ಮುಕ್ತಿಗೂ ಒಬ್ಬನೇ ಅವನೊಬ್ಬನೇ ಒಬ್ಬನೇ ಒಬ್ಬನೇ ಮಂಜುನಾಥನೊಬ್ಬನೇ ನೀನೊಂದು ಕಲ್ಲು ಎಂದೆ ನೀನೆಲ್ಲೂ ಇಲ್ಲವೆಂದೆ ನೀನೆ ನನ್ನ ಬಳಿಗೆ ಬಂದು ನಿನ್ನಲ್ಲೇನೆ ಇರುವೆನೆಂದೆ ನನ್ನ ಕಣ್ಣ ತೆರೆ ತೆರೆದು ಒಳಗಣ್ಣ ತೋರಿಸಿದೆ ನನ್ನ ಪಾಪ ತೊಳೆಯಲೆಂದು ಗಂಗೆಯಂತೆ ಭುವಿಗಿಳಿದೆ ಹೊರೆಯಲು ತೆರೆಯಲು ಒಬ್ಬನೇ ಹೊರೆಯಲು ನಮ್ಮನು ಒಬ್ಬನೇ ಹರನೊಬ್ಬನೇ ಒಬ್ಬನೇ ಒಬ್ಬನೇ ಮಂಜುನಾಥನೊಬ್ಬನೇ ಶಂಕರ ಶಂಕರ ಹರ ಹರ ಶಂಕರ ಮುರ ಹರ ಭವ ಹರ ಶಶಿಧರ ಶುಭಕರ ಜಯ ಶಂಭೋ ಜಯ ಜಯ ಗಂಗಾಧರ ಜಯ ಜಯ ಶಂಭೋ ಜಯ ಜಯ ಗಂಗಾಧರ ತಂದೆಯಿಲ್ಲದೋನೆಯಂದೆ ತಂದೆಯಾಗಿ ನೀನು ಬಂದೆ ಮಂಜುನಾಥ ಮಂಜುನಾಥ ನಾನು ಅನ್ನೋ ಅಹಂಕಾರ ಸುಟ್ಟು ಭಸ್ಮ ಮಾಡಿ ಹೋದೆ ಪಂಚನ್ನು ದೀಪ ಮಾಡಿ ಹೊಸ ಜನ್ಮ ಒಂದೇ ತಂದೆ ಅರಿವಿಗೇನೆ ಗುರುವಾದ ಗುರುಗಳ ಗುರು ಇವನೇ ಸತ್ಯವೂ ನಿತ್ಯವೂ ಒಬ್ಬನೇ ಧರ್ಮವೂ ದೈವವೂ ಒಬ್ಬನೇ ಶಿವನೊಬ್ಬನೇ ಶಂಕರ ಶಂಕರ ಹರ ಹರ ಶಂಕರ ಮುರ ಹರ ಭವ ಹರ ಶಶಿಧರ ಶುಭಕರ ಜಯ ಜಯ ಶಂಭೋ ಜಯ ಜಯ ಗಂಗಾಧರ ಶಂಭೋ ಮಂಜುನಾಥ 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 ಮಂಜುನಾಥ
ಬಂದಿರತಕ್ಕಂಥ ಭಗವದ್ಭಕ್ತರಲ್ಲಿ ಒಂದು ವಿನಂತಿ, ದಯವಿಟ್ಟು ಮಾರ್ಗದ ಸೈಡಿನಲ್ಲಿ ಸುಶ್ರಾವ್ಯ ಸ್ವರತ ಮೂಲಕ ಶ್ರೀ ಮಂಜುನಾಥನ ಸೊಗಿಪು ಮಲ್ತನಂಚನ ಚಂದ್ರಶೇಖರ್ ಹೆಗಡೆ ಮೇರೆಗೆ ಒಳ್ಳಲ್ ನಿಂಜಿ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ನನ್ನ ದುಂಬುಗು ಒಂಜಿ ಭಾವಪೂರ್ಣ ಗೀತೆ ಬಾರಿ ಪಿರಾಕದ ಗೀತೆ ಪಗೆತ ಪುಗೆ ಚಿತ್ರದ ಒಂಜಿ ಪಕ್ಕಿಲು ಮೂಜಿ ಒಂಜೆ ಗುಡ್ಡುಡು ಬದುಕೊಂದುಲ್ಲ ಪನ್ಪುನಂಜು ನಿಂಜಿ ಸಂಸಾರದ ಗುಟ್ಟುನು ತೇರಿ ಪಾವನಂಚಿನ ಒಂಜಿ ಭಾವಗೀತೆ ನೀ ಸಂದರ್ಭಡು ನಿಖಲ್ನ ದುಂಬು ದಿವಂದು ಎಂಗ್ಲ ತಂಡದ ಕಲಾವಿದೆ ಉಷಾ ಲಕ್ಷ್ಮಣ್ ಬೆಳ್ಳಿಪಾಡಿ ಬುಕ್ಕ ರಂಗಯ್ಯ ಬಲ್ಲಾಳ್ ಕೆನಂಬಾಡಿ ಬೇಡು. ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗುರೆಂಕೆ ಪುಟ್ಟೊಂದುಂಡುಗೆ ಸಿಂಗರದಾಂತೆ ಬಂಗಾರು ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ ಅಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗುರೆಂಕೆ ಪುಟ್ಟೊಂದುಂಡುಗೆ ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗುರೆಂಕೆ ಪುಟ್ಟೊಂದುಂಡುಗೆ ಮೋನೆ ಒಂದು ವೇನೇನೆ ಒಂಜೆಗ್ ಕೊರ್ದಾಂಡು ದುವೆ ಮೋನೆ ಒಂದು ವೇನೇನೆ ಒಂಜೆಗ್ ಕೊರ್ದಾಂಡು ತೆಲಿಪುನ ಬುಡದಿ ನಲಿಪುನ ಬಾಲೆ ಇಲ್ಲದು ಪೊರ್ಲಾಂಡು ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗುರೆಂಕೆ ಪುಟ್ಟೊಂದುಂಡುಗೆ ಸಿಂಗರದಾಂತೆ ಬಂಗಾರು ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ
ಐಟ್ ಒಂಜಿ ಕೆನ್ನಿಗರೆಂಕೆ ಪುಟ್ಟೊಂದುಂಡುಗೆ ಪತ್ತಿಲು ಮೂಜಿ ಒಂಜೆ ಗೂಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕೆನ್ನಿಗರೆಂಕೆ ಪುಟ್ಟೊಂದುಂಡುಗೆ. ಥ್ಯಾಂಕ್ ಯು. ನಿಕ್ಲ ಮುಖ್ಯದ ಪ್ರೋತ್ಸಾಹದ ಚಪ್ಪಾಳೆ ಈ ಒಂದು ಎಲ್ಲಿ ಕಲಾವಿದರ ನಮಿತ ಆಶೀರ್ವಾದದ ರೂಪಡಿ ಪುಡುಪನ್ ಪಂಚಿನ ಒಂಜಿ ಅಂಗಲಾಪದೊಟ್ಟಿಗೆ ನನ್ನ ದುಮ್ಮದ ಒಂಜಿ ಸುಮಧುರ ಗೀತೆ ಎಂಕ್ಲಿನ ತಂಡದ ಕುಡರ್ತಿ ಗಾಯಕಿ ವೈಶಾಲಿ ಎಂ ಕುಂದರ ಬೇರೆರ್ದು ಸಂಘಟಕರು ಅರಿಕೆ ಮಲ್ತೊಂದೂರಿಲ್ ಶ್ರೀದೇವರ ಅನ್ನಪ್ರಸಾದ ಸ್ವೀಕಾರ ಮಲ್ಪೆರ ಭಕ್ತಾದಿಲ್ ತೆರಳೊಡೊಂದು ವಿನಂತಿ ಮಲ್ತೊಂದುಲ್ಲೇರಿ ಈ ಪೊರ್ತಡೊಂಜಿ ವಿಜ್ಞಾಪನೆ ಮಲ್ತೊಂದುಲ್ಲೆ ಬಂದುಲೆ ಎಂಕ್ಲ ಪ್ರತಿಯೊಂಜಿ ಕಾರ್ಯಕ್ರಮಡಲ್ಲ ಒಂಜಿ ಭಿನ್ನಪ ಮಲ್ತೊನ್ನೆ ಈತೆ ಶ್ರೀದೇವರ್ನ ಅನ್ನಪ್ರಸಾದ ಸ್ವೀಕಾರ ಮಲ್ಪನಂಚಿನ ಪೊರ್ತುಡು ನಮ್ಮ ಬಟ್ಟಲಿಡು ನಂಗೆ ನುಪ್ಪು ಏತು ಬೋಡು ಆತೆ ಪಾಡೊಂದು ಶ್ರೀದೇವರ ಪ್ರಸಾದನ ಸ್ವೀಕಾರ ಮಲ್ಪಗ ನಮ್ಮ ಕಾರ್ಯಕರ್ತ ಬಂದಲು ನಂಗೆ ಏತ ಸರ್ತಿ 10 ಸರ್ತಿ ಬೋಡಲ್ನ ಬಳಸುವೆ ರೈಟ್ ನಾಚಿಕೆ ಹೆಜ್ಜಿ ಅಂಡ ನುಪ್ಪುನು ದಕ್ಕೋರ್ಚಿ ಪನ್ಪನಂಚಿನ ಒಂಜಿ ಭಿನ್ನಪ್ಪ ಆ ಒಂಜಿ ಅರಿನು ಮಲ್ಪೊಡು ನನ್ನ ನಂಗೆ ವಸ್ತು ರೂಪಡು ಶ್ರೀದೇವರಿಗೆ ಹೊರೆ ಕಾಣಿಕೆದ ರೂಪಡು ಭಕ್ತಾದಿಲ್ ತನ್ನ ನೆತ್ತೆರನು ಬೆಗರ ಮಲ್ತದು ಸಂದಾದೇರು ಐನು ನಮ್ಮ ದೇವೇರ್ನ ಸನ್ನಿಧಿಡು ಪ್ರಸಾದ ರೂಪಡು ಸ್ವೀಕಾರ ಮಲ್ತದು ದಯದೀದು ನುಪ್ಪುನು ದಕ್ಕುನಂಚಿನ ವ್ಯವಸ್ಥೆ ಮಲ್ಪೊರ್ಚಿಂದ ಒಂಜಿ ಭಿನ್ನಪ್ಪ ಮಲ್ತೊಂದು ದುಂಬುತ ಗೀತೆ ಒಂಜಿ ಭಾವ ಗೀತೆ ಪಟ್ಟದಾಯಗಲ್ಲ ನಟ್ಟುನ ಸ್ಥಿತಿ ಬರು ಪನ್ಪನಂಚಿನ ಗೀತೆ ದೊಟ್ಟಿಗೆ ಎಂಕ್ಲಿನ ತಂಡದ ಗಾಯಕಿ ವೈಶಾಲಿ ಎಂ ಕುಂದರ್. ಪಟ್ಟದಯಗಲ ನಟ್ಟುನ ಸ್ಥಿತಿ ಬರುಯಾ ನರಮಾಣಿ ದೇವೇರು ಪಂಪಿನ ಉಂಡೊಂದು ನಂಬೊನುಯಾ ನರಮಾಣಿ ಆಸು ಮಲ್ಪುನ ಆಸೆನಯ ಆ ದೇವೇರುಡ ನಟ್ಟುನುಯಾ ಪ್ರೀತಿ ತ್ಯಾಗಡು ಬದುಕುಂಡು ಆಪುಂಡು ನಮ್ಮ ಪೊರ್ಲ ಜೀವನ ಪಟ್ಟದಯಗಲ ನಟ್ಟುನ ಸ್ಥಿತಿ ಬರುಯಾ ನರಮಾಣಿ ದೇವೇರು ಪಂಪಿನ ಉಂಡೊಂದು ನಂಬೊನುಯಾ ನರಮಾಣಿ.
ಸಲ್ಮೆಲ ವೈಶಾಲ್ಯಂ ಕುಂದರ ಬೇರಿಗೆ ನಿಖಲ ಪ್ರೋತ್ಸಾಹದ ಚಪ್ಪಾಳೆ ಈ ಒಂಜಿ ಎಲ್ಲ ಕಲಾವಿದರಿಗೆ ಆಶೀರ್ವಾದದ ರೂಪ ಎಡೆಪಡು ಪನ್ಪನಂಚಿನ ಜಂಗಲಪ್ಪದೊಟ್ಟಿಗೆ ಮನುಷ್ಯ ಜೀವನ ಕೇವಲ ಮೂಜಿದಿನ ಈ ಮೂಜಿದಿನಟು ನಮ್ಮ ಎನ್ನವು ಪಂದು ಜೀವನ ಮಲ್ತೊಂದಿಪ್ಪ ಅಂಡ ಎನ್ನವು ಪನ್ಪನ ಈ ಮೂಜಿದಿನದ ಜೀವನಡು ದೇವೇರ್ನೋ ಬೇತೇನೆ ಇಪ್ಪುಂಡು ಅಂಚಿತ್ತಿನ ಈ ಒಂಜಿ ಜೀವನನು ನಮ್ಮ ಇಂಚಿತ್ತಿನ ಕ್ಷೇತ್ರಡು ಬತ್ತದು ಶ್ರೀದೇವೇರ್ನ ಸನ್ನಿಧಿಡು ಪುಣ್ಯನು ಪಡೆಯೊಂದು ನಮ್ಮ ಜೀವನನು ಸಾರ್ಥಕ ಮಲ್ಪುಕ ಪನ್ಪನಂಚನ ಅಂಗಲಾಪದೊಟ್ಟಿಗೆ ಎಂಕ್ಲೆನ ದುಮ್ಮದ ಒಂಜಿ ಅಯ್ಯಪ್ಪನ ಗೀತೆ ಎಂಕ್ಲನ ಕುಡೋರಿ ಕಲಾವಿದೆ ಕುಶಾಲಪ್ಪ ಗೌಡ ಅಂಬೇರ್ನ ಸ್ವರಟು ಸೇರ್ದಿನಂಚಿನ ಭಕ್ತಾದಿಗಳ್ದ ಒಂಜಿ ವಿಜ್ಞಾಪನೆ ಮಲ್ತೊಂದಿಲ್ಲ ಒರ್ಮುನೆ ಕ್ಲಾಸ್ದ ಒಂಜಿ ಅಶ್ವಥ್ ಪನ್ಪುನಂಚಿನ ಹುಡುಗೆ ತೋಜೊಂದಿಜ್ಜೆಗೆ ಅಮ್ಮೇರ್ನ ಪುದರ್ ಅಶೋಕ್ ಬಂದ್ ಒಡೆಗ್ಲ ಪೋವಯೆ ಈ ಕ್ಷೇತ್ರ ಕಾರಣಿಕ ಕ್ಷೇತ್ರ ಶ್ರೀ ದೇವೇರ್ನ ಅನುಗ್ರಹ ಸದಾ ಇಪ್ಪು ಆ ಬಾಲ್ಯದ ಮಿತ್ ದಯದೀದು ಒಲ್ಲನ ದೂರೋಡಿ ಇತ್ತಿಂದ ಅಪ್ಪೆಮ್ಮನ ಕೈತಡಿ ನನ್ನ ದುಂಬುದ ಒಂಜಿ ಅಯ್ಯಪ್ಪನ ಗೀತೆ ಕುಶಾಲಪ್ಪ ಗೌಡ ಮೇರ್ನ ಸ್ವರಟು ಬತ್ತಿನಂಚಿನ ಭಕ್ತರ ಕಾನನವಾಸ ಕಲಿಯುಗ ವರದ ಕಾನನವಾಸ ಕಲಿಯುಗ ವರದ ಕಾಲಿನ ಬಳಿನ ಬಂದೆ ನಿನ್ನ ಕಾಲಿನ ಬಳಿನ ಬಂದೆ ಶ್ರೀ ಕೇಶದಿಂಪಾದ ನಾ ಕಂಡೆ ಕಾನನವಾಸ ಕಲಿಯುಗ ವರದ ಕಾನನವಾಸ ಕಲಿಯುಗ ವರದ ಕಾಲಿನ ಬಳಿನ ಬಂದೆ ನಿನ್ನ ಕಾಲಿನ ಬಳಿನ ಬಂದೆ ಶ್ರೀ ಕೇಶದಿಂಪಾದ ನಾ ಕಂಡೆ ಕಾನನವಾಸ ಕಲಿಯುಗ ವರದ ಕಾನನವಾ ನಿರುಪಮ ಭಾಗ್ಯ ನಿರ್ಮಲ ದರ್ಶನ ನಿರುಪಮ ಭಾಗ್ಯ ನಿರ್ಮಲ ದರ್ಶನ ಕರುಣಾನಂದ ನಿನ್ನ ನಾಮ ಸಂಕೀರ್ತನ ಅಸುಲಭ ಸಾಫಲ್ಯ ನಿನ್ನ ವರದಾನ ಅದಕ್ಕಾಗಿ ಅವಲಂಬ ನಿನ್ನ ಸನ್ನಿಧಾನ ಕಾನನವಾಸ ಕಲಿಯುಗ ವರದ ಕಾನನವಾಸ ಕಲಿಯುಗ ವರದ ಕಾಲಿನ ಬಳಿನ ಬಂದೆ ನಿನ್ನ ಕಾಲಿನ ಬಳಿನ ಬಂದೆ ಶ್ರೀ ಕೇಶದಿಂಪಾದ ನಾ ಕಂಡೆ ಕಾನನವಾಸ ಕಲಿಯುಗ ವರದ ಕಾನನವಾಸ ಕಲಿಯುಗ ವರದ
ಪರೇ ಕಾನನವಾಸ ಕಲಿಯುಗ ವರದ ಕಾನನವಾಸ ಕಲಿಯುಗ ವರದ ಕಾಲಿನ ಬಳಿನ ಬಂದೆ ನಿನ್ನ ಕಾಲಿನ ಬಳಿನ ಬಂದೆ ಎಂಕ್ಲೆಗೆ ಆಶೀರ್ವಾದ ದಯಪಂಡ ನಿರಂತರವಾದ ಕಾರ್ಯಕ್ರಮ ಕೋಡೆ ಮಧ್ಯಾಹ್ನ ಕೊರಿಂಜ ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನದ ಬ್ರಹ್ಮ ಕಲಶೋತ್ಸವದ ಸಂದರ್ಭಡ್ಲ ಎಂಕ್ಲ ಶ್ರೀದೇವರನ್ನ ಸೇವೆ ಮಲ್ತನಕ್ಲು ಅವೇ ರೀತಿ ಎಲ್ಲದ ದಿನತಾನಿ ಎಲ್ಲೆ ರಾತ್ರಿ 7 ಗಂಟೆ ಹಿಡಿದು ಬುಕ್ಕ ಪಕ್ಕಳಕುಂಜ ಮುರುವದ ಮಾಣಿಲ ಬೂಡುದ ಶ್ರೀ ಮಹಾವಿಷ್ಣುಮೂರ್ತಿ ದೇವಸ್ಥಾನದ ಬ್ರಹ್ಮ ಕಲಶೋತ್ಸವದ ಸಂದರ್ಭಡ್ಲ ಈ ಒಂಜಿ ಭಕ್ತಿ ಭಾವ ಸಂಗಮ ಕಾರ್ಯಕ್ರಮನು ಎಂಕ್ಲೆಗೆ ಕೊರಿಯರ ಅವಕಾಶ ಮಲ್ತು ಕೊಡ್ತೇವೆ ನನ್ನ ಕೇವಲ ಒಂಜಿ ರಡ್ಡ್ ಪದ್ಯನು ನಿಕ್ಲ ಎದುರು ಸುಶ್ರಾವ್ಯವಾದ ಪ್ರಸ್ತುತಪಡಿಸವಂದು ಐದು ಬುಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಪುದರ್ ಪಡೆಯನಂಚಿನ ಕಲಾ ಸಂಗಮದ ಕಲಾವಿದರು ಅರ್ಪಿಸವನ ವಿಜಯಕುಮಾರ್ ಕೊಡಿಯಾಲ್ಬೈಲ್ ನಿರ್ದೇಶನದ ಯಶಸ್ವಿ ಅದ್ಧೂರಿದ ನಾಟಕ ಶಿವದೂತ ಗೋಳಿಗೆ ನಂಗೆ ಮಾತೆರೆಗಳ ತೆರಿನಂಚಿನ ವಿಚಾರ ಐಕ್ ಮಾತೆಲ್ಲ ನಿಕ್ಲು ಬತ್ತು ಸೇರ್ತಾರೆ ಈ ಒಂಜಿ ಕಾರ್ಯಕ್ರಮಡಲ್ಲ ನಿಕ್ಲು ಪಾಲು ಪಡೆದು ಈ ಒಂಜಿ ಪುಣ್ಯದ ವೇದಿಕೆಡು ಯಾನು ಒಂಜಿ ರಂಗಭೂಮಿ ಕಲಾವಿದೆ ಅದು 10 ವರ್ಷಗುದುಂಬು ಈ ಕ್ಷೇತ್ರಡು ಬ್ರಹ್ಮ ಕಲಶೋತ್ಸವ ಆಯ್ನಂಚಿನ ಸಂದರ್ಭಡು ಉಡಲೆ ಮೋಕೆದ ಕಡಲು ಪನ್ಪುನ ನಾಟಕಡು ಈ ಒಂಜಿ ಪುಣ್ಯದ ರಂಗಮಂಚ ಮೇಡು ಹಾಸ್ಯ ಪಾತ್ರನು ಮಲ್ತನಂಚಿನ ಕಲಾವಿದೆ ಐದು ಬುಕ್ಕ ನಿರಂತರವಾದ ಇತ್ತೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರತಿಷ್ಠಿತ ಕಲಾ ತಂಡ ನಾಟಕ ತಂಡ ಗಯಾಪದ ಕಲಾವಿದೆಯರು ಪನ್ಪುನಂಚಿನ ತಂಡಡು ಸಕ್ರಿಯವಾದ ಹಾಸ್ಯ ಕಲಾವಿದೆ ಅದು ಮಿಂಚೊಂದಿತ್ತದು ಎಂಕ್ಲ ತಂಡದ ಮಾತ ಕಲಾವಿದರಲ್ಲಿ ಒಂದು 2-3 ಜನ ಎಂಕ್ಲ ನಾಟಕ ತಂಡದ ಕಲಾವಿದೆಯರೇ ವೈಶಾಲ್ಯಂ ಕುಂದರ್ ಬುಕ್ಕ ಉಷಾ ಬೆಳ್ಳಿಪಾಡಿ ಆರು ಕೋಡಿಂಬಾಡಿದ ಗ್ರಾಮ ಪಂಚಾಯತದ ಮಾಜಿ ಉಪಾಧ್ಯಕ್ಷೆ ಅವೇ ರೀತಿ ಚಂದ್ರಶೇಖರ್ ಹೆಗಡೆ ಅವರ ಬಗ್ಗೆ ಪನಡುಂದೆ ಹೆಜ್ಜಿ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ಕಲಾವಿದೆ ಸಾವಿರಾರು ಕಾರ್ಯಕ್ರಮಗಳೇನು ಮಲ್ತನಂಚಿನ ಒಂಜಿ ಎಡ್ಡ ಕಲಾವಿದೆ ಎಂಕ್ಲ ತಂಡದ ಹಿತೈಷಿ ಆರು ಗುರುಕುಲಾದ ಇನಿ ಅತಿಥಿಯಾದ ಎಂಕ್ಲ ಒಟ್ಟಿಗೆ ಪಾಲು ಪಡೆತೇರು ಮಾತ ಕಲಾವಿದರಿಗೆ ಉಡಲ್ದಿಂಜಿ ಸೊಲ್ಮೆ ಸಂದಾಯ್ತ ಮಂತೊಂದು ಈ ಪೊರ್ಲುದ ರಂಗವೇದಿಕೆಡು ಪುಣ್ಯದ ಕ್ಷೇತ್ರಡು ಎಂಕ್ಲೆಗೆ ಡಾಕ್ಟರ್ ವೀಣಾ ಸಂತೋಷ್ ರೈ ನಳೀಲು ಬೇರ್ನ ಪ್ರಾಯೋಜಕತ್ತೋಡು ಈ ಒಂಜಿ ಭಕ್ತಿ ಭಾವ ಸಂಗಮ ಪಲ್ಪನಂಚಿನ ಕಾರ್ಯಕ್ರಮ ಮೂರ್ದು ಬರಿಯಾರ ಸಹಕಾರಿಯಾಂಡು ನೆಕ್ ಸಾಧಿ ತೋಜಾಯಿನಾರು ಪ್ರವೀಣ್ ಚಿನ್ನವರ ಆರೆಡ ಈ ಕ್ಷೇತ್ರಡು ಬ್ರಹ್ಮ ಕಲಶೋತ್ಸವ ಕಾರ್ಯಕ್ರಮ ಆಪುಂಡು ಪ್ರವೀಣನ್ನೇ ಎಂಕ್ ದುಂಬಡ್ದೆ ಆತ್ಮೀಯರು ಪ್ರವೀಣನ ಎಂಕ್ಲನ ತಂಡಗೊಂಜಿ ನಾಟಕದ ಅವಕಾಶ ಮಲ್ತು ಕೊರ್ಲೆಂದು ಪ್ರಾರಂಭಡು ಕೇಂಡೆ ಅಂಡಾರು ಪಂಡೇರು ಬಲ್ಲಲ್ರೆ ಅವು ಮಾತೇರ್ನವಲ್ಲ ಕಾರ್ಯಕ್ರಮ ಸ್ಪಾನ್ಸರ್ ಅಕ್ಲು ವೈನ್ ಪನ್ಪೆರ ಅವೇ ಮಲ್ಪಡ ತಂದೆ ದೇವಸ್ಥಾನೋರ್ದು ₹1 ಕೊರ್ದು ಕಾರ್ಯಕ್ರಮ ಇಜ್ಜಿ ಎಂದು ಪಂಡೇರು ಅಂಚಿತ್ತಿನ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಹೊರಟು ಈ ಒಂಜಿ ಭಕ್ತಿ ಭಾವ ಸಂಗಮ ಕಾರ್ಯಕ್ರಮ ಮಲ್ಪೆರ ಅವಕಾಶ ಮಲ್ತು ಕೊರಂಚಿನ ಈ ಕ್ಷೇತ್ರದ ಬ್ರಹ್ಮ ಕಲಶೋತ್ಸವ ಸಮಿತಿದ ಅಧ್ಯಕ್ಷರಿಗೆ ಸರ್ವ ಸದಸ್ಯರಿಗೆ ಪದಾಧಿಕಾರಿಗಳಿಗೆ ಮಾತ ಸಜ್ಜನ ಸಹೃದಯ ಭಗವದ್ಭಕ್ತ ಬಂಧು ಬಂಧುಗಳಿಗೆ ಉಡಲ್ದಿಂಜಿ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ಸುಸ್ವರ ಮೆಲೋಡೀಸ್ ಒಪ್ಪಿನಂಗಡಿ ತಂಡದ ವತಿರ್ದು ಅವೇ ರೀತಿ ಈ ಕಾರ್ಯಕ್ರಮನು ಪ್ರಾಯೋಜಕತ್ವ ಮಲ್ತನಂಚಿನ ಡಾಕ್ಟರ್ ವೀಣಾ ಸಂತೋಷ್ ರೈ ಮೇರೆಗೆ ಉಡಲ್ದಿಂಜಿ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ಈತು ಪೊರ್ತು ಎಂಕ್ಲನೆ ಈ ಪೊರ್ಲುದ ಕಾರ್ಯಕ್ರಮ ಆವಡುಂದಾಂಡ ಐಕ್ ಕಾರಣ ಎಂಕ್ಲನ ಸ್ವರ ಎಂಚನೆ ಇಪ್ಪು ಆಂಡ ನಿಕ್ಲನ ದುಂಬು ಅವು ಸುಶ್ರಾವ್ಯವಾದ ಕೇನುಡುಂದಾಂಡ ಐಕ್ ಸಹಕಾರ ಮಲ್ಪನೆ ಸೌಂಡ್ ಇಂಜಿನಿಯರ್ಸ್ ಅರೆಗೆ ಸನ್ಮಾನ ಮಲ್ತೇರಿನಿ ನಿರಂತರವಾದ 25 ವರ್ಷ ಈ ಕ್ಷೇತ್ರಡು ದೇವಿಯರನ್ನ ಸೇವೆ ಮಲ್ತಿದ್ದೇವೆ ಅರೆಗೆ ಒವೇ ರೀತಿದ ಕೊರತೆ ಆತಜಿ ಇನಿ ಉನ್ನತ ಮಟ್ಟಡು ಅರು ಶ್ರೀದೇವಿಯರನ್ನ ಈತು ಪುರ್ಲದ ಲೈಟಿಂಗ್ಸ್ ಮಲ್ತದೆ ಒಂಜಿ ಸುಶ್ರಾವ್ಯವಾಯಿನ ಸೌಂಡ್ ಸಿಸ್ಟಮ್ ಕೊರ್ನಂಚಿನ ಹೊಲ್ KA 46M 3483 ಮಹೇಂದ್ರ ಕಾರು ಸೌಂಡ್ ಸಿಸ್ಟಮ್ನ ಒದಗಿಸದ ಕೊರನಂಚಿನ ಸುಧೀರ್ ಬುಕಾರ್ನ ತಂಡಗು ಎಂಕ್ಲ ತಂಡದ ಪರವಾದ ಬೇರೆ ಬಗ್ಗಾದ ತರೆ ತಗ್ಗಾದ ಕುಡಲೋರ್ಮ ಉಡಲ್ ದಿಂಜಿದೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ಈ ಕ್ಷೇತ್ರದ ಕ್ಷೇತ್ರಾಧಿಪತಿ ನಾಗ ದೇವೇರ್ನ ಅನಂತ ದೇವೇರ್ನ ಪಾದಗು
ಕುಡರ ಅಡ್ಡ ಬುರುಂದು ಈ ಕ್ಷೇತ್ರಡು ನನಾತ್ ಸೇವೆ ಮಲ್ಪನಂಚಿನ ಭಾಗ್ಯನು ಎಂಕ್ಲಿಗೆ ಅನುಗ್ರಹಿಸೋಡೊಂದು ಪ್ರಾರ್ಥನೆ ಮಲ್ತಂದು ಬತ್ತು ಸೇರ್ದಿನಂಚಿನ ಮಾತ ಭಕ್ತಾದಿಗಳನ್ನ ಇಷ್ಟಾರ್ಥನು ಸಿದ್ಧಿ ಮಲ್ಪಡೊಂದು ಪ್ರಾರ್ಥನೆ ಮಲ್ತಂದು ಈ ಕ್ಷೇತ್ರಗೂ ತರೆ ತಗ್ಗಾದ ಬೆರಿ ಬಗ್ಗಾದ ಈ ಕ್ಷೇತ್ರಡು ಪ್ರಾರ್ಥನೆ ಮಲ್ತಂದು ಕಡೆತ ಒಂಜಿ ರಡ್ಡು ಪದ್ಯದ ಮೂಲಕ ಎಂಕ್ಲಿನ ಈ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕೆ ಪಾಡೊಂದಿಲ್ಲ ನನ್ನ ದುಂಬುದ ಗೀತೆ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ಕಲಾವಿದೆ ಚಂದ್ರಶೇಖರ್ ಹೆಗಡೆ ಮೇರ್ನ ಸ್ವರಟು ಹಲೋ ಹಲೋ ರಾಯಂದ ಮಾತ್ರದೊಳು ರಕ್ತ ಮಾಂಸದೊಳಿದ್ದ ಆಯಸ್ತವಾದ ಅತಿ ಪಾಪವನ್ನು ಮಾಯ ಮಾಡಿ ಮತ್ತೆ ಮಾಯಂದೆನಲು ಹೊರಬಿದ್ದ ಪಾಪಗಳು ಒತ್ತಿ ಒಳಪೋಗದಂತೆ ಕವಾಟವಾಗಿ ಕಾಯುವ ಮಂತ್ರ ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮ ಮಂತ್ರವ ಜಪಿಸಿ ಪಾಪವ ಕಳೆಯೋಣ ದಿನಕನ ಚರಣ ಕೆರಗಿ ಪುನೀತರಾಗೋಣ ಅಕ್ಷರದ ಮಹಿಮೆಯ ಪಾಮರರು ನಾವು
ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮ ಮಂತ್ರವ ಜಪಿಸಿ ಪಾಪವ ಕಳೆಯೋಣ ರಘುಕುಲ ತಿಲಕನ ಚರಣ ಕೆರಗಿ ಪುನೀತರಾಗೋಣ ಹೊಗಳುತ್ತಿದೆ ಚಿತ್ತಕಾಯಗಳ ಪವಿತ್ರ ಮಾಡೋ ಪರಿಯ ಭಕ್ತವರ ಹನುಮಂತ ಗೊಪ್ಪತಾವಲ್ಲ ರಾಮ ಗೋವಿಂದ ಹರೇ ಕೃಷ್ಣ ಗೋವಿಂದ ರಾಮ ಗೋವಿಂದ ಹರೇ ಕೃಷ್ಣ ಗೋವಿಂದ ಶಂಖ ಚಕ್ರಧರ ವಿಷ್ಣು ಮುಕುಂದ ರಾಮ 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 ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮ ಮಂತ್ರವ ಜಪಿಸಿ ಪಾಪವ ಕಳೆಯೋಣ ರಘುಕುಲ ತಿಲಕನ ಚರಣ ಕೆರಗಿ ಪುನೀತರಾಗೋಣ ಅಗಣಿತ ಗುಣಗಣ ಶ್ರೀರಾಮ ಆಶ್ರಿತ ವತ್ಸಲ ಶ್ರೀರಾಮ ದೀನ ದಯಾಳೋ ಶ್ರೀರಾಮ ಹರಿ ಸರ್ವೋತ್ತಮ ಶ್ರೀರಾಮ ದಶಮುಖ ಮರ್ದನ ದಶರಥ ರಾಮ ಮಾರುತಿ ಸೇವಿತ ಶ್ರೀರಾಮ ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮಚಂದ್ರ ಪ್ರಭು ರಾಮ ಮಂತ್ರವ ಜಪಿಸಿ ಪಾಪವ ಕಳೆಯೋಣ ರಘುಕುಲ ತಿಲಕನ ಚರಣ ಕೆರಗಿ ಪುನೀತರಾಗೋಣ ರಾಮ ಮಂತ್ರವ ಜಪಿಸಿ ಪಾಪವ ಕಳೆಯೋಣ ಚರಣ ಕೆರಗಿ ಪುನೀತರಾಗೋಣ ಜೈ ಶ್ರೀರಾಮ್ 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 ಜೈ ಶ್ರೀರಾಮ್. ಸುಲ್ಮೇಲು ಚಂದ್ರಣ್ಣ ಆತ್ಮೀಯ ಭಕ್ತಾದಿಗಳೇ ಅಕೇರಿದ ಒಂಜಿ ಗೀತೆದೊಟ್ಟಿಗೆ ಎಂಕ್ಲೆನ ಭಕ್ತಿ ಭಾವ ಸಂಗಮನು ಮುಗಿತಲದ ಚುಕ್ಕೆದು ಒಂದುಲ್ಲ ಕಲಾಭಿಮಾನಿಗಳ ಪ್ರೋತ್ಸಾಹದ ಪ್ರೀತಿದ ಚಪ್ಪಾಳೆ ನನಾದ ಎಂಕ್ಲಿಗೆ ಅನುಗ್ರಹವಾದ ಇಪ್ಪಡು ಪನ್ ಪಂಚನೊಂಜಿ ಭಿನ್ನಪನ್ ದಿವಂದು ಈ ಒಂಜಿ ಪ್ರಕೃತಿದ ನಡುಟು ನಿಲೆ ಉಂತಿನಂಚಿನ ಕಾಣಿಕದ ಕ್ಷೇತ್ರ ನಳಿಳುದ ಶ್ರೀ ಸುಬ್ರಹ್ಮಣ್ಯ ದೇವೇರ್ನ ಪಾದಾರವಿಂದಗೂ ಶಿರಸಾಷ್ಟಾಂಗ ಪ್ರಣಾಮನ ಸಲ್ಲಿಸೊಂದು ಈ ತುಳುನಾಡುದ ಪ್ರಕೃತಿನ ವರ್ಣಿಸಬನ ಒಂಜಿ ಗೀತೆದೊಟ್ಟಿಗೆ ಈ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕೆ ದೀವೊಂದುಲ್ಲ ಸುಸ್ವರ ಮೆಲೋಡೀಸ್ ಒಪ್ಪಿನಂಗಡಿ. ತುಳುವ ನಾಡದ ಸಿರಿ ಚಾವಡಿಡು ಒಲಿ ಮಡಲ ಕುಡಿಯಡಿಡು ತುಳುವ ನಾಡದ ಸಿರಿ ಚಾವಡಿಡು ಒಲಿ ಮಡಲ ಕೊಡಿಯಡಿಡು ಪಿಂಗಾರ ಸಿಂಗಾರ ಮತ್ತೊಂದು ಜೋಗು ಓಕೊನುಂಡು ಮಾಯೊಡೆ ಸಿರಿ ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗಡು ಓಕೊನೊಡು ಮಾಯೊಡೆ ಸಿರಿ ಡೆನ್ನ ನಡೆನ್ನ ನಾಡೆನ್ನ ನಾಡೆನ್ನ ಡೆನ್ನ ನಡೆನ್ನ ನಡೆನ್ನ ನಾಯೇ ಡೆನ್ನ ನಡೆನ್ನ ನಾಡೆನ್ನ ನಾಡೆನ್ನ
ಡೆನ್ನ ನಡೆನ್ನ ನಡೆನ್ನ ನಾಯೇ ಡೆನ್ನ ನಡೆನ್ನ ನಾಡೆನ್ನ ನಾಡೆನ್ನ ಡೆನ್ನ ನಡೆನ್ನ ನಡೆನ್ನ ನಾಯೇ ಡೆನ್ನ ನಡೆನ್ನ ನಾಡೆನ್ನ ನಾಡೆನ್ನ ಡೆನ್ನ ನಡೆನ್ನ ನಡೆನ್ನ ನಾಯೇ. ಓಲ ಕಂಬುಲ ನಾಗತಂಬಿಲ ಅಂಕ ಆಯನದ ಬೂಡು ಓಲ ಕಂಬುಲ ನಾಗತಂಬಿಲ ಅಂಕ ಆಯನದ ಬೂಡು ತಾರೆ ಬಾರೆ ಫಲದಿಂಜಿ ಉರ್ಕರು ಮದಿಮಾಲ್ ಸುರ್ಪದ ನಾಡೆ ತಾರೆ ಬಾರೆ ಫಲದಿಂಜಿ ಉರ್ಕರು ಮದಿಮಾಲ್ ಸುರ್ಪದ ನಾಡು ಡೆನ್ನ ನಡೆನ್ನ ನಾಡೆನ್ನ ನಾಡೆನ್ನ ಡೆನ್ನ ನಡೆನ್ನ ನಡೆನ್ನ ನಾಯೇ ಡೆನ್ನ ನಡೆನ್ನ ನಾಡೆನ್ನ ನಾಡೆನ್ನ ಡೆನ್ನ ನಡೆನ್ನ ನಡೆನ್ನ ನಾಯೇ ಡೆನ್ನ ನಡೆನ್ನ ನಾಡೆನ್ನ ನಾಡೆನ್ನ ಡೆನ್ನ ನಡೆನ್ನ ನಡೆನ್ನ ನಾಯೇ ಡೆನ್ನ ನಡೆನ್ನ ನಾಡೆನ್ನ ನಾಡೆನ್ನ ಡೆನ್ನ ನಡೆನ್ನ ನಡೆನ್ನ ನಾಯೇ. ಪಚ್ಚೆ ಪಜಿರಿಡು ಗುಡ್ಡೆ ಸೀಮಿಡು ನಲಿಪು ನಡಕೆದ ನಡಾವರಿ ಪಚ್ಚೆ ಪಜಿರಿಡು ಗುಡ್ಡೆ ಸೀಮಿಡು ನಲಿಪು ನಡಕೆದ ನಡಾವರಿ ಪಚ್ಚೆದಿ ಒಂದು ಐಸಿರದ ತೆಲಿಪು ತೆಲಿಕೆದ ಸವಾರಿ ಪಚ್ಚೆದಿ ಒಂದು ವಯಸ್ಸಿರದ ತೆಲಿಪು ತೆಲಿಕೆದ ಸವಾರಿ ಡೆನ್ನ ನಡೆನ್ನ ನಾಡೆನ್ನ ನಾಡೆನ್ನ ಡೆನ್ನ ನಡೆನ್ನ ನಡೆನ್ನ ನಾಯೇ ಡೆನ್ನ ನಡೆನ್ನ ನಾಡೆನ್ನ ನಾಡೆನ್ನ ಡೆನ್ನ ನಡೆನ್ನ ನಡೆನ್ನ ನಾಯೇ ಡೆನ್ನ ನಡೆನ್ನ ಡೆನ್ನ ನಾಡೆನ್ನ ಡೆನ್ನ ನಡೆನ್ನ ನಡೆನ್ನ ನಾಯೇ ಡೆನ್ನ ನಡೆನ್ನ ನಾಡೆನ್ನ ನಾಡೆನ್ನ ಡೆನ್ನ ನಡೆನ್ನ ನಡೆನ್ನ ನಾಯೇ. ತುಳುವ ನಾಡದ ಸಿರಿ ಚಾವಡಿಡು ಒಲಿ ಮಡಲ ಕೊಡಿಯಡಿಟು ತುಳುವ ನಾಡದ ಸಿರಿ ಚಾವಡಿಡು ಒಲಿ ಮಡಲ ಕೊಡಿಯಡಿಟು ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗೊಡು ಹೋಗುನುಂಡು ಮಾಯೊಡೆ ಸಿರಿ ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗಡು ಒಗಲೊಡು ಮಾಯೊಡ ಸಿರಿ ಡೆನ್ನ ನಡೆನ್ನ ನಾಡೆನ್ನ ನಾಡೆನ್ನ ಡೆನ್ನ ನಡೆನ್ನ ನಡೆನ್ನ ನಾಯೇ ಡೆನ್ನ ನಡೆನ್ನ ನಾಡೆನ್ನ ನಾಡೆನ್ನ ಡೆನ್ನ ನಡೆನ್ನ ನಡೆನ್ನ ನಾಯೇ ಡೆನ್ನ ನಡೆನ್ನ ನಾಡೆನ್ನ ನಾಡೆನ್ನ ಡೆನ್ನ ನಡೆನ್ನ ನಡೆನ್ನ ನಾಯೇ ಡೆನ್ನ ನಡೆನ್ನ ನಾಡೆನ್ನ ನಾಡೆನ್ನ ಡೆನ್ನ ನಡೆನ್ನ ನಡೆನ್ನ ನಾಯೇ. ಸಲ್ಲಮೇಲ ಸರ್ವಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರಯಂಬಕೆ ಗೌರಿ ನಾರಾಯಣಿ ನಮಸ್ತುತೆ ಯಾ ದೇವಿ ಸರ್ವಭೂತೇಷು ಸರ್ವಭೂತೇಷು ನಮೋಸ್ತುತೆ. ಆದ್ಮೇಲೆ ಸ್ವಸ್ವರ ಮೆಲೋಡಿಸ್ ಉಪ್ಪಿನಂಗಡಿ ಇವರಿಂದ ಮೂಡಿಬಂದಂಥ ಭಕ್ತಿಭಾವ ಸಂಗಮ ಈ ಕಾರ್ಯಕ್ರಮದ ನೀಡಿದಂಥ ರಂಗಯ್ಯ ಬಲ್ಲಾಲ್ ಕೆದಂಬಾಡಿ ಬೀಡು ಇವರಿಗೆ ಬ್ರಹ್ಮಕಲಶ ಸಮಿತಿಯ ಪರವಾಗಿ ಧನ್ಯವಾದಗಳನ್ನು ಅರ್ಪಿಸುತ್ತಾ ಇವರಿಗೀಗ ದೇವರ ಅನುಗ್ರಹ ಪ್ರಸಾದವನ್ನು ನೀಡಲಿದ್ದಾರೆ. ನಮ್ಮ ಈ ಕಾರ್ಯಕ್ರಮವನ್ನು ಪ್ರಾಯೋಜಿಸಿದಂಥ ಡಾಕ್ಟರ್ ವೀಣಾ ಸಂತೋಷ್ ರೈ ನಲ್ಲಿಲು ಇವರು. ಸರ್, ನಿಮ್ಮ ಎಲ್ಲ ಸಂಗಡಿಗರು ಒಮ್ಮೆ ವೇದಿಕೆ ಹತ್ರ ಬರಬೇಕು. ಅತ್ಯುತ್ತಮ ಗಾಯನವನ್ನು ನೀಡಿದ್ದೀರಿ ಸರ್.
ಎಲ್ಲ ತಂಡದ ಸದಸ್ಯರು ದೇವರ ಪ್ರಸಾದವನ್ನು ಸ್ವೀಕರಿಸಬೇಕು. ಇದೀಗ ನಮ್ಮ ಈ ವೇದಿಕೆಯಲ್ಲಿ ಕಲಾ ಸಂಗಮ ಕಲಾವಿದರು ಮೆಗ್ಲೂರು ನಡಪಿನಂಚಿನ ಇಡೀ ದೇಶಾದ್ಯಂತ ಸಂಚಲನ ಮೂಡಿಸನಂಚಿನ ಆಜುನದನೆ ಪ್ರಯೋಗವು ಬಹುಂದಿಪ್ಪನಂಚಿನ ಶಿವದೂತ ಗುಲಿಗೆ ಈ ವೇದಿಕೆ ನಡಪೇರುಂಡು ಪೂರ ಪ್ರೇಕ್ಷಕರು ನಿಖಲ ಮೊಬೈಲ್ ಅಂಚನೆ ಜೋಕುಲು ಪಾತ್ರ ಕಮ್ಮಿ ಮಂತ್ ಆಯ್ನ ಶೋಗುಡಿ ರಡ್ಡರೆ ಗಂಟದ ನಾಟಕನು ಮಾಂತಿರ್ಲ ತೂಡು ಪಂಪುನ ಒಂಜಿ ಬೇಡಿಕೆ ಸಂಘಟಕ ನಡೆದು ಈ ನಾಟಕನು ಮುಲ್ಪ ನಮಕ್ ಗೊಬ್ಬರ ಹನುಮಂತ ಗುರುನಾರು ಬಾಲಕೃಷ್ಣ ಗೌಡ ಭಾರತಿ ಕುಮೇರು ಅಂಚನೆ ಹರೀಶ್ ನಾಯ್ಕ್ ಆಂಜನೇಯ ನಗರ ಪುತ್ತೂರು ಮೆಗ್ಲೇಗ್ಲ ದೇವಸ್ಥಾನದ ಆಡಳಿತ ಮಂಡಳಿತ ಪರವತ್ತು ಆತ್ಮೀಯವಾದ ಧನ್ಯವಾದ ಕೊರಗುന്നിಲ್ಲ. ಅಂಚನೆ ಈ ಭಕ್ತಿಭಾವ ಸಂಗಮ ಕಾರ್ಯಕ್ರಮವನ್ನು ಪ್ರಯೋಜಕ ಮಂತ್ರಂಜನ ಡಾಕ್ಟರ್ ವೀಣಾ ಸಂತೋಷ್ ರೈಕ್ಲೇಗ್ಲ ನಮ್ಮ ಬ್ರಹ್ಮಲ ಸಮಿತಿದ ಡಾಕ್ಟರ್ ಸುಚೇತ ಶೆಟ್ರು ಬೇರೆ ಒಂಜಿ ಸ್ಮರಣಿಕೆ ಕೊರಡು ಕೆನೊಂದಿಲ್ಲ. ಸುಚೇತ ಶೆಟ್ರು ವೀಣಾ ಸಂತೋಷ್ ರೈಕ್ಲೇಗ್ ಇನಿ ಈ ಕಾರ್ಯಕ್ರಮವನ್ನು ಸಂಯೋಜನೆ ಮಂತ್ರ ವೀಣಾ ಸಂತೋಷ್ ರೈಕ್ಲೇಗ್ ಡಾಕ್ಟರ್ ಸುಚೇತ ಅಕ್ಕ ಸ್ಮರಣಿಕೆ ಕೊರಡು ಕೆನೊಂದಿಲ್ಲ. ವೈದಿಕ ಸಮಿತಿದ ಸಂಚಾಲಕರ ಪ್ರವೀಣ್ ಕುಮಾರ್ ರೈ ನಲಿಲು ಆಯ್ನದ ಬೇಗ ದೇವಸ್ಥಾನದ ಪೋಡು ಅರ್ಚಕರು ಕಾತುನುಲ್ಲೇರು ಅಂಚನೆ ವನಸ್ಸಿಗೆ ಬಾಕಿತ್ತನಾಗ್ಲು ಪೂರ ಆಯ್ನದ ಬೇಗ ವನಸ್ಸು ಮಂತನೋಡು. ಧನ್ಯವಾದಗಳು ಮೇಡಮ್, ವೀಣಾ ಮೇಡಮ್ ಅಂಚನೆ ಮಾಂತರಿಗಳ ಧನ್ಯವಾದಗಳು. ಎಕಡೊಂಜಿ ಮೊಬೈಲ್ ಮುಲ್ಪ ತಿಕ್ಕುತ್ತನು ಅವು ಕೌಂಟ್ರ್ ಸುರಾಗ್ರಗಣ್ಯ ಕುಜನಾರಣ್ಯಜ್ವಲತ್ಪಾವಕ ಪ್ರಬ್ರೂಯಾತ್ ತವ ವಿಕ್ರಮಂ ಭುವಿ ಕವಿಃ ಕೋ ವಾ ಅಮರೋ ವಾ ದಿವಿ ಯಃ प्रतिमल्लतारकमहादैत्यं सुदृप्तं भवान् विप्रोघप्रिय सुप्रभाव समरे क्रीडन् अजेषि द्विषं शुभकाय सुपराय शुभकाय सुपराय